ಶರಣು ಲಂಬೋದರ ಶರಣು ಶರಣೆನು ನಿನಗೆ ಅನವರದ ಶರಣೆನು ನಿನಗೆ ಅನವರದ ವಿಘ್ನೇಶ್ವರ ನಿನಗೆ ಶರಣು ಶರಣು ವಿಘ್ನೇಶ್ವರ ನಿನಗೆ ಶರಣು ಶರಣು ಪ್ರಥಮ ಪೂಜೆಯು ನಿನಗೆ ಅರ್ಪಿತ ಪ್ರಥಮ ಮಂತ್ರವು ನಿನಗೆ ಸಮರ್ಪಿತ ನಾವಿಂದು ಮಾಡಿದ ಕಾರ್ಯವನ್ನು ಸುಗಮಗೊಳಿಸೆಂದು ಬೇಡುವೆವು ವಿಘ್ನೇಶ್ವರ ನಿನಗೆ ಶರಣು ಶರಣು ಲಂಬೋದರ ನಿನಗೆ ಶರಣು ಶರಣು ಶರಣೆನು ನಿನಗೆ ಅನವರದ ಶರಣೆನು ನಿನಗೆ ಅನವರದ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ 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 ಓಂ ಶಾಂತಿ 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 ಓಂ ಶಾಂತಿ ಶಾಂತಿ ಶಾಂತಿ. ಹರಿ ಓಂ. ಪರ್ಲಕಂಠದ ತುಡರದ ಬೊಲ್ಪು ಐನ ದಿಕ್ಕಗಲ ಎಂಚ ಪಸರಿಸಾದ ಆ ಒಂಜಿ ಸಮಾಜನು ಕಟ್ಟದು ಬೆಳೆಪಾವುಂಡ ಅಂಚೆನೆ ಈ ತುಡರದ ಬೊಲ್ಪು ನಮ್ಮ ಸಮಾಜನು ನಮ್ಮ ಜೀವನಲ್ಲ ಎಡ್ಡೆಪ್ಪದ ಸಾದಿಡು ಕೊನೋಡು ಪನ್ಪುನ ಎಡ್ಡೆ ಮದಿಪುನ ಕೊರಿ ಎರುಗು ಮಧ್ಯರ್ಮೆಡುಪುನ ಮಾತ ಮಲ್ಲ ಬಿನ್ನೆರೆಗ್ಲ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಎಂಕ್ಲ ಒಂಜಿ ಜಿಲ್ಲಾ ಪಂಚಾಯತ್ ಸಮಾಜ ಸೇವೆ ಮಲ್ಪುನ ಮುಖಾಂತರ ಇನಿ ಇಡೀ ಸಮಾಜದ ಈ ಗಟ್ಟಿ ಸಮಾಜಗೂ ಒಂಜಿ ಸಮಾಜದ ಅಭಿವೃದ್ಧಿ ಆ ರೀತಿ ಆವಡು ಈ ರೀತಿ ನಡಪೊಂದು ಪೋಪ್ಲೇಕ ಈ ಒಂಜಿ ರಡ್ಡು ಗಟ್ಟಿನಗ್ಲಿ ಇನಿ ಎಂಕ್ಲೊಂಜಿ ಜಿಲ್ಲಾ ಪಂಚಾಯತ್ ಕೆಲಸ ಮಲ್ತೊಂದುಲ್ಲೇರು ಅವೇ ಪಂಡ್ರಲ ಇನ್ನೊಂಜಿ ಭಾರಿ ಖುಷಿ ಆವೊಂದುಂಡು ಇನಿ ಇತ್ತೇನೆ ಪಂಡೇರು ಹಬ್ಬಕ್ಕ ಅನ್ನ ಒಂಜಿ ಇತಿಹಾಸೋಡು ಬತ್ತಿನಂಚಿನ ಹಬ್ಬಕ್ಕ ರಾಣಿಯಿಂದ ಪನ್ಪುಣ ಆ ಒಂಜಿ ಸಮಾಜದ ಭಾರಿ ಒಂದು ಇತಿಹಾಸೋಡೆ ಪುದರ್ ಪಡೆತಿನಂಚಿನ ಹಬ್ಬಕ್ಕ ರಾಣಿಯಿಂದ ಪನ್ಪುಣ ಈ ಒಂಜಿ ಗಟ್ಟಿ ಸಮಾಜಡು ಉಳ್ಳೇರು ಅವೇ ರೀತಿ ಈ ಒಂಜಿ ಗಟ್ಟಿ ಸಮಾಜದಕ್ಲನ ಇನ್ನಿತ ಇಂಚಿತ್ತಿನ ಒಂಜಿ ಸಂಘ ಸಂಸ್ಥೆನ ಉದಿಪಣ ಮಲ್ತದ ಈತ ಮಲ್ಲ ಒಂಜಿ ಸಂಸ್ಥೆ ಬೆಳ ಅಭಿವೃದ್ಧಿ ಆವಡು ನಾಂಡ ಇನಿ ಈ ಗಟ್ಟಿ ಸಮಾಜದ ಮಾತ
ಬಂದುಳ್ಳ ಕಾರಣ ಈ ಒಂಜಿ ಗಟ್ಟಿ ಸಮಾಜವನ್ನು ನಮ್ಮ ಇನಿ ಅಭಿವೃದ್ಧಿ ಪಡಿಸೋಡು ನಾಡಲ ಇಂಚಿನ ಸಮಾಜದ ಬಂಧುಳು ಹೆಚ್ಚಿನ ಸಂಖ್ಯೆಡ ಒಂಜಿ ಸಂಗೋಡು ಇತ್ತಂಡ ಮಾತ್ರ ಒಂಜಿ ಸಮಾಜ ಅಭಿವೃದ್ಧಿ ಅವರ ಸಾಧ್ಯ ಉಂಡು ಇನಿ ಇಂಚಿತ್ತಿನ ಸಮಾಜಡು ಕೂಡ ಸಮಾಜಡ್ಲ ನಂಗೆ ಅಭಿವೃದ್ಧಿ ಮಲ್ಪಿರ ಸಾಧ್ಯ ಉಂಡು ಅವತ್ತು ನಂಡ ಇಂಚಿತ್ತಿನ ಸಮಾಜದ ಒಂಜಿ ಮಹಿಳೆಯರ್ಲ ಇನಿ ಸಮಾಜ ಸೇವೆದ ಮುಖಾಂತರ ಕೂಡ ಇನ್ನಿತ್ತ ಸಮಾಜಡು ಕೆಲಸ ಮಲ್ಪನೆಲ್ಲ ನಮ್ಮ ತೂವೊಂದುಳ್ಳ ಈ ಒಂಜಿ ಗಟ್ಟಿ ಸಮಾಜ ಒಂದು ಪನ್ಪಣವು ಎಪ್ಪನವರ ಓದದಿಪ್ಪಣ ಒಂದೆಟ್ಟು ತೂಣಂದ ಗುಜರಾತ್ ಮೂಲದ ಒಂಜಿ ಗಟ್ಟಿ ಸಮಾಜ ಒಂದು ತಿಳಿಯೊಂದೆ ಆ ರೀತಿ ಇಪ್ಪುನಾಗ ಈ ಒಂಜಿ ಗಟ್ಟಿ ಸಮಾಜಕ್ಕೂ ಬೆರಿ ಸಹಾಯತಿ ಇಪ್ಪುಣಂಚಿನ ಮಾತ ಈ ಸಮಾಜದ ಬಂಧುಲೇನು ನಾವು ಇನಿ ಸ್ಮರಿಸೋಡು ಆ ಜೋಕುಲಾತಿಪ್ಪು ಇನಿ ಆ ಗಟ್ಟಿ ಸಮಾಜದ ಬಂಧುಳ ಜೋಕುಲು ಇನಿ ಸಾಮಾಜಿಕವಾದ ಸಾಂಸ್ಕೃತಿಕ ಚಟುವಟಿಕೆಲ್ಲ ಇನಿ ಇಪ್ಪುಣಂಚಿನೇನು ನಮ್ಮ ಮಾತ ತೂವೊಂದುಲ್ಲ ಆ ರೀತಿಡಿ ಇನಿ ಗಟ್ಟಿ ಸಮಾಜ ಎಡ್ಡೆ ರೀತಿಡು ಬೆಳೆಯೊಂದು ಬತ್ತುಂಡು ಈ ಸಮಾಜನ ನಮ್ಮ ಇನಿ ಒರಿಪಂಡ ಕೆಲಸ ನಮ್ಮ ಮಾತೇನ ಕೈಡ್ಲ ಅವಡೊಂದು ಪಂಡೊಂದು ಈ ಒಂಜಿ ಸಮಾರಂಭಗೂ ಎಂಕ್ ಬರಿಯರ ಈ ಒಂಜಿ ಸಮಾರಂಭಡು ಭಾಗವಹಿಸರ ಲೆಪ್ತಿಂಚಿನ ಮಾತಿರೇಗ್ಲ ಏನು ಸೊಲ್ಮೇನು ಸಂದ ಒಂದು ಈ ಸಮಾಜದ ಬಂಧುಲು ಐನಾತ ನನ್ನ ಹೆಚ್ಚಿನ ಸಂಖ್ಯೆಡು ಉನ್ನತ ಸ್ಥಾನವನ್ನು ಅಧಿಕಾರ ಮಲ್ಪುಣಂಚಿನ ಯೋಗ ಭಾಗ್ಯ ಈ ಒಂಜಿ ಗಟ್ಟಿ ಸಮಾಜಗೂ ಒದಗದ ಬರಡೊಂದು ಕೇಳೊಂದು ಮಾತಿರೇಗ್ಲ ಸೊಲ್ಮೆ ಸಂದ ಒಂದು ತಾರೀಕು 9/12/2018 ಹಾಗೂ 16/12/2018 ನಡೆಯಿತು. 9/12/18 ಆದಿತ್ಯವಾರ ಬೆಳಿಗ್ಗೆ ಗಂಟೆ 9:30ಕ್ಕೆ ಶ್ರೀಯುತ ರಾಜೇಶ್ ಕಟ್ಟಿ ಕುಂಪಲ ಅಧ್ಯಕ್ಷರು ಯುವಜನ ವಿಭಾಗ ಇವರ ಅಧ್ಯಕ್ಷತೆಯಲ್ಲಿ ಶ್ರೀ ಪ್ರದೀಪ್ ಕಟ್ಟಿ ಕಮಲಪದವು ಭಾಗವತರು ಕಟೀಲು ಮೇಳ ಇವರಿಂದ ನಾಯಿಗರು ಮೇಲ್ಡರು ಅವರ ಆಶೀರ್ವಾದದೊಂದಿಗೆ ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟನೆಗೊಂಡಿತು. ಮುಖ್ಯ ಅತಿಥಿಗಳಾಗಿ ಶ್ರೀ ಶ್ರೀಜಿತ್ ಗಟ್ಟಿ ಒಂಬತ್ತುಕೆರೆ ಮಯೂರ್ ಟೂರ್ಸ್ ಆ್ಯಂಡ್ ಟ್ರಾವೆಲ್ಸ್ ಮಂಗಳೂರು, ಶ್ರೀ ಸುಂದರ್ ಗಟ್ಟಿ ಕೃಷ್ಣನಗರ ತೊಕೋಟು ಉದ್ಯಮಿಗಳು, ಕುಮಾರಿ ಸ್ವಾತಿ ಸೀತಾರಾಮ್ ಗಟ್ಟಿ ಬೆಂಗಳೂರು ಚಾರ್ಟೆಡ್ ಅಕೌಂಟೆಂಟ್, ಕುಮಾರಿ ಶ್ರೀ ರಕ್ಷಾ ಗಟ್ಟಿ ಅಮ್ಮೆಂಬಲ ಇನ್ಫೋಸಿಸ್ ಮುಡಿಪು, ಹಾಗೆಯೇ ಮಾತೃ ಸಂಘದ ಅಧ್ಯಕ್ಷರಾದ ಪವಿತ್ರ ಕುಮಾರ್ ಗಟ್ಟಿ ಕುತ್ತಾರು, ಹಾಗೆ ಶ್ರೀ ಸೋಮನಾಥ ಸೇವಾ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀ KR ಗಟ್ಟಿ ಕೊರಂತೋಡಿ, ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಭಾರತಿ ಹರೀಶ್ ಗಟ್ಟಿ ತೊಕೋಟು ಹಾಗೂ ಕುಲಸ್ವಾಮಿ ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ವಿಶ್ವನಾಥ ಗಟ್ಟಿ ಒಗ್ಗ ಹಾಗೂ ಸಮಾಜದ ಗುರಿಕಾರರು ಹಾಗೂ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರು, ಯುವಜನ ವಿಭಾಗದ ಸದಸ್ಯರು ಉಪಸ್ಥಿತಿಯಲ್ಲಿ ಅತ್ಯಂತ ಸಂಭ್ರಮದಿಂದ ನೆರವೇರಿತ್ತು. ಅತಿಥಿಗಳೆಲ್ಲರೂ ಅತ್ಯಂತ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಿದರು. ಕ್ರೀಡಾಕೂಟದ ಪ್ರಥಮ ಹಾಗೂ ದ್ವಿತೀಯ ದಿನದ ಭೋಜನ ವ್ಯವಸ್ಥೆಯನ್ನು ಮಾತೃ ಸಂಘವು ನೆರವೇರಿಸಿ ಹಲವು ಪ್ರತ್ಯಕ್ಷ ಹಾಗೂ ಪರೋಕ್ಷ ಸಮಾಜದ ಕ್ರೀಡಾಭಿಮಾನಿಗಳು ಹಾಗೂ ದಾನಿಗಳು ಸಹಕಾರದಿಂದ ಕ್ರೀಡೋತ್ಸವ ಯಶಸ್ವಿಯಾಗಿ ನೆರವೇರಿತು. ಶಾಶ್ವತ ಫಲಕವನ್ನು ಗತಿಸಿದ ಹಿರಿಯರ ಸ್ಮರಣಾರ್ಥಕವಾಗಿ ನೀಡಿರುತ್ತಾರೆ. ಕ್ರಿಕೆಟ್ ಟ್ರೋಫಿ ಪ್ರಥಮ ಟ್ರೋಫಿಯನ್ನು ದಿವಂಗತ ತಿಮ್ಮಪ್ಪ ಗಟ್ಟಿ ಲೇಡಿಲ್ ಇವರ ಸ್ಮರಣಾರ್ಥ ಮಕ್ಕಳು ನೀಡಿರುತ್ತಾರೆ. ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ಪದ್ಮನಾಭ ಗಟ್ಟಿ ಸೋಮೇಶ್ವರ ಇವರ ಸ್ಮರಣಾರ್ಥ ಮಕ್ಕಳು ನೀಡಿರುತ್ತಾರೆ. ಹಾಗೆ ವಾಲಿಬಾಲ್ ಟ್ರೋಫಿ ಪ್ರಥಮ ಟ್ರೋಫಿಯ ಮತ್ತು ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ದೇವಪ್ಪ ಗಟ್ಟಿ ಪಡೀಲ್ ಇವರ ಸ್ಮರಣಾರ್ಥ ಮಕ್ಕಳು ನೀಡಿರುತ್ತಾರೆ. ಹಾಗೆ ಥ್ರೋಬಾಲ್ ಪ್ರಥಮ ಮತ್ತು ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ಆನಂದ ಗಟ್ಟಿ ಬರ್ಕೆ ಇವರ ಸ್ಮರಣಾರ್ಥ ಮಕ್ಕಳು ನೀಡಿರುತ್ತಾರೆ. ಹಾಗೆ ಹಗ್ಗಜಗ್ಗಾಟ ಗಂಡಸರದು ಪ್ರಥಮ ಟ್ರೋಫಿಯನ್ನು ದಿವಂಗತ ಯೋಗೇಶ್ ಗಟ್ಟಿ ಕುಂಪಲ ಇವರ ಸ್ಮರಣಾರ್ಥ ಗಟ್ಟಿ ಬ್ರದರ್ಸ್ ಕುಂಪಲ ಇವರು ನೀಡುತ್ತಾರೆ. ಹಾಗೆ ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ದೇವದಾಸ್ ಗಟ್ಟಿ ಎಕ್ಕೂರು ಇವರ ಸವಿನೆನಪಿಗಾಗಿ ಗಟ್ಟಿ ಗೆಳೆಯರು ಗಂಬಿಲ ಇವರು ನೀಡಿರುತ್ತಾರೆ. ಹಾಗೆ ಹಗ್ಗಜಗ್ಗಾಟ ಮಹಿಳೆಯರ ಪ್ರಥಮ ಮತ್ತು ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ಸುಶೀಲ್ ಶಿವರಾಮ್ ಗಟ್ಟಿ ಮನ್ನಗುಡ್ಡೆ ಇವರ ಮೊಮ್ಮಕ್ಕಳು ನೀಡಿರುತ್ತಾರೆ. ಹಾಗೆ ಕಬಡ್ಡಿ ಪ್ರಥಮ ಮತ್ತು ದ್ವಿತೀಯ ಟ್ರೋಫಿಯನ್ನು ದಿವಂಗತ ಗಂಗಾಧರ್ ಗಟ್ಟಿ ತೊಕೊಟ್ಟು ಇವರ ಸ್ಮರಣಾರ್ಥ ಮಕ್ಕಳು ನೀಡಿರುತ್ತಾರೆ. 2018-19 ಶೈಕ್ಷಣಿಕ ವರ್ಷದಲ್ಲಿ ಸುಮಾರು 300ಕ್ಕಿಂತ ಹೆಚ್ಚು ಬಡ ವಿದ್ಯಾರ್ಥಿಗಳಿಗೆ ಮಾತೃ ಸಂಘದ ಸಹಯೋಗದೊಂದಿಗೆ ಪುಸ್ತಕವನ್ನು ವಿತರಣೆ ಮಾಡಲಾಯಿತು. ಸ್ವಚ್ಛತಾ ಕಾರ್ಯಕ್ರಮದ ಅಭಿಯಾನದಡಿಯಲ್ಲಿ ನಮ್ಮ ಹಾಲಿನ ಪರಿಸರ ಹಾಗೂ ನಮ್ಮ ಕುಲಸ್ವಾಮಿ ಸೋಮನಾಥ ದೇವಸ್ಥಾನದ ಪರಿಸರವನ್ನು ವಾರ್ಷಿಕ ಜಾತ್ರಾ ಸಂದರ್ಭದಲ್ಲಿ ಸ್ವಚ್ಛತಾ ಕಾರ್ಯಕ್ರಮವನ್ನು ನಡೆಸಲಾಯಿತು. ಹಾಗೂ ಸಮಾಜದ ಹಿರಿಯರಿಗೆ ಮಾತೃ ಸಂಘವು ಆಯೋಜಿಸಿದ ಕಣ್ಣಿನ ಉಚಿತ ಚಿಕಿತ್ಸಾ ಶಿಬಿರದಲ್ಲಿ ಯುವಜನ ವಿಭಾಗವು ಸಂಪೂರ್ಣ ಸಹಕಾರ ನೀಡಿರುತ್ತೇವೆ. ಹಾಗೆ ಕಾಲಕಾಲಕ್ಕೆ ನಡೆಯುವ ಸೋಮನಾಥನ ಸನ್ನಿಧಿಯಲ್ಲಿ ನಡೆಯುವ ಲಕ್ಷದೀಪೋತ್ಸವ, ಶ್ರೀಯಲಾಭಿಷೇಕ, ವರ್ಷಾವಧಿ ಜಾತ್ರೆ ಉತ್ಸವವು ಕ್ರಿಯಾಶೀಲವಾಗಿ ಪಾಲ್ಗೊಂಡು ಹಿರಿಯರ ಕೃಪೆಗೆ ಪಾತ್ರರಾಗಿರುತ್ತೇವೆ ಎಂದು ಸಂತೋಷ ಪಡುತ್ತೇವೆ. ಹಾಗೆಯೇ ನಮಗೆ 40ನೇ ವರ್ಷದ ಕ್ರೀಡಾಕೂಟವನ್ನು ಯಶಸ್ವಿಗೊಳಿಸಲು ಸಹಕರಿಸಿದ ಕ್ರೀಡಾಪಟುಗಳು, ಕ್ರೀಡಾಭಿಮಾನಿಗಳು ಹಾಗೂ ಸಮಾಜದ ದಾನಿಗಳಿಗೂ ಚಿರಋಣಿಯಾಗಿರುತ್ತೇವೆ. ಹಾಗೆಯೇ ನಮ್ಮ ಯುವಜನ ಸದಸ್ಯರಿಗೆ ಕ್ರೀಡಾ ಸಮೋತ್ಸವವನ್ನು ಕೊಟ್ಟು ಪ್ರೋತ್ಸಾಹಿಸಿದ ಶ್ರೀ ಶ್ರೀಜಿತ್ ಗಟ್ಟಿ ಒಂಬತ್ತುಕೆರೆ ಅವರಿಗೂ ಯುವಜನ ವಿಭಾಗದ ಪರವಾಗಿ ಧನ್ಯವಾದ ನೀಡುತ್ತೇವೆ.
ಹಾಗೆ ಇನ್ನು ಮುಂದೆ ಬರುವ ವರ್ಷದಲ್ಲಿ ಯುವಜನರಿಗೆ ಧಾರ್ಮಿಕ ಹಾಗೂ ನಮ್ಮ ಸಂಪ್ರದಾಯದ ಅರಿವು ಮೂಡಿಸುವ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ಳುತ್ತೇವೆ ಎಂದು ಹೇಳಲು ಪಡುತ್ತಿದ್ದೇನೆ. ಹಾಗೆಯೇ ಸಮಾಜದ ಕ್ರೀಡೋತ್ಸವಕ್ಕೆ ಶಾಶ್ವತ ಕ್ರೀಡಾಂಗಣ ಹಾಗೂ ಕ್ರೀಡಾನಿಧಿ ಸ್ಥಾಪನೆಗೆ ಸಮಾಜ ಬಾಂಡ್ ಒಡೆಗೂಡಿ ಯುವಜನ ವಿಭಾಗದ ವತಿಯಿಂದ ಮನವಿಯನ್ನು ನೀಡುತ್ತಿದ್ದೇನೆ. ಉಚ್ಛೇದ ಈ ಪೊರ್ತುಡು ವರದಿ ವಾಚನ ಮಂತಿನ ಚರಣ್ ಕುಮಾರ್ ಸೋವರು ನಮ್ಮ ಸೊಲ್ಮೇನ ಸಂದೇತ ಮಲ್ತೊಂದು ದುಂಬತ್ತ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಪಂಡ ಇಂಕ್ಲೆನ ಕುಲಸ್ವಾಮಿ ಸೋಮನಾಥ ದೇವೇರ್ ಒವೇ ಒಂಜಿ ಕಜ್ಜೊಪ್ಪು ಒವೇ ಒಂಜಿ ಎಡ್ಡೆ ಲೇಸುಪ್ಪು ಕುಲಸ್ವಾಮಿನ ಗಂಧ ಪುರ್ಸದದ ಒಟ್ಟುಗು ಆ ಲೇಸುಗು ಎಡ್ಡೆಪ್ಪುದ ಒಟ್ಟುಗು ಇಂಕ್ಲೆನ ಇಡೀ ಜನ್ಮನು ಸಾರ್ಥಕ ಮಲ್ಪುನಂಚಿನೇನು ನಮ್ಮ ಹಿರಿಯಕಲು ನಡಪ ಒಂದಿಂಚಿ ನಾವು ಅಂಚಿನ ಸಂದರ್ಭಡು ವಿಶೇಷವಾದ ಇನಿ ಗಟ್ಟಿ ಸಮಾಜಡ್ದು ಇಂದುವೆ ಸೋಮನಾಥ ಕ್ಷೇತ್ರ ಸೋಮೇಶ್ವರಡು ನಡಪುನಂಚಿನ ಆ ಒಂದು ಪುನ ಸೋಮನಾಥ ಚಾವಡಿ ಸಭಾಭವನಗ ಗಟ್ಟಿ ಸಮಾಜದ ಮುತಾಲಿಕೆಡ್ ಕೊರ್ಪಿಂಚಿನ ಒಂಜಿ ಪನೌದ ಸೇವೆನು ಇಂಕ್ಲೆನ ಸಂಘದ ಗುರ್ಕಾರಲಾಯನಂಚಿನ ಸನ್ಮಾನ್ಯ ಪವಿತ್ರ ಕುಮಾರ್ ಗಟ್ಟಿಯಲ್ಲು ಚಾವಡಿಗೆ 1,05,555 ರೂಪಾಯಿ ಏತ್ತು ಪೊರ್ಲದ ಸಂಖ್ಯೆ ತೂಲೆ ಪಂಚಮಂ ಕಾರ್ಯಸಿದ್ಧಿ ಎಂಕ್ಲೆನ ಗಟ್ಟಿಲೆನ ನಂಬರೇ ಎಂಚೇನೆ ಏಪಲ ಗಟ್ಟಿ ಆದುಪ್ಪುಂಡು ಪಂಚಮಂ ಕಾರ್ಯಸಿದ್ಧಿ ಪನ್ಪುಲಕನೆ ಸೋಮೇಶ್ವರದ ಸೋಮನಾಥ ಚಾವಡಿಗೆ 1,05,555 ರೂಪಾಯಿನ ಇನಿ ಸನ್ಮಾನ್ಯ ಪವಿತ್ರ ಕುಮಾರ್ ಗಟ್ಟಿಯಲ್ಲೂ ಮಧ್ಯಮಿಡುತ್ತ ಮಾತ ಬಂಧುಳೇನ ಜೊತೆಗೆ ಸನ್ಮಾನ್ಯ ನಮ್ಮರೆ ಆಯ್ನಂಚಿನ ವಿಶ್ವನಾಥ ಗಣ್ಯರಾಯನಂಚಿನ ಮಾಜಿ ಗುರ್ಕಾರ್ಲು ಇತ್ತೆ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸೋಮನಾಥ ದೇವಸ್ಥಾನದ ಗುರ್ಕಾರ್ಲಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ವಿಶ್ವನಾಥ ಗಟ್ಟಿ ಮೆರೆಡ್ದು ಗೆಡ್ಡೆ ಮದಿಪುಲು ಸಮಾಜ ಸೇವಾ ಸಂಘ ಅಂದು ಪಂಡ ಒಂಜಿ ಪಾಪು ಇತ್ತಿಲಕ ಆ ಸಂಘನು ಕಟ್ಟರೆ ನಮ್ಮ ಹಿರಿಯಕಲು ಬೈದನಂಚಿನ ಬಂಗ ಬೆಗರ್ನ ಪನಿ ಆದ ಜಪ್ರಾದು ತೋಡು ಕಂಡ ಪುನಿ ಕಡತದು ಬಾರಿ ಬಂಗೋಡು ಒಂಜಿ ಸಂಘನು ಕಟ್ಟದೇರು ಅಕಲ್ನ ಆ ಒಂಜಿ ದೂರದೃಷ್ಟಿದ ಫಲವಾದ ಈ ಒಂಜಿ ವೇದಿಕೆ ಶರವು ತುಂಗಾ ಮಂಟಪ ಅವಡು ಕುದ್ರೋಲಿ ರಾಮಬಂಗೇರ ಗ್ಯಾಲರಿ ಅವಡು ತಿರ್ತು ಅನ್ನಛತ್ರ ಪೂವಪ್ಪಗಟ್ಟಿ ಗುಲಾಬಿ ಪೂವಪ್ಪಗಟ್ಟಿನ ಗುಂಡಿಯ ಗುರಬಗಟ್ಟಿನಕಲ್ನ ಬೊಕ್ಕ ಸಮಾಜದ ಕಲ್ನ ಮಾತ ಸೇರ್ದನಕಲ್ನ ಒಂಜಿ ಸಮಾಜದ ಆಸೆಯಾದ ಅವು ಮೆರೆ ಹೊಡೋದಾಂಡ ನಮ್ಮ ಹಿರಿಯಕ್ಕಲ್ನ ಆ ದೃಷ್ಟಿಕೋನ ಕಾರಣ ಅಂದು ಪಂಡದು ಯಾನು ಪನಿಯರೆ ಸಂತೋಷ ಪಡೆಪೆ. ಒವೇ ಒಂಜಿ ಸಮಾಜ ದುಂಬು ಬರಡುಂದಾಂಡ ಆರ್ಥಿಕತೆಟ್ ಬಲ ಇತ್ತನಕಲು ಆರ್ಥಿಕತೆಟ್ ಪಿರವರಿದನಕಲಿಗೆ ಸಹಾಯ ಮಲ್ಪುನನೆ ಒಂಜಿ ಪಾಪುಗು ಕೈಸಂಗಾದ ನಮ್ಮ ದುಂಬು ಪೋಯಂದ ಪಾಪದ ಜೋಕುಲು ಕಲ್ತದು ಎಡ್ಡ ವಿದ್ಯಾವಂತರಾದ ಒಂಜಿ ಸಮಾಜಡು ಒಂಜಿ ವ್ಯಕ್ತಿಯಾದ ತೋಜಿದ ಬತ್ತಂಡ ಅವು ನಿಜವಾದಲ್ಲ ನಮ್ಮ ಸಮಾಜದ ಸಂಪತ್ತು ಪಣದು ನಮಕ್ಕೆ ಪನಿಯರೆ ಸಂತೋಷ ಆಪುಂಡು. ಜನಕಲು ಈ ಭೂಮಿಡು ನಮ್ಮ ಏತೋ ಸರ್ತಿ ಹುಟ್ಟುವ ಬದುಕುವ ನಮ್ಮ ಜೋಕುಲೆಗೂ ಕೊರ್ಪುನಂಚಿನ ಸಂಸ್ಕಾರ ಆಚಾರ ವಿಚಾರ ದಾದ ಉಂಡ ಅವು ನಮ್ಮ ಜೋಕುಲೆಗೂ ಎಲ್ಲಿಡ್ದೆ ಕೊರನ ಮಾತ್ರ ಅವು ಅಕಲು ಇಡೀ ಒಂಜಿ ಸಮಾಜಡು ವ್ಯಕ್ತಿ ಬೊಕ್ಕ ಶಕ್ತಿಯಾದ ಬರಿಯರೆ ಸಾಧ್ಯ ಆಪುಂಡು. ಮನುಷ್ಯಡ ಆಸ್ತಿ ಅಂತಸ್ತು ಏತೆಕರೆ ತೋಟ ಇತ್ತನಲ್ಲ ಏತೆಕರೆ ಬಜ್ಜೆ ತೋಟ ಇತ್ತನಲ್ಲ ಅವುದಲ್ಲ ಪ್ರಯೋಜನ ಇಜ್ಜಿ ಇಚ್ಛದ ಸಂದರ್ಭಡು ನಮ್ಮ ಜೋಕುಲೆಗೂ ಎಡ್ಡೆ ಬುದ್ಧಿನ ಕೊರ್ದು ಆ ಜೋಕುಲು ಎಡ್ಡೆ ಸುಸಂಸ್ಕೃತಿರಾದ ಸಮಾಜಡು ಒವೇ ಒಂಜಿ ಆಪಾದನೆ ರಹಿತ ಒವೇ ಒಂದಿ ದುರುದ್ದೇಶ ಪೂರಿತವಾದ ಕೆಲಸ ಕಾರ್ಯ ಮಲ್ಪಂದೆ ಅಕಲು ಸಮಾಜಡು ಒಂಜಿ ವ್ಯಕ್ತಿಯಾದ 4 ಜನಕ್ಕೆ ಎಡ್ಡೆನೆ ಬಯಕದು ಅಕಲು 4 ಜನತ ಒಟ್ಟಿಗೆ ಬೆರೆದು ಎಡ್ಡೆ ಅಪ್ಪೆಮ್ಮಗ ಪುದರ ಕಣತಂಡ ಅವೇ ಒಂಜಿ ನಮಕ್ಕೆ ಮಲ್ಲ ಸಂಪತ್ತು ಪಣಿಯರೆ ಯಾನು ಈ ಸಂದರ್ಭಡು ಇಚ್ಛೆ ಪಡೆಪೆ. ನಮ್ಮ ಹಿರಿಯಕಲು ಕೆಲವು ಸಂದರ್ಭಡು ನಮಕ್ ಪಣಂದಿತ್ತೇರು ಭೂಮಿಗೆ ದುನ್ನಾವಡ ಮಗ ಭೂಮಿನಿ ದೊಂಕುದು ನಡಪರ ಅಂದು ಪಣಂದಿತ್ತೇರು ಆಂಡ ಇತ್ಯದ ಕೆಲವು ಸಂದರ್ಭಡು ನಮ್ಮ ಯುವಜನಕಲು ಕೆಟ್ಟ ವಿಚಾರಲೆಗೆ ಬಲಿಯಾಪುನೆ ನಮ್ಮ ತೂನಗ ಸಾರ್ವತ್ರಿಕವಾದ ನಮ್ಮ ಸಮಾಜ ಅತ್ತು ಇತರ ಸಮಾಜ ಇಡೀ ನಮ್ಮ ವ್ಯವಸ್ಥೆ ಎಂಚ ಪೋವೊಂದುಂಡು ಪಂಡ ನಮ್ಮ ಜೋಕುಲು ನಮ್ಮ ಹಿಡಿತ ತತ್ತೊಂದುಲ್ಲೆರ ಅಂದ ಪನ್ಪುಣ ಒಂಜಿ ಮುನ್ಸೂಚನೆ ನಮಕ್ ತೋಜಿದ ಬರ್ಪುಣು ದಾಯಂದು ಪಂಡ ಇನಿ ನಮ್ಮ ಮೂಲು ಸೇರ್ದನ ಜನಕ್ಲೇನು ತೂಣಗ ಮಾತಾ 4 ವರ್ಷದ ಜನಕ್ಲೇಂದು ನಮಗೆ ತೋಜನು ಯೋಜನೆ ವಿಭಾಗದ ಕಾರ್ಯಕ್ರಮ 10 ಪಂಡದ ನಮಗೆ ತೋಜಿದ ಬರ್ಪುಂಡು
ದಾಯಂದು ಪಂಡನ ನಮ್ಮ ಒಲ್ಪ ತತ್ತದ ಅಂದು ಪನ್ಪುಣ ಒಂಜಿ ಆತ್ಮಾವಲೋಕನ ಮಲ್ಪುನಂಚಿನ ಕಾಲ ಸಂದಿಗ್ಧ ಪರಿಸ್ಥಿತಿ ನಮಕ್ ಈ ಸಮಾಜಗೂ ಬೈದನಂದು ಪಣ್ಯರೆ ಯಾನ್ ನಿಕಲ್ಡ ಪಣಿಯರ ಇಚ್ಛೆ ಪಡೆಪೆ. ನಮ್ಮ ಸಮಾಜ ಎಂಚ ದುಂಬು ಪೋಡು ಪಂಡ ದುಂಬು ಹಿರಿಯಕ್ಕಲು ನಮಕ್ ಯಾನೊಂದು ಎಲ್ಲಿ ಪುನಗ ಮೂಲು 8ನೇ ಕ್ಲಾಸ್ 9ನೇ ಕ್ಲಾಸ್ ಪುನಃ ಒಂದುವೇ ಸಂಘ ಸಂಸ್ಥೆ ನಮ್ಮ ಸಂಜೀವ ಗಟ್ಟಿ ಒಂಜಿ ಭಾಷಣ ಒಂಜಿ ಪ್ರಬಂಧ ಸ್ಪರ್ಧೆ ಕೊರ್ದಿತ್ತೇರು. ನಮ್ಮ ಗಟ್ಟಿ ಸಮಾಜ ಅಭಿವೃದ್ಧಿ ದಾನ ಪಂಡನ ಒಂಜಿ ಪ್ರಬಂಧ ಕೊರ್ಲೇನು ಐಕೆ ಯಾನು ಬರೆದಿತ್ತೆ ಐಟೆಂಗ್ ಪ್ರಥಮ ಬಹುಮಾನ ಬೈದನು ದಾದಾನ ಪಂಡನ ಒಂಜೇ ಅಕ್ಷರೋಡು ನಮ್ಮ ಸಮಾಜ ದುಂಬುನ ಪಂಡಂಡ ಸಮಾಜ ಸಾಮಾಜಿಕವಾದ ಆರ್ಥಿಕವಾದ ಶೈಕ್ಷಣಿಕವಾದ ಮಾತ ಕ್ಷೇತ್ರೊಡ್ಲ ದುಂಬು ಬತ್ತಂಡ ಮಾತ್ರ ಅವು ಗಟ್ಟಿ ಸಮಾಜ ಅಭಿವೃದ್ಧಿ ಆಯಿನ ಸಮಾಜ ಅಂದು ಪಣೆರೆ ಅವು ದೆಪ್ಪೆರ ಸಾಧ್ಯ ಉಂಡು ಒಂದು ಪಂಪುಣ ಒಂಜಿ ಸಂದೇಶ ಆ ಸಂದರ್ಭಡು ನಮ್ಮ ಎಜುಕೇಷನ್ ಟ್ರಸ್ಟ್ದ ಅಧ್ಯಕ್ಷರಾಯಿನ ಸಂಜೀವ ಗಟ್ಟಿ ಪಂಡಿನ ಇನಿಲ ಎಂಕ ನೆನಪುಂಡು. ಆಂಡ ಈ ಸಂಘದ ಫೌಂಡರ್ ಆಯಿನ ಸನ್ಮಾನ್ಯ ಶಿವರಾಮ್ ಗಟ್ಟಿಯರ್ನ ದೂರದೃಷ್ಟಿ ಎಂಚಿನ ಎತ್ತಂಡ ಅವೇ ರೀತಿ ನಮ್ಮ ಕೇಶವ ಗಟ್ಟಿಯರ್ನಕಲ್ನ ಈ ಥರ ನಮ್ಮ ಸುಮಾರು ನಮ್ಮ ನೆಟ್ ಪೂದಾರ ಪಂಡನ ಬೇಜಾರಾಪುಂಡು. ಆಂಡ ನಮ್ಮ ಹಿರಿಯಕ್ಕಲು ಸುಬ್ರಾಯ ಗಟ್ಟಿ ಅವಡು ನೆಕ್ ಬೈದನಂತನ ಬಂಗ ತೂಣಗ ನಮ್ಮ ಹೈನು ಅಕ್ಕಲಿಗೆ ಗೌರವ ಕೊರೊಂದು ಇನ್ನು ಅಲ್ಪ ಮಾತೆರೆಗಲ ಪಟ ಪಾಡ್ದುಪ್ಪುಂಡು. ಆಂಡ ಜನಕಲು ಪಂಡ್ವೇರು ಅಕ್ಕಲನದಾಯ ಪಟ ಪಾಡ್ದಿನಿ ಅಂದು ಅವು ಪಟ ಪಾಡ್ದಿನಿ ಬೊಕ್ಕೊರಿ ಈ ಸಮಾಜಗೂ ಒಂಜಿ ಸಹಕಾರ ಮಲ್ಪಡು ಪನ್ಪುಣ ಉತ್ತೇಜನ ಕೊರಿಯರೆ ಅವು ಪಟ ಪಾಡ್ದಿನಿ ಎಂದು ಯಾನು ಈ ಸಂದರ್ಭಡು ಪಣಿಯರೆ ಇಚ್ಛೆ ಪಡೆಪೆ. ಒಂಜಿ ಯಾನು ವಿನಂತಿ ಮಲ್ಪುಣಿ ದಾನೆಂದು ಪಂಡ ನಮ್ಮ ಜವನಿಯರು ಎಡ್ಡೆಡ್ಡೆ ಅವಕಾಶಗಳು ತಿಕ್ಕನಾಗ ಸಮಾಜಗೂ ಒಂಜಾತ್ ಕಿಂಚಿತ್ ಸಹಾಯ ಮಲ್ಪುನ ಮುಖಾಂತರ ನಮ್ಮ ಪಾಪದ ಕಲೆಗೆ ಇನ್ನು ಒಂಜಿ ಸಮಾಜ ಸೇವಾ ಸಂಘಾಂಡ ನಮ್ಮ ಅಧ್ಯಕ್ಷರು ಪಂಡರು ವರ್ಷಗೋ ಒಂಜಿ 2-3 ಲಕ್ಷ ರೂಪಾಯಿ ನಮ್ಮ ಪಾಪದ ಜೋಕಲೆಗೆ ಸ್ಕಾಲರ್ಶಿಪ್ ಆವಡು ಬಡಪತ್ತದ ಆವಡು ಪ್ರತಿ ಒಂಜಕಲ ನಾಯಮ ಐನ ಸಹಾಯ ಮಲ್ತೊಂದುಲ್ಲ. ಆಂಡ ಐನು ಕೆಲವು ವಿಚಾರಗಳು ದುರುಪಯೋಗ ಮಂತೊಂದು ಇತ್ತನಕಲ್ಲ ಐನು ಕೊನಪುನಂಚಿನ ವ್ಯವಸ್ಥೆ ನಡತೊಂದು ಬಂಡ ಅವು ನಮಕೊಂಜಿ ಬೇಜಾರಾಯಿನ ಸಂಗತಿ ದಾಯನ ಪಂಡ ಒಂದು ಸಮಾಜದ ಉದ್ದೇಶ ಇಜ್ಜಂದಿನ ಅಕಲೆಗೆ ಆರ್ಥಿಕತೆ ಇಜ್ಜಂದಿನ ಅಕಲೆಗೆ ಅನಾರೋಗ್ಯ ಪೀಡಿತರಾವಡು ಅಕಲು ಒಂಜಿ ಆರ್ಥಿಕತೆ ಒಂಜಿ ಪೊಣ್ಣು ಬಾಲೆಗೆ ಮದ್ಮಾವಿನ ಸಂದರ್ಭಡು ಅಕಲಿಗೆ ಸಹಾಯ ಮಲ್ಪನೆ ಕಾವಡು ಒಂಜಿ ಎಡ್ಡೆ ಕಲ್ತನಂಜಿನ ಆನು ಬಾಲೆ ಆವಡು ಪೊಣ್ಣು ಬಾಲೆ ಆವಡು ಹೈಯರ್ ಎಜುಕೇಷನ್ ಮಲ್ಪನಂಡ ಅಕಲೆಗೆ ಕೊರ್ಪುನಂಚಿನ ಒಂಜಿ ಉತ್ತೇಜನ ಆವಡು ಅವು ನಮ್ಮ ಮೂಲ ಉದ್ದೇಶ ಆದಿತ್ತನಂದು ಪಣಿಯರೆ ಯಾನು ಈ ಸಂದರ್ಭಡು ಇಚ್ಛೆ ಪಡೆಪೆ. ದಯಮಲ್ತದು ನಮ್ಮ ಸಂಗಡಾಪನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಮ್ಮ ಯುವಜನಕಲು ಇನ್ನು 500 ಜನ ಯುವಜನಕಲು ಸೈನ್ ಪಡೆದಿರೋದು ಪಂಡರು ನಮ್ಮ ಖಾಲಿ ಕ್ರೀಡಾಂಗಣ ಮಲ್ಪೆರೆ ದುಂಬು ಪೋಪುನೆತ್ತು ಕ್ರೀಡಾಂಗಣಡು ಏತು ಜನ ಐಕ್ ಒಂಜಿ ಉಲ್ಲಾಸಕರವಾದ ಪ್ರೋತ್ಸಾಹ ಕೊರ್ಪೆರೆಂದು ಪನ್ಪುಣ ಒಂಜಿ ನಿಕಲ ಅನ್ವೇಷಣೆ ಮಲ್ಪಡೊಂದು ಪಂಡದಲ್ಲ ಯಾನು ಈ ಸಂದರ್ಭಡು ಪಣಿಯರೆ ಇಚ್ಛೆ ಪಡೆಪೆ. ಮುರಾಣಿ ತೂಣಗ ಒಂಜಿ 2,000 ಜನ ಕ್ರೀಡಾಂಗಣಡು ಸೇರಿದೇರು ಆಂಡ ಈ ಒಂಜಿ ಆಯ್ತ ಸಮಾರೋಪ ಸಂದರ್ಭಡು ಜನ ತೂಣಗ ಬಾರಿ ಬೇಜಾರಾಪುಂಡು. ನಮ್ಮ ಸಮಾಜ ಒಂಜಿ 5-10 ವರ್ಷಗೂ ತುಂಬು ಈ ವೇದಿಕೆಡು ನಮ್ಮ ಕಾರ್ಯಕ್ರಮನಾಗ ಇಡೀ ಹಾಲ್ ದಿಂಜಿದ ಒಂದು ತುಂಬು ತುಳ್ಕೊಂಡಿತ್ತು. ಆಂಡ ಒಂದು ಇಂಚ ದಾಯ ಆತನಂದು ಪಂಡದು ನಮ್ಮ ಆತ್ಮಾವಲೋಕನ ಮನ್ಪಡು ನಾನು ದುಂಬುದ ದಿನಕಲೆಡು ನಮ್ಮ ಯುವಕಿಯರು ಯುವ ಶಕ್ತಿ ಇಡೀ ನಮ್ಮ ಸಮಾಜಗೂ ಪುದರ್ ಕಣಪನ ಮುಖಾಂತರ ಬಾಕಿ ಸಮಾಜದ ಕಲ್ಲು ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಎಂಚ ಪುದರ್ ಕಣಪೆರ ಅಕ್ಕಲು ರಾಷ್ಟ್ರ ಮಟ್ಟ ಅಂತಾರಾಷ್ಟ್ರೀಯ ಮಟ್ಟಡು ದುಂಬು ಪೋದು ನಮ್ಮ ಗಟ್ಟಿ ಸಮಾಜಗೂ ಪುದರ್ ಕಣವಡು ಎಂಕಲು ನಮ್ಮ ಗಟ್ಟಿ ಸಮಾಜಡು ಪುಟುದನೇ ನಮಕೊಂಜಿ ಖುಷಿಯಿಂದ ಕೆಂಡು ಮನುಷ್ಯ ಈ ಭೂಮಿಡು ಏತೋ ಸೈತಿ ಪುಟ್ಟುವೆ ಬದುಕುವೆ ಆಂಡ ನನೊಂಜಿ ಜನ್ಮೋಡು ನಮ್ಮ ಈ ಗಟ್ಟಿ ಸಮಾಜಡು ಪುಟ್ಟು ಅಂದು ಪಣೆರಾಪುಜಿ ಅತ್ತು ನಮ್ಮ ಕುಲಸ್ವಾಮಿ ಶ್ರೀ ಸೋಮನಾಥರ್ನ ಪ್ರಸಾದ ಅರ್ನಾಲ್ಪ ಪೋಪ ಅಂದು ಪಣೆರಾಪುಜಿ ಒಂಜಿ ಮನುಷ್ಯ ಜನ್ಮ ಗಟ್ಟಿ ಸಮಾಜಡು ಪುಟ್ಟುದುನೇ ಸರ್ವಶ್ರೇಷ್ಠವಾಯಿನ ಜನ್ಮ ನಿಜವಾದಲ ನಮ್ಮ ಕುಲಸ್ವಾಮಿನ ಪವರ್ ಎಂಚ ಅಂದ್ಪಂಡ ಭಯ ಕೃತ ಭಯ ನಾಶ ನಮ್ಮೊಂದು ಅವ್ರು ನಂಗೆ ಭಯ ಕೊರ್ಪೇರು ಕಷ್ಟ ಕೊರ್ಪೇರು ಕಷ್ಟ ಕೊರ್ದು ಅಪಾಗನಾಯ್ತ ಕಷ್ಟಲ ದೆಪ್ಪುವೇರು ನಮ್ಮನ್ನು ಏತೋ ಸರ್ತಿ ಕಷ್ಟ ಕೊರ್ದು ಬುಲಿಪವೇರು ಆಂಡ ಒಂಜೇ ನಿಮಿಷಡು ಐತ ಬುಲಿಪುದ ನಮ್ಮ ಮೋನೆಡು ಪೊರ್ಲುದ ಒಂಜಿ ಸುಖ ಸಂತೋಷದ ತಂಗಾಳಿನ ನಮಕ್ ಕೊರ್ಪುನಂಚಿನ ಒಂಜಿ ಶ್ರೀ ಸೋಮನಾಥ ದೇವರನ ಆ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಮಾತೆರ್ಲ ಕೈಗೂಡಿಸವಡು ಇತ್ತೆ ನಮ್ಮ ಗಟ್ಟಿ ಸಮಾಜಗೂ ಸುಮಾರು ವರ್ಷದ್ದು ಬೊಕ್ಕ ನಮಕೊಂಜಿ ಅವಕಾಶ ಬೈದಂಡು ನಮ್ಮ ಸರಕಾರಗೂ ಪಾಡು ಅತ್ತು ಸರಕಾರತ್ತು ಭಾರತ ಸರಕಾರದ ಅಧೀನೋಡೆ ನಮ್ಮ ಸೋಮೇಶ್ವರ ದೇವಸ್ಥಾನ ಉಪ್ಪಡು ಆಂಡ ಸೋಮನಾಥನ ಪ್ರಸಾದ ಅವು ಗಟ್ಟಿನಕಲೆಗೆ ಏಪಲ ಒಂಜಿ ಸರ್ವಶ್ರೇಷ್ಠವಾಯಿನ ಪ್ರಸಾದ ಅಂದು ಪಂಡದು ಯಾನು ಈ ಸಂದರ್ಭಡು ಪಣಂದು ಯಾನು ಅಲ್ಪ ಅಧ್ಯಕ್ಷ ಅನಗ ಕೆಲವು ಜನಕ್ಕೆ ಒಂಜಿ ಚೂರು
ನಮ್ಮ ಮಿತ್ತೊಂಚೂರು ಬೇಜಾರಾದುಪ್ಪು ಆಂಡ ಎನ್ನ ದೈವೀ ಪ್ರೇರಣೆಡು ಎಂಕಲ್ ಪೊಂಜಿ ಯಾನ ನಿಜವಾದಲ ಕನ ಮನಸ್ಸು ಏನದನ ಆಯ್ತು ದೈವೀ ಪ್ರೇರಣೆಡು ಎಂಕಲ್ನ ಹಿರಿಯಾಕಲ್ನ ಆಶೀರ್ವಾದೋಡು ಎಂಕಲ್ ಪೊಂಜಿ ಸೇವೆ ಮಲ್ಪುಣಂಚಿನ ಅವಕಾಶನು ಶ್ರೀ ಸೋಮನಾಥ ದೇವರು ಕಲ್ಪಿಸಿದಾರೆ ಅವೆಡ್ದ ಹತ್ರ ಎನ್ನ ಮಿತ್ತು ದಾದಾಂಡಲ ಒಂಜಿ ಬೇಜಾರೈತನ ನಿಕಲು ಮರತದು ಸೋಮನಾಥ ದೇವರನ್ನ ಮಿತ್ತು ಪ್ರೀತಿದಿದ್ದು ಅರ್ನ ಕ್ಷೇತ್ರದ ಅಭಿವೃದ್ಧಿದ ಪರ ಹಿತ ಚಿಂತಕರಾದ ನಿಕಲು ಮಾತೆರ್ಲ ಸರ್ವ ರೀತಿಯ ಸಹಕಾರ ಕೊರ್ದು ಸೋಮನಾಥನ ಆರೋಗ್ಯಪೂರ್ಣವಾದ ದೀರ್ಘಾಯುಷ್ಯಗೂ ನಿಕಲು ಮಾತೆರ್ಲ ಭಾಜನರಾವಿರೋದು ಪಂಡದು ಇನ್ನು ಅಧ್ಯಕ್ಷರು ಯಾನ್ಲ ಮುರಾಣಿ ನಮ್ಮ ಪ್ರಧಾನ ಅರ್ಚಕರು ಸೂರ್ಯನಾರಾಯಣ ಒಳ್ಳೆಯರು ಬರ್ತದ ನಮ್ಮ ಕಮಿಟಿ ಸದಸ್ಯರ ಎಂಕಲೊಂಜಿ ವಿಜ್ಞಾಪನೆ ಮಂತ ನಮ್ಮ ಸೋಮನಾಥ ಚಾವಡಿ ಒಂಜಿ ಎಲ್ಲಂಜಿ ಅಲ್ಪ ಒಂಜಿ ಕೋಟಿ ಚಿಲ್ಲರೆಡು ಅಲ್ಪ ಸೋಮನಾಥ ಚಾವಡಿಯಿಂದ ಪನ್ಪುಣ ಒಂಜಿ ಭವ್ಯವಾಯಿನ ಸುಂದರವಾಯಿನ ಸಭಾಭವನ ನಿರ್ಮಾಣ ಆ ಒಂದು ಪುನಃ ಸಂದರ್ಭಡು ಯಾನು ಹೊಳ್ಳೆರಡ ಪಂಡೆ ಈರು ಒಂಜಿ ಬತ್ತಂಡ ಶ್ರೀ ಸೋಮನಾಥ ದೇವರೇ ಒಂಜಿ ಹಾಲ್ಗೆ ಬತ್ತಿಲೆಕ್ಕ ಅಂಚಾಡ್ದು ಈರು ಒಂಜಿಗಳಿಗೆ ಬತ್ತದು ಕಮಿಟಿ ಸದಸ್ಯರಡ ಈರು ಒಂಜಿ ರಡ್ಡು ಪಾತೆರಡೊಂದು ಪಂಡಿನಕ್ಕೆ ಒಳ್ಳೆರು ಯಾಂದಯ ಬರ್ಪುನಿ ಈರು ಪೋದು ಪಲ್ಲೇಂದು ಬೊಡ್ಚನ್ನೆರ ಈರು ಬರೋಡು ಒಂಜಿಗಳಿಗೆ ಎಂಕಲ್ನ ಸಮಾಜದ ಹಿರಿಯಾಕಲ್ಡ ಪಾತೆರಡೊಂದು ಪನ್ನಗ ಆರೊಂಜಿ ಸೋಮನಾಥ ದೇವರ ಬತ್ತಿಲೆಕನೆ ಕಾಂಡೆದ ಪೊರ್ತುಗು ಬತ್ತೇರು ಮಾತ ಸಮಾಜದ ಕಮಿಟಿ ಸದಸ್ಯರು ಇತ್ತೇರು ಆರು ವಿಜ್ಞಾಪನೆ ಮಲ್ತಿಲೆಕನೆ ಮಲ್ಲ ಮನಸ್ಸಿಡು 1,05,000 1,05,555 ರೂಪಾಯಿನ ನಮ್ಮ ಸಂಘದ ಪರವಾದ ಇಡೀ ಸೋಮೇಶ್ವರದ ಸೋಮನಾಥ ದೇವಸ್ಥಾನದ ಚಾವಡಿಗೆಯನ್ನು ಕೊಡ್ತೇರು ಒಂಜಿ ಸಂದರ್ಭಡು ಇತ್ತೆ ನಾನು ಒಂಜಿ ಚೂರು ದುಂಬು ಪೋನಾಗ ಒಂಜಿ ಹಾಲು ಮಲ್ಪುನಂಚಿನ ಚಿಂತನೆ ದೂರದೃಷ್ಟಿ ನಮ್ಮ ಹಿರಿಯಾಕಲ್ಡ ಅಲ್ಪ ಇತ್ತನು ಸೋಮೇಶ್ವರಡು ಆಂಡ ದೇವರ ಒಂಜಿ ಪ್ರೇರಣೆ ಕೊರಿಯರು ನಿಕಲು ಮೂಲು ಮಲ್ಪೊಚ್ಚಿ ಹಿರಿಯಾಕಲ್ಡ ಪ್ರೇರಣೆ ಕೊರ ನಿಕಲು ಮೂಲು ಹಾಲು ಮಲ್ಪೊಚ್ಚಿ ಈ ಹಾಲು ಮಲ್ತಂಡ ಸರಕಾರದ ಅಧೀನೋಗು ಪೋಪುನು ಪನ್ಪುಣ ಒಂಜಿ ದೂರದೃಷ್ಟಿನ ಕಲ್ಪನೆಯನ್ನು ಕನೋನು ನಮ್ಮ ಹಿರಿಯಾಕಲಿಗೆ ಕೊರ್ನೆಡ್ದ ಹತ್ರ ಇನಿ 33 ಸೆನ್ಸನು ಒಂದುವೇ ಜಾಗಡು ಸೋಮನಾಥ ದೇವರನ್ನ ಪ್ರಸಾದ ಅಂದು ಪಂಡದು ಮುಲ್ಪ ದೇವರು ದಯಪಾಲಿಸರು ಆ ದಯಪಾಲಿಸದು ದಯಪಾಲಿಸರು ಆಂಡಲ ನಮ್ಮ ಒಂಜಿ ಹಾಲ್ ಮಲ್ಪುನಾಗ ಭಾರಿ ಬಂಗಾದು ಕೆಲ ಅಂತಸ್ತದ ಕೆಲಸನು ನಮ್ಮ ಮಾತ್ರ ನರಸಿಂಹಗಟ್ಟಿ ಮೇರಿಲ್ ಅರೇನು ಇತ್ತೆಲ್ಲ ನಮ್ಮ ನೆನಪೊಡಾಪುಂಡು ಭಾರಿ ಬಂಗಡು ಕೆಳ ಅಂತಸ್ತದ ಕೆಲಸನು ಉಂತಾಯಿನಂಚಿನ ಸಂದರ್ಭಡು ಅವೆಡ್ದ ಪಕ್ಕ ಜಗನ್ನಾಥ ಗಟ್ಟಿ ಬೆಂಗಳೂರು ಆರು ಇತ್ತೆಲ್ಲ ನಮ್ಮ ಕನಸನು ಯಾಕಡೆ ಸತ್ಯನಾರಾಯಣ ಪೂಜಾನ ಜ್ಞಾನ ಅಲ್ಪ ಇತ್ತೆ ಸತ್ಯನಾರಾಯಣ ಪೂಜೆ ಸಂದರ್ಭ ಆರು ಒಂಜಿ ಸಂದರ್ಭಡು ಪಂದೆ ಸತ್ಯನಾರಾಯಣ ಪೂಜೆದ ಕತೆಟೆ ಉಂಡು ಸತ್ಯನಾರಾಯಣ ಪೂಜೆ ಮಲ್ಪುಣೆ ನಿಖಲ್ನ ಸಮಾಜ ಅಭಿವೃದ್ಧಿ ಅನ್ಪುಣೊಂದು ಪನ್ಪುಣ ಒಂಜಿ ಪಾತೆರನು ಜಗನ್ನಾಥ ಗಟ್ಟಿ ಬೆಂಗಳೂರು ಯಾನು ಕೇಶವ ಗಟ್ಟಿ ಬೊಕ್ಕ ದಿನೇಶ್ ಗಟ್ಟಿ ಪೋಯಿನ ಪಕ್ಕ ಪಂಡಿದಿತ್ತೇರು ಅವೇ ವರ್ಷಡು ಯಾನು ಕೇಶವನ್ನೇ ಬೊಕ್ಕ ಬಾಕಿದಕ್ಕಲು ಸೇರಿದ ಮೂಲ ಸತ್ಯನಾರಾಯಣ ಪೂಜೆ ಮಲ್ಪರೆ ಸ್ಟಾರ್ಟ್ ಮಂತಿ ಬೊಕ್ಕ ಕೇವಲ ಒಂಜಿ ರಡ್ಡೆ ವರ್ಷಡು ಈ ಮಿತ್ತದ ಒಂಜಿ ಹಾಲು ಸ್ಥಾಪನೆ ಅಂಡು ಕೇವಲ ಆಂಡಲ ಶ್ರೀ ಸೋಮನಾಥ ದೇವರನ್ನ ಲಕ್ಷದೀಪದ ಸಂದರ್ಭಡು ಪೋದು ಪ್ರಾರ್ಥನೆ ಮಲ್ತಿ ಬೊಕ್ಕ ಆ ಒಂಜಿ 25,000 ಸ್ಕೀಮನ್ನು ಮಲ್ತಿ ಬೊಕ್ಕ ಕೇವಲ ಆಜಿ ತಿಂಗೊಳ್ಡು ಸೋಮನಾಥ ದೇವರನ್ನ ಪ್ರಸಾದ ಅಂದು ಪಂಡದು ಈ ಒಂಜಿ ಹಾಲು ಉದ್ಘಾಟನೆ ಅಂಡು ಪಂಡಿಲೆಕ್ಕನೆ 5 ವರ್ಷೋಡು ಆ ಸಾಲನು ಸಂದದು ಇತ್ತ ಒಂಜಿ 5 ಲಕ್ಷ ರೂಪಾಯಿ ಮುಟ್ಟ ನಮ್ಮ ಹಾಲುಡು ಡೆಪಾಸಿಟ್ ಉಂಡು ಅಂದು ಪಂಡಿರ ಕಾರಣ ಅವು ನಮ್ಮ ಸೋಮನಾಥ ದೇವರನ್ನ ಕೃಪಾ ಕಟಾಕ್ಷ ಅಂದು ಪನೊಂದು ಒಂದು ನಮ್ಮ ಸಮಾಜದ ಆಸ್ತಿ ಎಂದು ಪಂಡದು ಎನ್ನದು ನಮ್ಮ ಮಾತೆರ್ಲ ಸಂಘದ ಅಭಿವೃದ್ಧಿಗೆ ಶ್ರಮ ವಹಿಸಿದು ದುಂಬು ಬರ್ಪುನಂಚಿನ ದಿನಕುಲು ನಮಕ್ ಮಾತೆರೆಗಳ ಸೋಮನಾಥನ ಅನುಗ್ರಹಡು ಎಡ್ಡೆ ದಿನಕುಲು ಆವಡು ಎಂದು ಪಂಡದು 2013 ಇಸುಬಿ ಮಾತೆರೆಗಳ ಆರೋಗ್ಯಪೂರ್ಣವಾಯಿನ ದೀರ್ಘಾಯುಷ್ಯ ಬರಡು ಎಂದು ಪಂಡದು ಸೋಮನಾಥ ದೇವರಡ ಬೊಕ್ಕರಡ ನಟದು ಅವಕಾಶಗೂ ವಂದನೆ ಮಲ್ತದು ರಡ್ಡು ಪಾತೆರನ್ನು ಮುಗಿಪುವೆ ಇಂಚಿನ ಒಂದು ವಾರ್ಷಿಕೋತ್ಸವ ಸಂದರ್ಭಡು ಮಾತ ಒಂಜಿ ಸಮಾಜಗಳು ಒಟ್ಟಿಗೆ ಕೂಡುದು ಈ ಒಂಜಿ ವರ್ಷಾಚರಣೆ ಮಲ್ಪುಣ ಪ್ರತಿ ಒಂಜಿ ಸಮಾಜ ನಮ್ಮ ರೂಪ ನಮ್ಮ ತೋಂದುಲ್ಲ ಆಡ ಇನ್ನು ಬಾರಿ ಒಂಜಿ ವಿಶೇಷ చెప్పినాక ಜನಗಳಿಗೆ ಇಂಟ್ರೆಸ್ಟ್ ಕಮ್ಮಿ ಆಗ್ತದೆ ಬಂದದ್ದು ಆಂಡ ಇನ್ನು ಈ ಒಂಜಿ ಸಮಾಜದ ಭಾವನಾ ಮಂತದ್ದು ಈ ಸಮಾಜಕ್ಕೂ ಅರ್ಪಣೆ ಮಂತ್ರಿಸ್ಕೊಳ್ತಾನೆ ಇಡೀ ಸಮಾಜದ ಪ್ರತಿ ಒಂಜಿ ಸದಸ್ಯರುಗಳನ್ನ ಇನ್ನು ನಮ್ಮ ನೆನಪು ಮಲ್ಪುಣ ಕರ್ತವ್ಯ ಇನ್ನು ಈ ಗಟ್ಟಿ ಸಮಾಜ ಪನ್ಪುಣ ಒಂಜಿ ಸಮಾಜೋಡು ಬತ್ತಿನ ವ್ಯಕ್ತಿನಗಳು ಈ ಗಟ್ಟಿಲು ಪನ್ಪುಣ ಏರು ಜನಗಳಿಗೆ ನನ್ನ ಗೊತ್ತಾಪಜಿ ಗಟ್ಟಿ ಪಣ್ಣಗ ಪೋಸ್ಟ್ ಗಿಸಿ ಒಟ್ಟಿಗೆ ಐತದೆ ವೀರರಾಣಿ ಹಬ್ಬಕ್ಕನ್ನು ಒಟ್ಟಿಗೆ ನಿಗಣೆ ಇದ್ದೋಡು ಪೋದು ಅಕಲ್ ಜೈಶಾಲಿ ಮಂದಿರ ಈ ಸಮಾಜದ ಗಟ್ಟಿ ತಿಮ್ಮ ಗಟ್ಟಿ ಪನ್ಪುಣಲ್ಲ ಬೊಕ ನಾ ಆಸೆ ಮಾಡಿ ಹಿರಿಯಡ್ತಾನ ಗಟ್ಟಿನಕಲು ನೆಂಚ ಪುದರ್ ಬತ್ತಿನ ನಿಗಳಿಗೆ ಜೋಕಲಿ ನನ್ನ ಗೊತ್ತಾದಿಸಿ ನಿಗ್ಲು ಇಟ್ಲ ಕಮ್ಮಿ ಆಯ್ತು ಗಟ್ಟಿಯರು ಏರು ಬಂದಿರಿ ಆ ಸಮಯದ ಬಂದಾಗಳು ಗಟ್ಟಿಗಳು ನಮ್ಮ ಜಾತಿ
ನಮ್ಮ ಕೃಷಿಕ ರೈತರಾದ ಇತ್ತನಲ್ಲ ನಮ್ಮ ಗಟ್ಟಿಯರಿಂದ ಬರ್ಪಣ ಕೇರಳದ ಅಂಚೆ ನಮ್ಮನ್ನು ಯಾದವ ಕುಲ ಅಂದ್ರೆ ಯಾದವ ಪಣದಲ್ಲಿ ಇನ್ನೇ ಗಟ್ಟಿ ಸಮಾಜ ಬರ್ಪಣ ಒಂಜಿ ಗಟ್ಟಿ ಜಾತಿ ಬರ್ಪಣ ಒಂಜಿ ಜಾತಿಗೆ ಮಹತ್ವ ಕೊರ್ಪಣ ಅಂಚಿನ ಒಂಜಿ ಹಿರಿಯರು ಕೊಡ್ತ ಮಾರ್ಗದರ್ಶನ ಇತ್ತ ಈ ಸಮಾಜಗಳು ಎಡ್ಡ ಪುತಾಡ್ದು ಇಂಚಿ ಬಂಡು ಸಂಘದ ಇಂಚಿ ಪೂಜಾನ ಸಂಘ ಮಾತ ಸಂಘದ ಕಾಂಪಿಟೇಷನ್ ಅಕ್ಕಲ ಸಮಾಜನ ಉದ್ಧಾರ ಮಾಡೋಬೇರು ಹಿಂದೂ ಸಮಾಜ ಅಖಿಲ ಭಾರತಗಳು ನಮ್ಮ ಸಂಸ್ಕೃತಿ ನಮ್ಮ ಹಿಂದೂ ಧರ್ಮನು ಏತ ರೀತಿ ಆಚಾರ ವಿಚಾರ ನಮ್ಮನ್ನು ಮತದ ಅವೇ ರೀತಿ ನಮ್ಮ ಇಲ್ಲಲು ನಮ್ಮ ಜೋಕಲಿ ನನ್ನ ಅಖಿಲಕ್ಕೆ ಒಂಜಿ ರೀತಿದ ಸಂಸ್ಕೃತಿಯನ್ನು ತೋಯ್ಪ ಅಂದುಕೊಡು ಇನ್ನು ಇಂಚಿನ ಒಂಜಿ ಸಮಾಜದ ಕಾರ್ಯಕ್ರಮ ಆನಾಗ ಹೆಚ್ಚಿನ ಸಂಘಟನೆಗಳು ಪಾಲ್ಗೊಳ್ಳಲು ಅವೇ ತಂದೆ ಇನ್ನು ಸೋಮನಾಥ ದೇವಸ್ಥಾನ ಮಾಡ್ಬಿಡ ಒಂಜಿ ಸೊತ್ತು ನಮ್ಮ ಅವು ಸರ್ಕಾರದ ಆದ ಇತ್ತನಲ್ಲ ಸೋಮನಾಥ ಗಟ್ಟಿ ಸಮಾಜದ ಸೋಮನಾಥ ಗಟ್ಟಿ ದೇವಸ್ಥಾನ ಗಟ್ಲಿನ ದೇವಸ್ಥಾನ ಅಂತ ಬಂದ್ಬಿಡ ದೇವಸ್ಥಾನ ಇತ್ತೆಲ್ಲ ಉಂಟು ಸ್ವಾರ್ಥ ರಾಜಕೀಯ ನಾಗಳು ದಾದ ಮಂದಿರ ಬಂದಾಗ ಹೆಂಗೆ ಅಧಿಕಾರ ಬೋಡು ಹೆಂಗೆ ಅಧಿಕಾರಕ್ಕೆ ಬೋಡು ಬಂದದ್ದು ನಮಗೆ ಹಿಡಿದು ಐನ ಧಾರ್ಮಿಕ ಕ್ಷೇತ್ರಗಳು ಐನ ಒರ್ಮ ಜಾತಿ ಬಂದ ಜಾತಿ ಬಂತೇರು ಈ ಒರ್ಮ ಜಾತಿ ಕಲಡು ಇತ್ತೀಚಿ ಒಂದು ಮೂಜಿ ಜಾತಿ ಬ್ರಾಹ್ಮಣ ಶೆಟ್ಟಿ ಗಟ್ಟಿ ಬೇದ ವಾ ಜಾತಿ ಇತ್ತೀಚಿ ಐದು ಬಗ್ಗೆ ಅಕ್ಕಳ ಸ್ವಾರ್ಥ ರಾಜಕೀಯ ಬಂದದ್ದು ಬಂದು ಐಕೆ ಬಲಿಪಾಸ ಮಂತ್ರಿ ನಮ್ಮ ಗಟ್ಟಿಗಳನ್ನು ಮಾಡಿಯರು ಆನ ಸೋಮನಾಥೆ ವಿಶ್ವನಾಥ ಗಟ್ಟಿಲು ಪಂಡೇರು ಸೋಮನಾಥೆ ನಮ್ಮ ಕೈ ಬಿಡ್ತೀರಿ ಇನ್ನು ಕುಲಸ್ವಾಮಿ ನಂಗೆ ಎಂಚಾಯರು ಏರೆಗಳ ಸೋಮನಾಥೆ ಕುಲಸ್ವಾಮಿ ಇದು ಏರೆಗಳಚ್ಚಿ ನಮ್ಮ ಕುಲಸ್ವಾಮಿ ಒಂದು ಎದುರು ಒಂದು ಬನ್ಪ ನಮ್ಮ ಧೈರ್ಯಡು ನಂಗೆ ಬಂದಿನ ಹಾಪುಡು ನಮ್ಮ ಜಾತಿ ಗಟ್ಟಿ ಜಾತಿ ಕುಲಸ್ವಾಮಿ ಸೋಮನಾಥನ ಜಾತಿ ಅಂಚಾದು ಪುನಗ ಇನ್ನು ಏರ್ಲ ದೇವಸ್ಥಾನದ ಬಂದ್ಬಿಟ್ಟು ಮುಡಿಸಿ 30 ವರ್ಷದ ಪಿರಮಿಡ್ ಬೇದ ಅಧಿಕಾರಿಗೂ ಹೋರಾಟ ಮಂತ್ಕೊಂಡೇರು ಕ್ಯಾರ್ಗಟ್ಟ ಅಲ್ಪ ಅಧ್ಯಕ್ಷ ಅದು ಪುನಗ ಶ್ರಮದ ಅಧ್ಯಕ್ಷ ಪುನಗ ಕ್ಯಾರ್ಗಟ್ಟಿ ಕೊರಲೇದು ಮಂಡೆ ಸ್ವಾರ್ಥ ರಾಜಗಳು ದಾಲ ಗೊತ್ತಿದ್ದ ನಾಗೊಂದು ಅಧಿಕಾರ ಕೊರಿಯರು ಆ ಸಮಯ ಕೊಡಿ ಮರಳಬು ತುಂಡಾದ ಪೂರ್ಣರು ಕೊಡಿ ತುಂಡಾದ ಪೂರ್ಣರು ನಿರ್ದಿಷ್ಟ ಓಡಂಡು ಮಣ್ಣಾಗ ಇನ್ನು ಸರ್ಕಾರ ಅಧಿಕಾರ ಬರ್ಪುಣು ಪೋಪುಣು ಒವ್ವೇ ಸರ್ಕಾರ ಬರಾಡು ಆ ಗಟ್ಟಿ ಸೋಮನಾಥ ದೇವಸ್ಥಾನ ಗಟ್ಟಿಲ ದೇವಸ್ಥಾನ ಅಂತ ಬರ್ಪುಣ ಮಾತಾವನಿಕಲ ಮನಸ್ಸು ರೂಪಡು ಎಂಕಲ ಹಿರಿಯಗಳು ಆಯ್ಕೆ ಹೋರಾಡಿದರೆ ಇದು ಎಂಗುಲ್ಲ ಆಯ್ಕೆ ಹೋರಾಡೋದಿಲ್ಲ ಇನ್ನು ಸರ್ಕಾರ ತಿಕ್ಕಣ ಏತ ಅನುದಾನಕ್ಕಂತದ್ದು ಇನ್ನು ರಥ ಬೀತಿನ ಒಂದು ಬಾರಿ ಬಲ್ಲದ ಮಾರ್ಗ ಬಂತು ಕೊರಿಯ ಎದುರುಳ್ಳ ಮಾರ್ಗ ಒಂದುಂಡು ಇನ್ನು ಸರ್ಕಾರದ್ದು ಸರ್ಕಾರ ನಮ್ಮಲ್ಲ ಜೀವು ಅಲ್ಪ ಅನುದಾನ ಬಿಡುಗಡೆ ಮಾಡ್ತದೆ ಇನ್ನು ಕಾಲ ವೃತ್ತಿ ಒಂದುಂಡು ಅಂಚಾದು ಪುನಗ ಪ್ರತಿ ಒಂದು ಸಮಾಜದಾಕರು ನಮ್ಮ ಜಾತ ಮಿತ್ರ ಪ್ರೀತಿ ದೇವಳು ಅಂಚನೆ ನಮ್ಮ ಇದ್ದ ಕ್ರೀಡಾಕೂಟ ಉದ್ಘಾಟನೆ ಮನೆ ಮಂತ ಆತ ಜನಗಳು ಇತ್ತೇರು ಮುಖ ಜಾತಿ ಒಂಜಿ ವಿಷಯ ಬಾರಿ ಮನಸ್ಸಿಗೆ ಬೇಜಾರೊಂದಿಲ್ಲ ಏನು ಆ ಕೇರಳದ ಒಂದು ಗಟ್ಟಿನಗೊಳ್ಳೇರು ದಕ್ಷಿಣ ಕನ್ನಡದ ಇಲ್ಲದ ಒಂದು ಗಟ್ಟಿನಗೊಳ್ಳೇರು ಇಡೀ ಸಮಾಜ ಅಖಿಲ ಭಾರತದ ಗಟ್ಟಿ ಸಮಾಜನೇ ಅದು ಬರಡು ಮನಪುಣ ಜನ ಆಸೆ ಉಂಟು ಇನ್ನು ಅಖಿಲ ಮನಸ್ಸಿಗೆ ನಿಚ್ಚಿ ನಾನು ತೊಗೊಂದಿಲ್ಲ ಕೇರಳ ಸಮಾಜ ಬೈತಾರೆ ಅವು ಇಂಚಿನ ತಪ್ಪಾತನೆ ದಾದ ಅಖಿಲ ಮಟ್ಟ ವ್ಯತ್ಯಾಸ ನಮ್ಮ ಊರದ ಪೊಣ್ಣುಲಿನ ಮದುವೆ ಮಲ್ಪೇರು ಪೊಣ್ಣು ಬೋರ್ಡು ಮಲ್ಪೇರು ಅಂಚಿದಾಕಳು ಅಲ್ಲ ಅಂಚಿದಾಕಲು ಪೊಣ್ಣು ಕಂತನಾಗ ಆಕಳ ಸಂಪರ್ಕ ನಂಗೆ ಒಪ್ಪುಚಿ ದಯಮಂತದ ಸಮಾಜದ ಹಿರಿಯಗಳು ಕುಳ್ಳೋದು ಅದ್ರ ಬಗ್ಗೆ ಚರ್ಚೆ ಮಾಡ್ಕೊಳ್ಳೆ ಚರ್ಚೆ ಮಾಡ್ತದೆ ಕೇರಳದ ಸಮಾಜ ಅಲ್ಲ ಗಟ್ಟಿ ಸಮಾಜದ ಒಟ್ಟು ಒಮ್ಮತ್ತಕ್ಕೆ ಬರಲಿ ಸೀಮೆಯನ್ನು ಸೇರಿಸಬಲ್ಲೆ ದುಂಬಳ ಸೋಮನಾಥನ ಸೇವೆ ಮಲ್ಪನಾಗ ಸೀಮೆಯನ್ನು ಸೇರಿಸುವಂತ ಇದು ಸೀಮೆಯನ್ನು ಕುಡಿದು ದಕ್ಷಿಣ ಕನ್ನಡ ಜಿಲ್ಲಾ ಒಂದು ಅಕೊಲೆಗಳ ಸರಿಯಾಗಿ ಒಂದು ಮಾಹಿತಿ ಕೊರೆದು ಆ ಸಮಾಜದ ಒಗ್ಗಟ್ಟು ಅಕ್ಕಳು ಮಾತ್ರ ಒಟ್ಟಿಗೆ ಸೇರುಡು ಪಣಂದು ಈ ಸಂದರ್ಭ ಪಣಂದು ಇನ್ನು ವಿಶೇಷವಾದಂಥ ಬಂದಾಗ ಇಂಚಿನ ಒಂದು ಎಡ್ಡ ಕಾರ್ಯಕ್ರಮ ಪುನಗ ಮಾತ ಪಿದೆದಕ್ಕೆ ನಮ್ಮ ನೆತ್ತದ ಗೆಸ್ಟ್ ಲೆತ್ತೋಪ್ಪ ಆ್ಯಕ್ಚುಲಿ ನೀವು ಮರಳಿತಂದರೆ ಸಚ್ಚ ಯೂಟ್ಯೂಬ್ ಆಧಾರ ಆಗಮನ ಬರ್ಪುಣು ಬತ್ತಿದ್ದಾರೆ ಕೋಟ ಶ್ರೀನಿವಾಸ ಪೂಜಾರು ನಮ್ಮ ಮಾರಿಮಲ್ಲ ಆತ್ಮೀಯರು ಆರೆಲ್ಲ ಬರ್ಪೇಂದು ಬಂದಿರ ಆರೆಲ್ಲ ಬತ್ತಿದ್ದೀರಿ ಅಂತ ಮಾಮಲ್ಲ ಒಂದು ಅಂಕಲ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂದು ಅಧ್ಯಕ್ಷ ನಮ್ಮ ಮೀನಾಕ್ಷಿ ಅಕ್ಕ ಬೈದೇರಿ ಆರು ಇನ್ನು ಬರ್ತದೆ ಸಭೆ ಕಾಕೊಂಡು ಉದ್ಘಾಟನೆ ಬಂದು ಅಂಕಲ್ ಭಾರಿ ಸಂತೋಷ ಬಂದು ಕೊರಿಯರಿ ಅದಕ್ಕೆ ನನ್ನೊಂದು ಸತಿ ಅದಕ್ಕೆ ಶುಭಾಶಯ ಪಣಂದು ಇನ್ನು 14 ಮಾತುಗಳ ಅಭಿನಂದನೆ ಬಂತಂದು ಈ ಸಂದರ್ಭಗಳು ಮಾತ ಸಮಾಜದ ಜನಗಳು ಮಾತ ಒಗ್ಗಟ್ಟು ಬದುಕಲೆ ಪ್ರೀತಿ ವಿಶ್ವಾಸ ಒಂದು ವೇಳೆ ಸಮಾಜದ ಬೇತೆ ವಿಂಗಡಣೆ ಮಾಡ್ಕೊಳ್ಳಿ ಒಂದೇ ಜಾತಿ ಬಂದು ಒಂದೇ ಸಮಾಜ ಒಂದೇ ಬಂಧುಗಳು ಮಾಡ್ಕೊಳ್ಳೋ ಪ್ರೀತಿ ಪಣಂದು ಈ ಸಂದರ್ಭಗಳು ಅವಕಾಶವನ್ನಾಗಲಿ ವಂದನೆ ಬಂದದ್ದು ನನ್ನ ಪಾತ್ರ ಅಂತ ಜೈ ಕರ್ನಾಟಕ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಉಸ್ತುವಾರಿ ಸಚಿವರ ನಮ್ಮೊಟ್ಟಿಗೂ ಈ ಕಜ್ಜೋಡು ಸೇರೊಂದೇರು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ನೇತ ವಾರ್ಷಿಕೋತ್ಸವ ಅಂಚನೆ ಯುವಜನ ಕ್ರೀಡೋತ್ಸವದ ಪರವಾದ ಅರೆಗೆ ಬುಡುಬುಡಲದ ಎಡ್ಡೆಪ್ಪನು ಮೋಕೆಡು ಎದುಕೊನೊಂದಿಲ್ಲ ಜೋರಾದ ತಾಟಿ ಬೊಟ್ಟದು ಸಚಿವರೇನು ಮೋಕೆಡು ಮಾನಾದಿಗೆ ಮಲ್ಪಡ ಬಂದು ಕೇನೊಂದಿಲ್ಲ ಸನ್ಮಾನ್ಯ ಸಚಿವರೇ
ಸಂಘದ ಕಾರ್ಯದರ್ಶಿ ನಿತಿನ್ ಗಟ್ಟಿ ಲೇಡಿ ಹಿಲ್ ಈ ಒಂಜಿ ವೇದಿಕೆಗೆ ಮೋಕೆಡು ಎದುಕೊಂಡು ಪಣದು ವಿನಂತಿ ಬಂದದಲ್ಲ. ಅತ್ಯಂತ ಸಂತೋಷವಾಗ್ತಿದೆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ. ಬಹುಶಃ ಪ್ರತಿ ವರ್ಷದ ಕಾರ್ಯಕ್ರಮ ಕೂಡ ಗಟ್ಟಿ ಸಮಾಜದ ಪ್ರತಿಯೊಂದು ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಕೂಡ ಸಾಧಾರಣ ಒಂದು 10 ವರ್ಷಗಳಿಂದ ಸತತವಾಗಿ ದೇವರಿಲ್ಲಿಗೆ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡೆಯುವಂಥ ಅವಕಾಶ ಮಾಡಿ ಕೊಟ್ಟಿದ್ದಾನೆ. ನಾನು ನಿನ್ನೆ ಹೇಳಿದೆ ಪ್ರತಿ ವರ್ಷ ಕಾರ್ಯಕ್ರಮ ಅಟೆಂಡ್ ಆಗ್ತಿದೆ ಇವತ್ತು ನನಗೆ ಸ್ವಲ್ಪ ಡೌಟ್ ಯಾಕೆ ನಾನು ಆಲ್ರೆಡಿ ನಂದು ನಿನ್ನೆ ರಾತ್ರಿ ಫ್ಲೈಟ್ ಇತ್ತು. ಆದರೆ ಮಧುಕರ್ ಶೆಟ್ಟಿ SP ಅವರ ಅಕಾಲ ನಿಧನದ ಕಾರಣ ಇವತ್ತು ಬೆಳಿಗ್ಗೆ ಅಂತ್ಯಕ್ರಿಯೆಗೆ ನಾನು ಸರ್ಕಾರದ ಮುಖ ಅಲ್ಲಿ ಇರಲೇಬೇಕಾದ ಕಾರಣ ನಾನು ಮಧ್ಯಾಹ್ನ 1:30 ಗಂಟೆಗೆ ನಾನು ಫ್ಲೈಟ್ ಬುಕ್ ಮಾಡಿದ್ದೆ. ಆದರೆ ಅಲ್ಲಿ ಅಂತ್ಯಕ್ರಿಯೆ ಮುಗಿಯುವಾಗಲೇ 12 ಗಂಟೆ ಕಳೆದಾಗ ನನಗೆ ಫ್ಲೈಟ್ ಕ್ಯಾನ್ಸಲ್ ಆದ ಕಾರಣ ಬಹುಶಃ ಇಲ್ಲಿಗೆ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡೆಯುವಂಥ ಅವಕಾಶ ಆಯಿತು. ಇದು ಬಹುಶಃ ದೇವರೇ ಮಾಡಿದಂಥ ಸಂದರ್ಭ. ನೀನು ಗಟ್ಟಿ ಸಮಾಜ ಕಾರ್ಯಕ್ರಮ ಅಟೆಂಡ್ ಆಗಿ ನೀನು ಹೋಗಬೇಕಂತೇಳಿ ಬಹುಶಃ ದೇವರು ಭಾಳ ಸ್ಪಷ್ಟವಾಗಿ ಇವತ್ತು ತೀರ್ಮಾನ ಮಾಡಿದ್ದಾನೆ. ಅದಕ್ಕೆ ಅನುಗುಣವಾಗಿ ಇವತ್ತು ನಮಗೆ ಇವತ್ತು ಒಂದು ಅವಕಾಶ ನನಗೆ ಇವತ್ತು ಸಿಕ್ಕಿದೆ. ಬಹುಶಃ ಇವತ್ತು ನಾನು ದೀರ್ಘವಾಗಿ ಮಾತಾಡಲಿಕ್ಕೆ ಹೋಗುವುದಿಲ್ಲ, ಯಾಕೆ ನನಗೀಗ ಮತ್ತೆ ನಾನು ಬೆಂಗಳೂರಿಗೆ ಇಲ್ಲಿಂದ ಇಲ್ಲಿಂದಲೇ ಬಹುಶಃ ನಿಮ್ಮೆಲ್ಲರ ಇವತ್ತು ನಾನು ನಿಮಗೆ ಏನಾದರೂ ಉಪದೇಶ ಮತ್ತು ಕೊಡೋದಕ್ಕಿಂತಲೂ ನಾನಿಲ್ಲಿ ಪ್ರಪ್ರಥಮವಾಗಿ ಬಂದದ್ದು ಬಹುಶಃ ನನಗೆ ನಿಮ್ಮ ವಿಶೇಷವಾದ ಆಶೀರ್ವಾದ ಸಹಕಾರ ವಿಶೇಷವಾದ ಒಂದು ದೇವರಲ್ಲಿ ಪ್ರಾರ್ಥನೆ ಬೆಂಬಲ ಮೂಲಕ ಮತ್ತೆ ಈ ಕ್ಷೇತ್ರದ ಶಾಸಕನಾಗಿ ಮತ್ತೆ ರಾಜ್ಯ ಸಚಿವ ಸಂಪುಟ ಸದಸ್ಯಕ್ಕೆ ಅವಕಾಶ ಕೊಟ್ಟಾಗೆ ನಿಮಗೆಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ಅಭಿನಂದನೆ ಕೃತಜ್ಞತೆಯನ್ನು ಸಲ್ಲಿಸಲಿಕ್ಕೆ ನಾನು ಇವತ್ತು ಬಂದಿದ್ದೇನೆ. ನೀವು ಇಟ್ಟಂಥ ಪ್ರೀತಿ ವಿಶ್ವಾಸಕ್ಕೆ ಧಕ್ಕೆ ಬರದ ರೀತಿಯಲ್ಲಿ ಇಡೀ ಕ್ಷೇತ್ರ ಜನಸಾಮಾನ್ಯ ಗೌರವ ಜೊತೆಯಲ್ಲಿ ಕರಾವಳಿ ಜಿಲ್ಲೆಯ ಜನರ ಗೌರವವನ್ನು ಹೆಚ್ಚಿಸುವಂಥ ಕೆಲಸಕ್ಕೆ ನಿಮ್ಮೆಲ್ಲರ ಬೆಂಬಲ ಸಹಕಾರ ಇರುವಂಥ ಅವಕಾಶ ಆಗಲಿ ಅಂತ ಕೂಡ ನಿಮ್ಮ ಹತ್ರ ನಾನು ಕೇಳಿಕೊಳ್ಳುವಂಥದ್ದು. ಅದರ ಜೊತೆಯಲ್ಲಿ ಬಹುಶಃ ಗಟ್ಟಿ ಸಮಾಜ ಯಾವುದೇ ಬೇರೆ ಬೇರೆ ಯೋಜನೆ ಸಂಬಂಧಪಟ್ಟಂತೆ ಯಾವುದೇ ಕೆಲಸ ಇದ್ದರೂ ಕೂಡ ಈ ನಿಮ್ಮ ಸಂಘದ ಸಮಾಜದ ಮತ್ತು ನಿಮ್ಮ ಬೇರೆ ಬೇರೆ ಕೆಲಸಕ್ಕೆ ಬೇಕಾಗೋದು ಯಾವುದೇ ಒಂದು ವಿಚಾರ ಇರಲಿ ಒಬ್ಬ ಮಂತ್ರಿಗಿಂತಲೂ ಒಬ್ಬ ಸೋದರ ಅಂತ ಎನಿಸಿಕೊಂಡು ಯಾವುದೇ ಸಂದರ್ಭದಲ್ಲಿ ನನ್ನನ್ನು ಭೇಟಿಯಾಗಿ ನಮ್ಮಿಂದ ಕೆಲಸ ಮಾಡಲಿಕ್ಕೆ ನಿಮ್ಮೆಲ್ಲ ಅಧಿಕಾರ ಇದೆ ಅಂತ ನಾನು ಹೇಳಲಿಕ್ಕೆ ನಾನು ನಿಮಗೆ ತಿಳಿಸ್ತೇನೆ. ಬಹುಶಃ ನಿಮ್ಮ ಬೇರೆ ಬೇರೆ ಮನವಿಗೆ ಸಂಬಂಧಪಟ್ಟಂಥ ಅವಕಾಶ ತಾವು ಮಾಡಿಕೊಟ್ಟಿದ್ದೀರಾ. ನಿಮಗೆಲ್ಲರಿಗೂ ನನ್ನ ವಿಶೇಷವಾದ ಆ ಒಂದು ಶುಭಾಶಯಗಳನ್ನು ಸಲ್ಲಿಸಿಕೊಂಡು ಯಾವ ಒಂದು ಅತ್ಯುತ್ತಮವಾಗಿ ಹಿರಿಯರೆಲ್ಲ ಇವತ್ತೊಂದು ಹಂತಕ್ಕೆ ಗಟ್ಟಿ ಸಮಾಜದ ಗೌರವವನ್ನು ಇವತ್ತು ತಂದು ಕೊಟ್ಟಿದ್ದಾರೆ. ಹಿರಿಯರ ತ್ಯಾಗ ತಾಳ್ಮೆ ಕಷ್ಟ ನಮಗೊಂದು ದೊಡ್ಡದು, ಯಾಕೆ ಒಂದು ಆಸ್ತಿ. ಏನಾದರೂ ಹಿರಿಯರು ಯುವಕರಿಗೆ ಏನೋ ದೊಡ್ಡ ಆಸ್ತಿ ಮಾಡೋದಂತ ಹೇಳಿದರೆ ಅದು ಜಾಗ ಬಂಗಾರ ದೊಡ್ಡ ಆಸ್ತಿ ಅಲ್ಲ, ಹಿರಿಯರ ಅನುಭವ ಕೊಡುವುದೇ ಅದು ದೊಡ್ಡ ಆಸ್ತಿ ಆಗಿದೆ. ಆಸ್ತಿಯನ್ನು ಪಡಿಕೊಳ್ಳುವಂಥ ಅವಕಾಶ ಎಲ್ಲ ಯುವಜನ ಇವತ್ತು ಹಮ್ಮಿಕೊಳ್ಬೇಕು. ನಾನು ಇವತ್ತು ಹೇಳಲಿಕ್ಕಿದ್ದ ಅವಕಾಶ ನಾನು ಇವತ್ತು ಮಾಡುವಂಥದ್ದು. ನಿಮಗೆಲ್ಲ ನನ್ನ ಪ್ರೀತಿಪೂರ್ವಕತೆಗೆ ನಾನು ಇವತ್ತು ಸಲ್ಲಿಸಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಂಡು ನಮಗೆ ಸ್ವಲ್ಪ ಬೇಗ ಹೋಗಲಿಕ್ಕೆ ತಾವೆಲ್ಲ ಇವತ್ತು ಅನುಮತಿ ಕೊಡಬೇಕು ಕೇಳಿಕೊಳ್ತಾ ನನ್ನೆರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್ ಜೈ ಕರ್ನಾಟಕ. SSLC ಪರೀಕ್ಷೆಯಲ್ಲಿ ಹಾಗೂ PUC ಪರೀಕ್ಷೆಯಲ್ಲಿ 85% ಅಂಕ ಅದಕ್ಕಿಂತ ಜಾಸ್ತಿ ಪಡೆದಂಥ ವಿದ್ಯಾರ್ಥಿಗಳನ್ನು ಪ್ರತಿ ವರ್ಷ ನಾವು ಪ್ರತಿಭಾ ಪುರಸ್ಕಾರ ಅಂತೇಳಿ ಅವರನ್ನು ಪುರಸ್ಕರಿಸ್ತಾ ಇದ್ದೇವೆ. ಈಗ ಮೊದಲಿಗೆ SSLCಯಲ್ಲಿ 85% ಅಂಕಕ್ಕಿಂತ ಜಾಸ್ತಿ ಪಡೆದಂಥ ವಿದ್ಯಾರ್ಥಿಗಳು ಮೊದಲಿಗೆ ವಂಸಿತಾ R ಗಟ್ಟಿ, ತಂದೆ ರಾಜೇಶ್ ಗಟ್ಟಿ, ತಾಯಿ ಮಂಜುಳಾ ಗಟ್ಟಿ ಇವರು 618 ಅಂಕ ಪಡೆದು ಮೊದಲ ಸ್ಥಾನದಲ್ಲಿದ್ದಾರೆ. ಕುಮಾರಿ ವಂಸಿತಾ R ಗಟ್ಟಿ, ದೀಕ್ಷಾ ಗಟ್ಟಿ, ತಂದೆ ಶ್ರೀಧರ್ ಗಟ್ಟಿ ಪಡುಸೆಡ್ಡೆ ಇವರು SSLCಯಲ್ಲಿ 602 ಅಂಕ ಪಡೆದಿದ್ದಾರೆ. ಕುಮಾರಿ ದೀಕ್ಷಾ ಗಟ್ಟಿ. ಹಾಗೆ ಮುಂದಿನ ವಿದ್ಯಾರ್ಥಿ ಸಂಪ್ರಿಯ ರಾಜ್ ಗಟ್ಟಿ, ತಂದೆ ರಾಜೇಶ್ ಗಟ್ಟಿ, ತಾಯಿ ಮಮತಾ ಗಟ್ಟಿ. ಸಂಪ್ರಿಯ ರಾಜ್ ಗಟ್ಟಿ ಇವರು 584 ಅಂಕ ಪಡೆದಿರ್ತಾರೆ. ದಯಮಾಡಿ ಆದಷ್ಟು ಬೇಗ SSLCಯಲ್ಲಿ ಇಲ್ಲಿ ಸರ್ಟಿಫಿಕೇಟನ್ನು ನೀಡಿದವರು ಆದಷ್ಟು ಬೇಗ ಮುಂದೆ ಬಂದು. HD ಗಟ್ಟಿ, ತಂದೆ ದಿನೇಶ್ ಗಟ್ಟಿ, ತಾಯಿ ಪ್ರಫುಲ್ಲಾ ಗಟ್ಟಿ ಇವರು 582 ಅಂಕಗಳನ್ನು ಪಡೆದಿರ್ತಾರೆ. ತಂದೆ ನವೀನ್ ಗಟ್ಟಿ, ತಾಯಿ ಕಾಂಚನ ಗಟ್ಟಿ ಇವರು 577 ಅಂಕವನ್ನು ಪಡೆದಿರುತ್ತಾರೆ. ಶ್ರೇಯಾ ಗಟ್ಟಿ. ಧನ್ಯವಾದಗಳು ಮೀನಾಕ್ಷಿ ಅಕ್ಕ. ಬಂದುಲೆ ಈ ಸಭೆತ ಉದಿಪ್ಪನದ ಲೇಸನು ಮಲ್ತೊಂದು ನಮಗೆ ಎಡ್ಡೆಪ್ಪು ಬೈಕಿನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಎಂಗಳ ಮುಖ್ಯದ ಗುರ್ಕಾರ್ದಿ ಸನ್ಮಾನ ಶ್ರೀಮತಿ ಮೀನಾಕ್ಷಿ ಅಕ್ಕ ಈ ಸಭೆತ್ತ ಲೇಸಡ ಅಗತ್ಯದ ಬೇತೆ ಕಾರ್ಯ ನಿಮಿತ್ತ ಪೋಂದೊಲೆರು ಇಡೀ ಗಟ್ಟಿ ಸಮಾಜದ ಪರವಾದವರೆಗೆ ಬುಡಬುಡಲದ ಸೊಲ್ಮೆನ ಜೋರಾದ ತಾಟಿದ ಹೊರಟು ಸಂದಾಯತ ಮಲ್ಪಗ
ಸೊಲ್ಮೇಲು ತಂದೆ ಉಮೇಶ್ ಗಟ್ಟಿ, ತಾಯಿ ಸುಚಿತ್ರಾ ಗಟ್ಟಿ. ರಕ್ಷಿತಾ ಎಂ ಗಟ್ಟಿ SSLCಯಲ್ಲಿ 566 ಅಂಕವನ್ನು ಪಡೆದಿರ್ತಾರೆ. ತಾಯಿ ಹೇಮಾವತಿ ಗಟ್ಟಿ. ಸ್ವಾತಿ ಬಿ ಗಟ್ಟಿ, ಇವರು SSLCಯಲ್ಲಿ 560 ಅಂಕವನ್ನು ಗಳಿಸಿರುತ್ತಾರೆ. ಸ್ವಾತಿ ಗಟ್ಟಿ. ಚೈತನ್ಯ ಗಟ್ಟಿ, ತಂದೆ ಪ್ರವೀಣ್ ಗಟ್ಟಿ, ತಾಯಿ ರೇಷ್ಮಾ ಗಟ್ಟಿ. ತಂದೆ ರಾಮಚಂದ್ರ ಗಟ್ಟಿ, ತಾಯಿ ವಿನಯ ಗಟ್ಟಿ ಪಡೀಲ್. ಇವರು SSLCಯಲ್ಲಿ 551 ಅಂಕವನ್ನು ಗಳಿಸಿರುತ್ತಾರೆ. ಧನ್ಯವಾದಗಳು ವಸಂತಿ ಅಕ್ಕ. ಮುಂದಿನ ಪುರಸ್ಕಾರವನ್ನು ನಮ್ಮ ರಾಜೇಶ್ ಎಂ ಗಟ್ಟಿ ಸರ್ ಇವರು ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತೀನಿ. ಜ್ಯೋತಿಕಾ ಗಟ್ಟಿ, ತಂದೆ ಸುಧಾಕರ್ ಗಟ್ಟಿ, ತಾಯಿ ರೇವತಿ ಗಟ್ಟಿ. SSLCಯಲ್ಲಿ 545 ಅಂಕವನ್ನು. ಮುಂದಿನ ವಿದ್ಯಾರ್ಥಿ ನಯನ ಗಟ್ಟಿ, ತಂದೆ ಸುನೀಲ್ ಗಟ್ಟಿ, ತಾಯಿ ಅನುಕಾ ಗಟ್ಟಿ. ಇಲ್ಲಿಗೆ SSLCಯಲ್ಲಿ ಮುಗಿಯಿತು. ಮುಂದಿನ ವಿದ್ಯಾರ್ಥಿ ಕುಮಾರಿ ಮಿತಾಲಿ ಗಟ್ಟಿ, ಅಮ್ಮೆಂಬಾಳ. ಧನ್ಯವಾದಗಳು ಶಿವಪ್ರಸಾದ್. ಮುಂದಿನ ಬಹುಮಾನವನ್ನು ಕೃಷ್ಣ ಗಟ್ಟಿ. ಮುಂದಿನ ವಿದ್ಯಾರ್ಥಿ ಧನ್ಯವಾದ. 17ರಲ್ಲಿ ನಡೆದ ಕರಾವಳಿಯಲ್ಲಿ ಕಲವರಿ ಲಿಟಲ್ ಸ್ಟಾರ್ ಸ್ಪರ್ಧೆಯಲ್ಲಿ ತಮ್ಮ ಜ್ಞಾಪಕ ಶಕ್ತಿಯನ್ನು ಪ್ರದರ್ಶಿಸಿ ಸ್ಪರ್ಧೆಯ ಮೊದಲ ಬಹುಮಾನವನ್ನು ಗಳಿಸಿರುತ್ತಾನೆ. ರನ್ನರ್ಸ್ ಪ್ರೈಸ್. ಹಾಗೆ ಇದೇ ತಿಂಗಳಲ್ಲಿ ಕೆನರಾ ಹೈಸ್ಕೂಲ್ CBSEನಲ್ಲಿ ನಡೆದ ಜೋನಲ್ ಕರಾಟೆ ಚಾಂಪಿಯನ್ಶಿಪ್ನಲ್ಲಿ ಸ್ಪರ್ಧಿಸಿ ಚಿನ್ನದ ಪದಕವನ್ನು ಗೆಲ್ಲುವ ಮೂಲಕ ಕರಾಟೆ ಕ್ಷೇತ್ರದಲ್ಲಿ ತನ್ನ ಚೊಚ್ಚಲ ಪದಕವನ್ನು ಕೂಡ ಪಡೆದಿರುತ್ತಾನೆ. ಈ ತನ್ನ ಬಾಲಕನಿಗೆ ತಾವೆಲ್ಲರೂ ಇನ್ನೊಮ್ಮೆ ಹಾಗೆ ತನ್ನ ತಂದೆ ತಾಯಿಗಳ ಧನ್ಯವಾದ ಮನಮೋಹನ್ ಗಟ್ಟಿ ಹಾಗೂ ಸುನೀತಾ ಮೋಹನ್ ಗಟ್ಟಿ ಅವರಿಗೆ. ಹಿರಿಯರಾದಂಥ ಮೇಲ್ಡರ್ ಹಾಗೂ ನಾಯಕರು ಹನೂಷ್ ಕುಮಾರ್. ಇವರ ತಂದೆ ಅಶೋಕ್ ಕುಮಾರ್, ತಾಯಿ ವಿಶಾಲಾಕ್ಷಿ ಭಟ್ನಗರ ಉಲ್ಲಾಲ್. ಇವರಿದ್ದರಲ್ಲಿ ಬರ್ಬಹುದಕ್ಕ? ಅಶೋಕ್ ಕುಮಾರ್ ಮತ್ತೆ ವಿಶಾಲಾಕ್ಷಿ. ಕುಮಾರಿ ಪೂರ್ವಿ ರವಿಚಂದ್ರ, ತಾಯಿ ಪೂರ್ಣಿಮಾ ರವಿಚಂದ್ರ ಇಲ್ಲಿ ಬಿದ್ದರೆ ವೇದಿಕೆಗೆ ಬರಬಹುದು. ತಂದೆ ರವಿಚಂದ್ರ ಗಟ್ಟಿ ಕೊಲ್ಯ, ಇವರು ಕೂಡ ವೇದಿಕೆಗೆ ಬರಬಹುದು ಇದ್ರೆ ತಂದೆ ಮತ್ತೆ ತಾಯಿ. ಈ ವಿದ್ಯಾರ್ಥಿ 4ನೇ ತರಗತಿಯಲ್ಲಿ ಜಾಯ್ಲ್ಯಾಂಡ್ ಸ್ಕೂಲಲ್ಲಿ ಕಲಿತಾ ಇದ್ದಾಳೆ. ಕರಾಟೆಯಲ್ಲಿ ದ್ವಿತೀಯ ಮತ್ತು ತೃತೀಯ ಸ್ಥಾನವನ್ನು ಪಡೆದಿರ್ತಾಳೆ ರಾಜ್ಯ ಮಟ್ಟದಲ್ಲಿ. ಸೊಲ್ಮೇನ ಸಂದಾಯ್ತ ಮಲ್ತೊಂದುಲ್ಲೇರ್ ಜೋರಾದ ತಾಟಿದ ಹೊರಟು ಅಕ್ಲೆಗೆ ಸೊಲ್ಮೇನ ಸಂದಾಯ್ತ ಮಲ್ಪಗ ನನಾತ್ ಗಟ್ಟಿ ಸಮಾಜದ ಅಕ್ಕನಕಲು ಅಣ್ಣನಕಲು ರಾಜಕೀಯ ಕ್ಷೇತ್ರಡ ದುಪ್ಪು ಅಂತ ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಡು ಸಮಾಜದ ಬುಳೆಚ್ಚಿಲ್ಗಾದ ಬೆನ್ನಿ ಬೆಂದದ ಈ ಸಮಾಜದ ಪುದರ್ನ ಆಯ್ನಾತ್ ನನಾತ್ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ಬೆಳಗಾವಡು ಈ ಪೊದೆಪ್ಪುನ ಶಾಲ್ ನಿಕ್ಲೆಗ ಗಟ್ಟಿ ಸಮಾಜದ ನನಾತ್ ಋಣ ಸಂದಾಯಿತ ಮಲ್ಪುನ ಬೇಲೆನ ಕೊರಂದುಂಡು ಕೊರ್ಪುನ ಪಲ್ಲ ವಸ್ತು ನಿಕ್ಲಿ ಏಪಲ್ಲ ಸಂಪತ್ ಭರಿತವಾದ ಉಪ್ಪುಲೆ ಅಂಚೆನೆ ಕೊರ್ಪಿಂಚಿನ ನೆಂಪುದ ಕಾಣಿಕೆ ಸಮಾಜದ ನೆಂಪು ನಿಕ್ಲೆನ ಉಡಲಿಡು ಅಚ್ಚಳಿಯದೆ ಉಪ್ಪಡು ಪನ್ಪನ ಜವಾಬ್ದಾರಿಲ್ಲ ಈ ಪೊರ್ತುಡು ಕೊರಂದು ನಿಕ್ಲೆಗೆ ನನೋರ ಗಟ್ಟಿ ಸಮಾಜದ ಪರವಾದ ಸೋಲೋಯ್ತದ ಸೊಲ್ಮೆ ಸಂದಾಯಿತ ಮಲ್ಪ ರವಿಚಂದ್ರ ಗಟ್ಟಿ ಸಮಾಜದ ನನೊಂಜಿ ಬೊಳ್ಳಿ ಶ್ರೀಯುತ ರವಿಚಂದ್ರ ಅರ್ನ ಪುದರಡೊಂದು ರವಿಲ ಒಲ್ಲೆ ಚಂದ್ರಲ ಒಲ್ಲೆ ಅಂಚಾದುಪ್ಪನಾಗ ರವಿಚಂದ್ರ ಭಾರತಿ ನಮಿತ ಬಹುಶಃ ಬಾರಿ ಸೋಕದ ಪ್ರಾಸಬದ್ಧವಾಯಿನ ಮೂಜಿ ಪುದರ್ಲು ಈ ರಾಜಕೀಯ ಕ್ಷೇತ್ರಡು ನನಾತ ದಿನ ಮಿಂಚಡು ನನಾಲ ಬಾಕಿದಕ್ಲೆಗೆ ಸ್ಫೂರ್ತಿ ಆವಡ ಪನ್ಪನ ಹೊರಟು ಅಕ್ಲೆಗೆ ಮಾತಿರಗ್ಲ ಗಟ್ಟಿ ಸಮಾಜದ
ಕಿನ್ಯ ಬಾಲೆಡ್ದು ಮಲ್ಲಕ್ಕಲ ಮುಟ ಉಡಲದ ಸೊಲ್ಮೇನು ಸಂದಾಯತ ಮಲ್ತೊಂದುಲ್ಲ ದೇವಾಂಡ ಈತ ಮಲ್ಲ ಸಂಘದ ನಮ್ಮ ಒಂಜಿ ಈತ ಗಟ್ಟಿ ಸಮಾಜದ ಹಾಲ್ ಬರೋಡುಂದಾಂಡ ಆ ಕಟ್ಟಡ ಸಮಾಜಕ್ಕೆ ಮಂತಿನ ಒಂಜಿ ಆನಮ್ನ ಅಪಗದ ಒಂಜಿ ಯೋಜನೆ ಅವಡು ಅಕ್ಕಲ ಒಂಜಿ ಆ ಒಂಜಿ ಆಲೋಚನೆ ಮಂತ್ ಕಟ್ಟಿದಿನ ಉಂಡೈತೆ ಬಾರಿ ಮಲ್ಲ ಬೇಲೆ ಅಂತ ಪನ್ನೊಂದುಲ್ಲೆ ಐಕ್ಯ ನಮ್ಮ ಶರವುದ ಸುಂದರಗಟ್ಟಿ ಆದುಪ್ಪರೆ ಅವು ಅತ್ತಂಡೆ ಏನ ತೀರ್ಥರೂಪರ ಏನ ಆನಂದ್ ಬಂಗೇರ ಆದುಪ್ಪರೆ ಅವು ಅತ್ತಂದ ಮೇರಿಯಲ್ಲಿದ್ದ ನರಸಿಂಹಣ್ಣೆ ಕಾಂಟ್ರಾಕ್ಟರ್ ಆರಾದುಪ್ಪರೆ ಅವು ಅಲ್ಲಿ ಮಸ್ತ್ ಬೇಲೆ ಬಂದಿದ್ದಾರೆ ಐಕ್ಲೆ ತೂತೆ ಅಂಚನೆ ಆ ಟೈಮಡ್ ಎಲ್ಲೆಲ್ಲೇ ಪ್ರಾಯಡಿತ್ಯ ನಮ್ಮ ಒಗ್ಗದ ವಿಶ್ವನಾಥಣ್ಣೆ ಅವಡು ಅತ್ತಂದ ಕುತ್ತಾರ್ದಾರ್ ನಮ್ಮ ದಿನೇಶ್ ತೂತೇನೆ ಎನ್ನ ಇಲ್ಲಡ್ ಬತ್ ಕುಳೊಂದು ಪಾತಿರು ನಮ್ಮ ಅದಕ್ಕೆ ಇನ್ನೊಂದು 80ನೇ ಸೈಡ್ ಆ ಟೈಮಿಡ್ ಅಕ್ಕಲು ಮಸ್ತ್ ಬೇಲೆ ಬಂದಿದ್ದೀರು ಅದು ಒಟ್ಟಿಗೆ ನಮ್ಮ ಸಮಾಜ ಸೇವಾ ಸಂಘದ ಸಮಾಜದ ಅಕ್ಕಲು ಮಾತಿರಲ್ಲ ಬೊಕ್ಕ ಕಾಸು ಪಾಡ್ದು ಈತ ಮಲ್ಲ ಭವ್ಯವಾಯಿನ ಒಂಜಿ ಬಿಲ್ಡಿಂಗ್ ಕಟ್ಟಿದೇರು ಮಾತ ಫೋಟೋ ತೋಜೊಂದುಂಡು ಅಕ್ಕಲು ಮಾತ ಬಾರಿ ಮಲ್ಲ ನಮಕ್ ಒಂಜಿ ಆರ್ಥಿಕ ಸಹಾಯ ಮಾಡ್ತೀನಿ ಈ ಭವ್ಯವಾಯಿನ ಒಂಜಿ ಬಿಲ್ಡಿಂಗ್ ಮತ್ತು ಬೂರ್ದು ನಿತ್ತೆ ಮಿಚ್ಚ ಬೈದ ನಮ್ಮ ಇತ್ತ ಕೆಲವೊಂದು ಪಾತಿರೊಂದಿಲ್ಲ ಸುರುಕಾದ ಆ ಮಸ್ತ್ ಕಂಬದ ಬೆಂಡಿಗೆ ತೀರ್ಥುಪ್ಪನಾಗ ಮಸ್ತ್ ಪಂಡಿಯರಿಗೆ ಹಾಕ ಒಂದು ಇಂಚಿನ 1000 ಕಂಬದ ವಸತಿಗಳಿಗೆ ದೋಜೊಂದು ಕಂಬ ಜಾಸ್ತಿ ಅಂತ ತೀರ್ಥವನ ಇತ್ತರಿಗೆ ಅಂಡ್ ಆ ನೆಟ್ಟು ಆ ಕಂಬ ಜಾಸ್ತಿ ಆಯ್ನೇ ಇರ್ದೇವೆ ಮಿತ್ತು ಬತ್ತು ಕೊಲ್ಲುಲ್ಲ ಕಾಂಡು ಆ ಯೋಜನೆ ಪಾಡ್ದಿನ ಅಪಘಾತ ಟೈಮ್ದ ಓ ಅಂದಾಜು ತೆಂಗಳಿಗೆ ಬರೋದುಂಡು ದೇಪಂಡ ಈ ರೈಲ್ವೆ ಪಾಸ್ ಮಾಡಿಟ್ಟು ಬಿಲ್ಡಿಂಗ್ ಪಾಡು ಅಂದಂಡ ಬಾರಿ ಮಲದ ಒಂಜಿ ಕಟ್ಟಡ ಗಟ್ಟಿಯಾದ ಉಪ್ಪುಡು ಅಂಚ ಭದ್ರ ಬುನಾಜಿ ಪಾಡಿನೇ ಇದ್ದವ್ರಿಗೆ ಇದು ಮಲ ಮಿತ್ತು ಬಿಲ್ಡಿಂಗ್ ಕಟ್ಟದು ನಂದತ್ತೆ ಅಂಚ ಅದೇನ ಈಗ ನಿಜವಾದ ಈ ಗುರು ನಮ್ಮ ಹಿರಿಯಕ್ಲಿ ಮಂತಿನ ಈ ಸಾಧನೆಗೆ ಏನು ನಿಜವಾದ ಏನು ಐಕ್ ಒಂಜಿ ಎಡ್ಡೆ ಬೇಲೆ ಮಂತಿರ್ ಪನ್ಪನ ಒಂಜಿ ಏನು ಎನ್ನೊಂದು ಎನ್ನದು ಒಂಜಿ ಏನಕ್ಕೆ ಐಕೊಂಜಿ ಗೌರವ ಕೊರ್ಪನ ಒಂಜಿ ಎನ್ನೊಂದಿಲ್ಲ ಏನು ನಮ್ಮ ಯೋಜನೆಗಳಿತ್ತೆ ನಮ್ಮ ಹಿರಿಯಕ್ಕೆ ನಮಗೆ ಮಸ್ತ್ ಸವಲತ್ತು ಮಂತು ಕೊಡ್ತಿರು ಅವು ಸರ್ಕಾರಿ ಸವಲತ್ತು ಅದು ತಿಕ್ಕುನ ಸವಲತ್ತು ಅದು ಪೆರೆ ಅವು ಅತ್ತಿನ ಬಾಕಿದ ಕೆಲವು ಕಿಣ್ಯ ಮಟ್ಟದ ಆರ್ಥಿಕ ಸಹಾಯ ಅದು ಪೆರೆ ಅವು ಮಂತದಿರು ಅಂಚೆ ನಮ್ಮ ಯೋಜನೆಗಳು ಮಸ್ತ್ ಇತ್ತ ಮೆಲ್ಲಮಲ್ಲ ಕಲ್ತಿನೆಟ್ಟ ಅವಡು ಹುಷಾರು ಮತ್ತು ಮೆಲ್ಲ ಎಡ್ಡೆ ಒಂಜಿ ಪೋಸ್ಟ್ ಡುಪ್ಪಡೆ ಅವು ಅತ್ತಿಂದಂಡ ವಿದ್ಯಾಭ್ಯಾಸ ಅವಡು ಇಂಜಿನಿಯರ್ ಆದು ಡಾಕ್ಟರ್ಸ್ ಅವಂದುಲ್ಲೇರು ದಯ ನಮಗಿತ್ತಿನ ಸವಲತ್ತು ಯೂಸ್ ಮಾಡೋದಿಲ್ಲ ಸೊ ಜವಣ್ಣರೇ ಏನು ಪನ್ಪುಂದಾದ ಬಂಡ ಇದು ಯಾನ್ ದಾದ ಪನ್ಪ ಪಂಡ ನಿಕ್ಲಿ ಇತ್ತೆ ಬ್ರ್ಯಾಂಡ್ ಅಂಬಾಸಿಡರ್ ಆಫ್ ಅವರ್ ಸೊಸೈಟಿ ನಿಖಿಲ್ ದಾದ ಮನ್ಪರು ನಿಖಿಲ್ ನಮ್ಮ ಒಟ್ಟಿಗೆ ಸಮಾಜದ ಒಟ್ಟಿಗೆ ಎಂಚ ಉಪ್ಪರು ನಿಖಿಲ್ ಆ್ಯಟಿಟ್ಯೂಡ್ ಎಂಚ ಒಪ್ಪುಂಡು ನಿಖಿಲ್ ಎಂಚ ಸಂವಹನ ಮನ್ಪರು ನಿಖಿಲ್ ಎಂಚ ಅಕ್ಲೋಟಿ ಎಂಚ ಬೆರುವೆನ್ ಪೋಪರು ಅವು ನಿಖಿಲ್ ಮನ್ಪುರನೇ ಎಂಕ್ಲಿಗೆ ಸಮಾಜ ಕೊರ್ಪನ ಗೌರವ ದಾಪಂಡ ನಮ್ಮ ಜನಕ್ಲೇನೈತೆ ಪಿಜದಾಗ ತೂಪೇರು ಗಟ್ಟಿಲ್ ಬಂಡು ಏರ್ ಪಂಡ ಆ ಎಡ್ಡೆ ಬೇಲೆ ಮಾತಿತ್ತನಲ್ಲ ಆ ಒಂದು ಜನಕ್ಲೊಟ್ಟಿ ಬೆರೆವನ್ನ ಆಡು ఆయన ಸ್ನೇಹತೆನ ಆವಾಡು ಆ ಒಂಜಿ ಪಾತಿರ್ನ ಮಾರ್ಗ ಆವಾಡು ಒಂದು ಮತ್ತು ತೂ ಒಂದು ಉಪ್ಪೇರು ನಮ್ಮ ಹಿರಿಯಕ್ಕೆ ನಮ್ಮ ಮಸ್ತ್ ನಮಕ್ ಆಚಾರ ವಿಚಾರ ಪಂದು ಕೊಡ್ತೀವಿ ನಮ್ಮ ಸಂಸ್ಕೃತಿ ಒಂದು ಉತ್ಪನ್ನ ಗಟ್ಟಿ ಸಮಾಜದ ಸಂಸ್ಕೃತಿ ಪಂದು ಅವನಿಗೆ ಫಾಲೋ ಅಂತಂದೆ ಪೋಲೆ ಹೆಂಗೆ ಗೊತ್ತುಂಡು ನಮ್ಮ ಮಕ್ಕಳು ಭಯಂಕರ ಭಾರಿ ಸ್ನೇಹ ಜೀವಿನು ಎಡ್ಡೆ ಪಾತ್ರ ನಕಲು ಯಾಪಂಡ ಯಾನ್ಲ ಒಂಜಿ ನಾಲ್ಕೈದು ಸಂಸ್ಥೆಡು ಯಾನ ವೈದ್ಯಕೀಯ ಸಂಸ್ಥೆಡು ಯಾನು ಬೇಲೆ ಬಂತದೆ ಎಂಗ್ಲೊಟ್ಟಿಗೆ ಮಸ್ತ್ ಗಟ್ಟಿ ನಕಲು ಎಂಗ್ಲೊಟ್ಟಿಗೆಲ್ಲ ಎತ್ತಿರು ಬೇಲೆ ಬಂತಂದು ಮಾತಾಡಲೇ ನಮ್ಮ ಜಾತಿದ ಬಗ್ಗೆ ಭಾರಿ ಗೌರವ ಅಲ್ಪ ಯಾಪಂಡ ಎಂಕ್ಲು ಎಡ್ಡೆ ಪಾತಿರುವ ಎಂಕ್ಲು ಎಡ್ಡೆ ಸ್ನೇಹ ಜೀವಿ ಯಾವುದಪ್ಪ ಸೊ ಆ ನಮ್ಮನ್ನು ಅವೇನು ನಮ್ಮ ಬ್ರ್ಯಾಂಡ್ ಅಂಬಾಸಿಡರ್ ಅಂತ ಜೊತೆ ಇತ್ತೆ ನಮ್ಮ ಅವನ್ನೇ ನಮ್ಮ ತೋಚ್ಪೋಡ್ಸು ಪ್ರತಿ ಜಾತಿದೊಟ್ಟಿಗೆ ನಮ್ಮ ಒಟ್ಟಿಗೆ ಅದು ಸ್ನೇಹಮಯವಾದ ಜೀವನ ಒಪ್ಪು ಮಾಡ್ಕೊಂಡು ಬಂದೇನು ಕೇನೋನೆ ಒಕ್ಕೊಂದಾದ ಬಂಡ ನಮ್ಮ ಥಿಂಕಿಂಗ್ ಏಪಲ್ ಹೈ ಉಪ್ಪುಡು ಆಂಡ ಎಂಕ್ಲನ್ನ ಫೂಟ್ ಏಪಲ್ ನೆಲಟೆ ಉಪ್ಪುಡು ನೆಲದ ಮೆತ್ತು ಕಾರ್ದಿದೆ ನಮ್ಮ ಥಿಂಕ್ ಮಾಡ್ಬೋಗ ನಮ್ಮ ಮನಮಲ್ಲ ಬೇಲೆ ಒಂದು ಸಾಧನೆ ಮಾಡ್ತಾರೆ ಅವು ನಮ್ಮ ಪ್ರೇರಣೆ ಇದೆ ಬಟ್ ನಮ್ಮ ಇತ್ತಿನ ನೆರಣೆ ಏಪಲ್ ನಮ್ಮ ನೆರಪೆರೆ ಬಲ್ಲಿ ನಮ್ಮ ಕಾರ್ ನೆರಳು ಗಟ್ಟಿತ್ತನ ಮಾತ್ರ ನಮ್ಮ ಹೈ ಥಿಂಕ್ ಮಾಡ್ಬಿಡ ಹಾಕೊಂಡು ಸೊ ವಾಟ್ ಎವರ್ ಯು ಥಿಂಕ್ ನಿಕ್ಲನ ಮೈನಸ್ ಮೈಂಡ್ ನಿಕ್ಲ ಹೈ ನಿಕ್ಲನ ಬಗ್ಗೆ ನಿಕ್ಲೆಗೆ ಯೋಜನೆ ಇತ್ತನಲ್ಲ ನೆಲ ನಿಕ್ಲ ಕಾರ್ ಗಟ್ಟಿ ಇತ್ತಿದೆ ಉಲ್ಲತ ನಮ್ಮ ಪೊಲ್ಲೆ ಅವು ನಿಕ್ಲ ದುಂಬ ಗೇಪಾಗ್ಲ ದುಂಬ ಗೆಡ್ಡೆ ಸಾಧಿ ತೋಚ್ಕೊಂಡು ಪನ್ಪೆ ಅಂಚನೆ ಯಾನ್ ಈ ಒಂಜಿ ಎಂಕ್ ಸಮಾರಂಭಗ ದೆತ್ತದ ಎಂಕ್ ಅವಕಾಶ ಕೊರ್ನಂಚಿನ ನಮ್ಮ ಗಟ್ಟಿ ಸಮಾಜದ ನಮ್ಮ ಬಂಧುಲೆಗೆ ಯಾನ್ ಸೊನ್ನೆ ಸಂದ ಒಂದು ಮಾತಿರೇಗ್ಲ ದುಂಬದ ಕ್ಯಾಲೆಂಡರ್ ಹೊಸ ವರ್ಷಗ 2019 ಎಡ್ಡೆ ಅವಾರ್ಡ್ ಪನ್ಪುನ ಮಾತಿರ ಶುಭಾಶಯ ಕೊರೊಂದ್ಯಾನ ಅಡ್ಡ ಪಾತ್ರ ಎಡೆಗೆ ಮುಗಿಪ್ಪೆ ಜೈ ಹಿಂದ್ ಜೈ ಸೋಮನಾಥ್ ಸ್ಪೋರ್ಟ್ಸ್ ಮೀಟ್ 2018 ಇದರಲ್ಲಿ ತ್ರಿಜೇಶ್ವರ್ ಅವರು ಶಾರ್ಟ್ ಪುಟ್ನಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದಿರ್ತಾರೆ. ದಯಮಾಡಿ ಇವರ ತಂದೆ ಪ್ರಕಾಶ್ ಗಟ್ಟಿ ಹಾಗೆ ತಾಯಿ ಶ್ರೀಲತಾ ಗಟ್ಟಿ ದಯಮಾಡಿ ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಇವರನ್ನು ವೇದಿಕೆಯಲ್ಲಿದ್ದ ಗಣ್ಯರು ಎಲ್ಲರೂ ಕೂಡಿಕೊಂಡು ಅವರನ್ನು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ.
41ನೇ ಇಂಟರ್ ಪಾಲಿಟೆಕ್ನಿಕ್ ಶಾರ್ಟ್ ಪುಟ್ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನವನ್ನು ಪಡೆದಿದ್ದಾರೆ. ಸುಮಾರು 726 ಮಂದಿ ಕ್ರೀಡಾಪಟುಗಳು ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ್ದರು. ಇದೊಂದು ತುಂಬ ಹೆಮ್ಮೆಯ ವಿಷಯ. ಈ 726 ಮಂದಿಯನ್ನು ಮೀರಿಸಿ ಪ್ರಥಮ ಬಹುಮಾನವನ್ನು ಗೆದ್ದದಂದರೆ ಎಲ್ಲ ನಮ್ಮ ಗಟ್ಟಿ ಸಮಾಜಕ್ಕೆ ಒಂದು ಹೆಮ್ಮೆಯ ವಿಷಯ. ಎಲ್ಲರೂ ಇನ್ನೊಮ್ಮೆ ಚಪ್ಪಾಳೆ ಮುಖಾಂತರ ಅವರನ್ನು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದರು. ಗಟ್ಟಿ ಪಿಲಾರ್ ಇವರ ಪುತ್ರಿ. ಜೋರಾಗಿ ಚಪ್ಪಾಳೆ ಮುಖಾಂತರ ಈ ವಿದ್ಯಾರ್ಥಿಯನ್ನು ಪ್ರೋತ್ಸಾಹಿಸಿ. ಧನ್ಯವಾದಗಳು ಭಾರತಿ ಅಕ್ಕ. ಅಂಚನೆ 10 ವರ್ಷದ ತೀರ್ಥದ ಪುಂಜೋಕಲ ವಿಭಾಗಡ್ 50 ಮೀಟರ್ ಓಟಡ್ ಸುರುತ್ತ ವಿಜೇತರು ಮಿತಾಲಿ ಗಟ್ಟಿ ಕೋಟಕರ್. ಮಿತಾಲಿ ಗಟ್ಟಿ ಕೋಟಕರ್ 50 ಮೀಟರ್ ಓಟ 10 ವರ್ಷ ತೀರ್ಥದ ಪುಂಜೋಕಲ ವಿಭಾಗಡ್. ಧನ್ಯವಾದ ಕೃಷ್ಣ ಗಟ್ಟಿ ಅವರು. ಮುಂದಿನ ಬಹುಮಾನವನ್ನು ವಿಶ್ವನಾಥ ಗಟ್ಟಿ ಒಗ್ಗ ಇವರು ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮಿತಾಲಿ ಗಟ್ಟಿ ಕೋಟಕರ್ ಅಂಚನೆ ಭೂವಿ ಗಟ್ಟಿ ಪಿಲಿಕೂರು ಮೂಜಿನ ನಾಮು ಭೂಮಿಕಾ ಗಟ್ಟಿ ಬೆಳ್ಮೊಕ್ಕ ಕೀರ್ತಿ ಗಟ್ಟಿ ಕುಂಪಲ ಮೆಕಲು ಜಂಟಿ ಆದ ತೊಂದಲೇರು. ಭೂಮಿಕಾ ಗಟ್ಟಿ ಬೆಳ್ಮೊಕ್ಕ ಕೀರ್ತಿ ಗಟ್ಟಿ ಕುಂಪಲ. ಅಂಚನೆ 10 ವರ್ಷ ತೀರ್ಥದ ಆಂಜೋಕಲ ವಿಭಾಗ ಸುರುತ್ತ ಇನಾಮ್ ಪೋತನು ಅನೂಪ್ ಗಟ್ಟಿ ಬೆಲ್ಮಾ. 10 ವರ್ಷದ ಆಂಜೋಕಲ ವಿಭಾಗ 50 ಮೀಟರ್ ಓಟ ಅನುಷ್ ಗಟ್ಟಿ ಬೆಲ್ಮಾ. ಅಂಚನೆ ರಡ್ಡ ಇನಾಮು ಭುವನ್ ಗಟ್ಟಿ ಬೆಲ್ಮಾ. ಭುವನ್ ಗಟ್ಟಿ ಬೆಲ್ಮಾ. ಧನುಷ್ ಗಟ್ಟಿ ಪಡುಶೆಡ್ಡೆ. ಧನುಷ್ ಗಟ್ಟಿ ಪಡುಶೆಡ್ಡೆ. ಅಂಚನೆ 13 ವರ್ಷದ ತೀರ್ಥದ ಬಾಲಕಿಯರ ವಿಭಾಗ ಸುರುತೈನ ಪೋತನು ನಿಶಿತಾ ಗಟ್ಟಿ ಧರ್ಮಕ್ಕಿ. ನಿಶಿತಾ ಗಟ್ಟಿ ಧರ್ಮಕ್ಕಿ. ಅಂಚನೆ ರಡ್ಡೈನ ಪೋತನು ಲಿಖಿತಾ ಗಟ್ಟಿ ಬೆಲ್ಮಾ. ಲಿಖಿತಾ ಗಟ್ಟಿ ಬೆಲ್ಮಾ. ಅಂಚನೆ ಮೂಜಿನ ನಾಮು ಸಂಜನಾ ಗಟ್ಟಿ ಪಿಲಾರ್. ಸಂಜನಾ ಗಟ್ಟಿ ಪಿಲಾರ್. ಚೇತನ ಗಟ್ಟಿ ಪೂಪಾಡಿಕಲ್ಲು. ರಡ್ಡನೇ ನಾಮು ವರ್ಣಿಕಾ ಗಟ್ಟಿ ಆಲಾಡಿ. ನೋಡಿ, ಬಹುಮಾನ ವಿಜೇತರಾದ ಮಕ್ಕಳು ಆದಷ್ಟು ಬೇಗ ಸ್ಟೇಜ್ ಎಡಬದಿಯಲ್ಲಿ ಬಂದು ನಿಲ್ಲಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮತ್ತೆ ನಮ್ಮ ಕಿಶನ್ ಗಟ್ಟಿ ಕೋಟಕರ್. ಅಂಚನೆ 14 ವರ್ಷ ತೀರ್ಥದ ಬಾಲಕಿಯರ ವಿಭಾಗ ಮಹಿಳೆಯರ ಧನ್ಯವಾದ ಇರೆಗೆ ನನ್ನ ಪದ್ಮನಾಭ ಗಟ್ಟಿ ಕಟ್ಟೆಪಿನಿ ನಾಯಿಗೆ ಮೇರು ಬಹುಮಾನ ವಿತರಣೆ ಮಾಡ್ಕೊಂಡು ಬಂದಕ್ಕೇನೋ. 14 ವರ್ಷ ಕೆಳಗಿನ ಬಾಲಕಿಯರ ವಿಭಾಗ ಸುರುತ್ತ ಇನಾಮ್ ಪೋತನು ಚೇತನ ಗಟ್ಟಿ ಹೂಹಾಕೋ ಕಲ್ಲು 200 ಮೀಟರ್. 13 ಪಕ್ಕ 14 ವರ್ಷ ತೀರ್ಥದ ಬಾಲಕರ ವಿಭಾಗ 200 ಮೀಟರ್ ಓಟಡು ಶ್ರವಣ್ ಗಟ್ಟಿ ಭವಂತಿ ಸ್ಟ್ರೀಟ್. ಸುರುತ್ತ ಇನಾಮ್ ಪೋತನು ಶ್ರವಣ್ ಗಟ್ಟಿ ಭವಂತಿ ಸ್ಟ್ರೀಟ್. ರಡ್ಡೈನ ಪೋತನು ರಾಕೇಶ್ ಗಟ್ಟಿ ಬಗಮಿಲ. ರಾಕೇಶ್ ಗಟ್ಟಿ ಬಗಮಿಲ. ಮೂಜಿನ ಸ್ಪರ್ಧಿ ಪ್ರಜ್ವಲ್ ಗಟ್ಟಿ ಭವನ್ ಸ್ಟ್ರೀಟ್. ಮೂಜಿನ ವಿಜೇತರು ಪ್ರಜ್ವಲ್ ಗಟ್ಟಿ ಭವನ್ ಸ್ಟ್ರೀಟ್. ಅಂಚನೆ ಮಹಿಳೆಯರ ವಿಭಾಗ ಶಾರ್ಟ್ ಪುಟ್ ಸುರುತೈನ ಪೋತನು ಪಲ್ಲವಿ ಕೈರಂಗಳ. ಮಹಿಳೆಯರ ವಿಭಾಗ ಶಾರ್ಟ್ ಕೋಡಿಕಲ್ ಶ್ರಾವ್ಯ ಗಟ್ಟಿ ಕೋಡಿಕಲ್. ಅಂಚನೆ ಮೂಜಿನ ಪೋತನು ದಿವ್ಯಾ ಗಟ್ಟಿ ಬೋಂದೇಲ್. ಹೃತಿಕಾ ಗಟ್ಟಿ ಬೆಲ್ಮಾ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಯಶ್ಮಿತಾ ಗಟ್ಟಿ ಕೋಟಕರ್. ಥರ್ಡ್ ಪ್ರೈಸ್ ಗೋಸ್ ಟು ಶ್ರಾವ್ಯ ಗಟ್ಟಿ ಕೋಟಕರ್. ಅಂಚನೆ ವಿವಾಹಿತ ಮಹಿಳೆಯರ ವಿಭಾಗ 100 ಮೀಟರ್ ಓಟ. ಧನ್ಯವಾದ ರಾಜೇಶ್ ಅಣ್ಣ. ಸುರುಕು ಪೋತನು ಸಂಧ್ಯಾ ಗಟ್ಟಿ ಆಲಾಡಿ. 200 ಮೀಟರ್ ಓಟ ವಿವಾಹಿತ ಮಹಿಳೆಯರ ವಿಭಾಗ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಸಂಧ್ಯಾ ಗಟ್ಟಿ ಆಲಾಡಿ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಪುನೀತ್ ಗಟ್ಟಿ ಕುಂಬ್ಳ. ಮಹಿಳೆಯರ ವಿಭಾಗ 4x100 ಮೀಟರ್ ರಿಲೇ. 4x100 ಮೀಟರ್. ಅಂಚನೆ ಥರ್ಡ್ ಪ್ರೈಸ್ ಗೋಸ್ ಟು ಕೈರಂಗಳ ತಂಡ. ಸೆಕೆಂಡ್ ಆಲಾಡಿ ತಂಡ. ಥರ್ಡ್ ಪ್ರೈಸ್ ಗೋಸ್ ಟು ಕೈರಂಗಳ. ಪುರುಷರ ವಿಭಾಗ 4x100 ಮೀಟರ್ ರಿಲೇ ಸುರುತ ಇನಾಮು
SKM ಫಸ್ಟ್ ಪ್ರೈಸ್, ಸೆಕೆಂಡ್ ಕುಮ್ಲಾ, ಥರ್ಡ್ ಪ್ರೈಸ್ ಕೋಟಕರ್. ಧನ್ಯವಾದ ಅಕ್ಕ ಹಿರೇಗೆ. ನನ್ನ ದುಂಬತ್ತ ಶಿವಪ್ರಸಾದ್ ಮೀಟರ್ ಓಟೋಡು ಫಸ್ಟ್ ಪ್ರೈಸ್ పోతుండు దీక్షిత్ గట్టి బెల్మా. 1000 ಮೀಟರ್ ಬಾಲಕರ ವಿಭಾಗ దీక్షిత్ ಸೆಕೆಂಡ್ ಪ್ರೈಸ್ ವಿಲಾಸ್ ಗಟ್ಟಿ ತೊಕ್ಕೊಟ್ಟು. ಅದು ಪೊಂಜೋಕಲ್ನ 1000 ಮೀಟರ್ ಓಟ. ಫಸ್ಟ್ ಪ್ರೈಸ್ ಗೋಸ್ಟು ನಿಖಿತಾ ಗಟ್ಟಿ ಪಿಲಾರ್. ಸ್ವಾತಿ ಬಕ್ಕ ಸ್ನೇಹ ಗಟ್ಟಿ ಮಾಡೋರು, ಸ್ವಾತಿ ಸ್ನೇಹ ಗಟ್ಟಿ ಮಾಡೋರು. ಅಂಚನೆ ಮೂಜಿನ ಇನಾಮು ತನುಶ್ರೀ ನಿಶಿತಾ ಗಟ್ಟಿ ಕಲ್ಲಂಗಡಿ, ಶೋಭಾ ಗಟ್ಟಿ ಭವಂತಿ ಸ್ಟ್ರೀಟ್. ಮೋಹಿನಿ ಗಟ್ಟಿ ಬಕ್ಕ ಶೋಭಾ ಗಟ್ಟಿ ಭವಂತಿ ಸ್ಟ್ರೀಟ್. ಅಂಚನೆ ನೆಕ್ಸ್ಟ್ ಪೂರ್ವಿ ಗಟ್ಟಿ ಲೇಡಿ ಹಿಲ್ ಸೆಕೆಂಡ್ ವಿನಾಮು. ಅಂಚನೆ ಮೂಜಿನ ಪ್ರೈಸ್ పోతుండు ಪ್ರಾಪ್ತಿ ಗಟ್ಟಿ ಕೊತ್ತಾರಲ್ಲ, ಧ್ವನಿ ಗಟ್ಟಿ ಮುಂಡೋಳಿಲ್ಲ. ಅಂಚನೆ ದುಂಬತ್ತಾದ ಗಟ್ಟಿ ಬೆಲ್ಮಾ ಕಟ್ಟಪುಣಿ ಬಾಲ್ ಪಾಸ್. ಮಧುಮಿತಾ ಗಟ್ಟಿ ಬೆಲ್ಮಾ ಕಟ್ಟಪುಣಿ ರಡ್ಡನಿನ ಬಾಲಕರು ಬಾಲ್ ಪಾಸ್ಡ್. ಫಸ್ಟ್ ಪ್ರೈಸ್ ಗೋಸ್ಟು ಕೀರ್ತನ್ ಬಗಂಬಿಲ. 14 ವರ್ಷದ ಉಲೈದ ಆಂಜೋಕಲು ಕೀರ್ತನ್ ಬಗಂಬಿಲ. ಅಂಚನೆ ರಡ್ನೈನ పోతున్న ತೇಜಸ್ ಗಟ್ಟಿ ಪಿಲಾರ್. ಸೆಕೆಂಡ್ ಪ್ರೈಸ್ ಗೋಸ್ಟು ತೇಜಸ್ ಗಟ್ಟಿ ಪಿಲಾರ್. ಉಲೈದ ಬಾಲಕಿಯರ್ ನಡೆ ಬಾಲ್ ಪಾಸ್ಡ್. ಫಸ್ಟ್ ಪ್ರೈಸ್ ಗೋಸ್ಟು ದಿವ್ಯಾ ಬೊಂಬೆ. ಪ್ರತಿಭೆಯಲ್ಲಿ ವಿದ್ಯನ್ನಾದವರಿಗೆ ಅಲ್ಲಿ ಬಿಟ್ಟುಕೊಡಿ ದಾರಿಯನ್ನು. ಅಂಚನೆ ಕಪ್ಪೆಜಿಗಿದ್ದ ಮೂಜಿನ ನಮ್ಮ ಧನ್ವಿ ಗಟ್ಟಿ ವೇದಿಕೆ ಬರ್ತದೆ ಇನಾಮನ್ನು ಬಳಕೊಂಡು. ಅಂಚನೆ ತುಂಬತ್ತಾದ 5 ವರ್ಷದ ಭಾರತಕ್ಕ ಧನ್ಯವಾದ ಹಿರೇಗೆ. ಶಶಿಕಲಾ ಕೋಣಾಜೆ. ಧನ್ಯವಾದ ರಾಜೇಶ್ ಅಣ್ಣ. ನನ್ನ ದುಂಬತ್ತ ನಮ್ಮ ಅಧ್ಯಕ್ಷರಾಯನ ರಡ್ಡೈನ పోతును ಮನುಶ್ರೀ ಗಟ್ಟಿ ಕಲ್ಲಂಗಡಿ ಹೊಸಮನೆ. ಮೈದಾಡೆ ಕಾಸ್ತೇಪು ನಡೆ ರಡ್ಡೈನ పోతును ಮನುಶ್ರೀ ಗಟ್ಟಿ ಕಲ್ಲಂಗಡಿ ಹೊಸಮನೆ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ರಿತೇಶ್ ಕೋಣಾಜೆ. ರಿತೇಶ್ ಕೋಣಾಜೆ. ಮಾನಸ್ ಪಿಲಾರ್ ಗೋಸ್ ಟು ಥರ್ಡ್ ಪ್ರೈಸ್. ದ್ವಿತೀಯ ಗಟ್ಟಿ ಪಚ್ಚನಾಡಿ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಯಜ್ಞೇಶ್ ಪಚ್ಚನಾಡಿ. ರಡ್ಡನೇ ನಾಮು ಯಜ್ಞೇಶ್ ಪಚ್ಚನಾಡಿ. ಸೃಜನ್ ಗಟ್ಟಿ ಪಿಲಾರ್. ಅಂಚನೆ ರಡ್ಡನೇ ನಾಮ పోతుండు. ಅಂಚನೆ ಮೂಜನ ಇನಾಮ పోతుండు ಅನನ್ಯ ಚೌಕಿ. ಅನನ್ಯ ಚೌಕಿ. ದ್ವಿತೀಯ ಪಚ್ಚನಾಡಿ ಸುರತ ಇನಾಮು ಬೊಮ್ಮೆಂದ ಸಿಟಿ ಅವಿವಾಹಿತ ಮಹಿಳೆಯರ ವಿಭಾಗ. ರಡ್ಡನೇ ಇನಾಮ పోతుండు ಸುಕನ್ಯಾ ಬಗಂಬಿಲ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ದೃಶ್ಯ ಗಟ್ಟಿ ತುಂಬೆ. ದೃಶ್ಯ ಗಟ್ಟಿ ತುಂಬೆ. ಥರ್ಡ್ ಪ್ರೈಸ್ ಗೋಸ್ ಟು ಶನಿಕಾ ಗಟ್ಟಿ. ರಡ್ಡನೇ ಇನಾಮ పోతుండు ರಿತೇಶ್ ಗಟ್ಟಿ ಕೋಣಾಜೆ ಕಟ್ಟಪುಣಿ. ಕೃತ್ಯಚ್ ಗಟ್ಟಿ ಕಟ್ಟಪುಣಿ. ರಡ್ಡನೇ ಇನಾಮ పోతుండు ನಿಶ್ಮಿತಾ ಗಟ್ಟಿ ಕುಂಬಳೆ. ನಿಖಲ ಮಲ್ಲ ತಾಟಿದ ಹೊರಟು ಆ ಗೆಂದಿನ ವಿಜೇತರಿಗೆ ಅಭಿನಂದನೆ ಕೋರಲಿ. ದುಮತ್ತಾದ ವಿವಾಹಿತ ಮಹಿಳೆಯರ ವಿಭಾಗ ನಿಂಬೆ ಚಮಚ ಸಂಧ್ಯಾ ಬಿಸಿ ರೋಡ್. ಅಂಚನೆ ಮೂಜಿನ ಇನಾಮ పోతుండు ರಂಜಿತಾ ಗಟ್ಟಿ ಪಿಲಾರ್. ರಂಜಿತಾ ಗಟ್ಟಿ ಪಿಲಾರ್. ಕೃಷ್ಣಣ್ಣ. ನನ್ನ ದುಂಬತ್ತ ವಿಶ್ವನಾಥ ಗಟ್ಟಿ ಒಗ್ಗ ಮೇರೆ. ರಡ್ಡನ ಇನಾಮ పోతుండు ಪ್ರತೀಕ್ಷಾ ಗಟ್ಟಿ ತೊಕ್ಕೊಟ್ಟು. ಅಂಚನೆ ಮೂಜಿನ ಇನಾಮ పోతుండు ಜ್ಞಾನ ಗಟ್ಟಿ ಅಡ್ಕ. ಥರ್ಡ್ ಪ್ರೈಸ್ ಕೊಟ್ಟು ಜ್ಞಾನ ಗಟ್ಟಿ. ಹಾಗೆ ಬಹುಮಾನ ಪಡೆಯುವಾಗ ಪ್ರೇಕ್ಷಕರಾದ ನಾವು ಸಮಾಜ ಬಾಂಧವರು ಒಂದು ಸ್ವಲ್ಪ ಚಪ್ಪಾಳೆ ಮುಖಾಂತರ ಪ್ರೋತ್ಸಾಹಿಸಿ. ರಡ್ಡನೇ ಇನಾಮ పోతుండు ಕೀರ್ತನ್ ಗಟ್ಟಿ ಪಟ್ಟೋರಿ. ಕೀರ್ತನ್ ಗಟ್ಟಿ ಪಟ್ಟೋರಿ. ಅಂಚನೆ ಮೂಜಿನ ಇನಾಮ పోతుండు ಭುವನ್ ಗಟ್ಟಿ ಕೋಣಾಜೆ. ಭುವನ್ ಗಟ್ಟಿ ಕೋಣಾಜೆ. ವಿವಾಹಿತ ಮಹಿಳೆಯರು ಗೋಣಿಚೀಲ ಓಟ. ಸುರತ ಇನಾಮ పోతుండు ಆಶಾ ಮಹೇಶ್ ಗಟ್ಟಿ ಒಮ್ಮದ ಪದವು. ಧನ್ಯವಾದ. ದುಮತ್ತಾದ ಅವಿವಾಹಿತರ ಮಹಿಳೆಯರು ಗೋಣಿಚೀಲ ಓಟ. ಶ್ವೇತಾ ಗಟ್ಟಿ ಕೈರಂಗಳ ಸುರತ ಇನಾಮ పోతుండు. ಅಂಚನೆ ರಡ್ಡನ ಇನಾಮ పోతుండు ವಿನುತಾ ಗಟ್ಟಿ ಕೈರಂಗಳ. ದುಮತ್ತಾದ 15 ವರ್ಷದ ಬಾಲಕಿಯರು
ಶ್ವೇತಾ ಎಂ ಗಟ್ಟಿ ಮಾರ್ನಬೈಲ್. ಪ್ರಣಾಮ್ ಗಟ್ಟಿ ಪಿಲಾರ್ ಥರ್ಡ್. ಅಂಚನೆ ರಕ್ಷಿತಾ ಶ್ರೀಜಿತ್ ಗಟ್ಟಿ ಬೌನ್. ದುಮತಾದ ಅವಿವಾಹಿತ ಮಹಿಳೆಯರು ಫನ್ನಿ ಗೇಮ್ ಸೇವ್ ವಾಟರ್ಡ್ ಪ್ರಥಮ ಸ್ಥಾನ ಪೋತನು ವರ್ಷ ಗಟ್ಟಿ ಕೊಲ್ಯ ಸ್ವಾತಿ ಗಟ್ಟಿ ಮಾಡೂರು. ಥರ್ಡ್ ಪ್ರೈಸ್ ಗೋಸ್ಟು ಹಿತಾ ಕೋಣಾಜೆ ಮೂಜಿನ ಇನಾಮ್ ಪೋತನು ಹಿತಾ ಕೋಣಾಜೆ. ಧನ್ಯವಾದ ಸರಸ್ವತಿ. ಬಲಮ್ಮ ಬಲ ಯಾರು ಅಂಚನೆ ಥರ್ಡ್ ಪ್ರೈಸ್ ಗೋಸ್ಟು ಅಭಿಶ್ರೀ ಗಟ್ಟಿ ಪಿಲಾರ್. ಥರ್ಡ್ ಪ್ರೈಸ್ ಗೋಸ್ಟು ಅಭಿಶ್ರೀ ಗಟ್ಟಿ ಪಿಲಾರ್. ಅಂಚನೆ 5/7 ಚಿತ್ರಕಲೆ ಸುರುತ ಇನಾಮ್ ಪೋತನು ಅದಿತಿ ಗಟ್ಟಿ ಪಿಲಾರ್. ಅದಿತಿ ಗಟ್ಟಿ ಪಿಲಾರ್ ಫಸ್ಟ್ ಪ್ರೈಸ್. ಸೆಕೆಂಡ್ ಪ್ರೈಸ್ ಅಮೋಘ್ ವೈಗಟ್ಟಿ ಕುತ್ತಾರು. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಅಮೋಘ್ ವೈಗಟ್ಟಿ ಕುತ್ತಾರು. ಅಂಚನೆ ರಂಗೋಲಿಡ್ ಸುರುತ್ತ ಇನಾಮ್ ಪೋತನು ರಂಜಿತಾ ಸಂಗೀತ ಗಟ್ಟಿ ಪಿಲಾರ್. ಯಜ್ಞಗಟ್ಟಿ ಮಡ್ಯಾರ್. ಅಂಚನೆ ಮೂಜಿನ ಇನಾಮ್ ಪೋತುಂಡು ಪೂರ್ವಿ ಗಟ್ಟಿ ಕೊಲ್ಯ. ಅಂಚನೆ ಛದ್ಮವೇಷ ಸ್ಪರ್ಧೆಡೆ ದೀಕ್ಷಾ ಗಟ್ಟಿ ಪಂಡಿತ್ ಹೌಸ್ ಇನಾಮ್ ಗೆದ್ದಿದ್ದಾರೆ. ಸೊಲ್ಮೇಲು ಮೇಲ್ಡರೆ ನನ್ನ ತುಂಬ ಸಂಗೀತ ಸ್ಪರ್ಧೆದ ವಿಜೇತರು. ಅಂಚನೆ ಮಾತಾ ಸ್ಪರ್ಧೆಡು ಭಾಗವಹಿಸಿನ ಮಾತಾ ವಿಜೇತರು ವೇದಿಕೆಗೆ ಬರಡು. ಮಾತಾ ಆಟಗಾರ್ತಿಯರು. ಅಂಚನೆ ಪುರುಷರನ್ನ ಒಂಜಿ ಮಲ್ಲ ಗೊಬ್ಬಡು ಒಂಜಿ ಗೊಬ್ಬಾಯಿನ ವಾಲಿಬಾಲ್. ಪ್ರಣಾಮ್ ಫ್ರೆಂಡ್ಸ್ ಕಲ್ಲಂಗಡಿ ಹೊಸಮನೆ ಮಹಿಳೆಯರ ವಿಭಾಗ ಹಗ್ಗ ಜಗ್ಗಾಟಡೆ. ಪ್ರಣಾಮ್ ಫ್ರೆಂಡ್ಸ್ ಕಲ್ಲಂಗಡಿ ಹೊಸಮನೆ. ಸೀತಾರಾಮನ ಪುರುಷರ ವಿಭಾಗ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗದಲ್ಲಿ ಪ್ರಥಮ ಟ್ರೋಫಿಯನ್ನು ದಿವಂಗತ ಯೋಗೀಶ್ ಗಟ್ಟಿ ಕುಂಪಳ ಇವರ ಸ್ಮರಣಾರ್ಥ ಗಟ್ಟಿ ಬ್ರದರ್ಸ್ ಕುಂಪಳ ಇವರು ನೀಡಿರುತ್ತಾರೆ. ಎಸ್ ರೆಡ್ನ ಇನಾಮ್ ಪೋತನು ಹಗ್ಗ ಜಗ್ಗಾಟ ಪುರುಷರ ನೆಟ್ರಿ ಪಿಲಾರ್ ತಂಡ. ಹಗ್ಗ ಜಗ್ಗಾಟ ಜೆಂಟ್ಸ್ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಪಿಲಾರ್ ಟೀಮ್. ಬಲೆ ಎತ್ತಿನಗಲು ಬಲೆ ಒಟ್ಟಿಗೆ ಎತ್ತಿನಗಲು ಅರನೊಟ್ಟಿಗೆ. ನೆಕ್ಸ್ಟ್ ಸೀತಾರಾಮನ ಕ್ರಿಕೆಟ್ ದ ಟ್ರೋಫಿ. ಕ್ರಿಕೆಟ್ ಸುರುತ್ತ ಇನಾಮ್ ಪೋತನು ಯಂಗ್ ಬಾಯ್ BC ರೋಡ್. ಅಂಚನೆ ರೆಡ್ಡನ ಇನಾಮ್ ಪೋತನು ಭವಂತಿ ಸ್ಟ್ರೀಟ್ ಫ್ರೆಂಡ್ಸ್ ಮ್ಯಾಂಗಲೋರ್. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಫ್ರಮ್ ಕ್ರಿಕೆಟ್ ಭವಂತಿ ಸ್ಟ್ರೀಟ್ ಫ್ರೆಂಡ್ಸ್ ಮ್ಯಾಂಗಲೋರ್. ಇನಾಮು ದೊತ್ತೊಂದಿಲ್ಲ ವಿಜೇತರಗಲ ಅಂಚನೆ ಇನಾಮು ಪಟ್ಟಿನ ಮಾಸ ಗಣ್ಯರ್ ಬಿನ್ಯರಗಲ ಉಡಲ ದಂಜಿನ ಐತ್ ಅವು ಆಂಡು ಕಾಲೇಜ್ ಆಂಡು ವರ್ಕ್ಗೆ ಬ್ಯಾಂಗ್ಳೂರಿಗೆ ಬತ್ತೆ. ಬ್ಯಾಂಗ್ಳೂರಿಗೆ ಬಂದಾಗ ಹೊಸ ಎನ್ವೈರ್ಮೆಂಟ್, ಹೊಸ ಫ್ರೆಂಡ್ಸ್,
ಪಿರ Myntra.com ಪಂಡದ ಒಂಜಿ ಕಂಪನಿಗೆ ಜಾಯ್ನ್ ಆಯೆ. ಅಲ್ಪ ಪಿರ ಹೊಸ ಫ್ರೆಂಡ್ಸ್ ಇತ್ತೇರು. ಆಲ್ಮೋಸ್ಟ್ 80% ಜನ ನಾರ್ತ್ ಇಂಡಿಯನ್ಸ್ ಇತ್ತೇರು. ಫಸ್ಟ್ ಕ್ವೆಶನ್ ಪಿರ ಅಂಚನೆ ಕುದರ್ದಾದ ಅಂತ ಏನೊಂದಿತ್ತೇರು. ಶಿವ್ ಗಟ್ಟಿಯಿಂದ ಒಂಜಿ ಪ್ರೌಡ್ ಪನೊಂದಿತ್ತ. ಆಂಡ ಆ ಟೈಮ್ಡು ಗಟ್ಟಿ ಪಂಡ ಆತ ಫೇಮಸ್ ಇಜ್ಜಾಂಡು. ಸೊ ಕೇನೊಂದಿತ್ತೇರು ವೇರ್ ಆರ್ ಯು ಫ್ರಮ್ ಕೇನೊಂದಿತ್ತೇರು. ಸೊ ಇಂಕುಲ್ ಮ್ಯಾಂಗ್ಳೂರು ಪನೊಂದಿತ್ತ. ಇತ್ತೆ ಮಾತ್ರ ಇಂಕು ಶಾಕಿಂಗ್ ರಿಪ್ಲೈ ಬರೋಂದಿತ್ತನು. ಆರ್ ಯು ಶೆಟ್ಟೀಸ್ ಫ್ರಮ್ ಮ್ಯಾಂಗ್ಳೂರು ಅಂತ ಪನೊಂದಿತ್ತೇರು. ಅಪ್ಪಾಗ ಮನಸ್ಸಿಗೆ ಮಸ್ತ್ ಹರ್ಟ್ ಆಂಡು ಥಿಂಗ್ ಬಂತೆ ಹೆಂಗೆ ಯಾನು ಕ್ವೆಶನ್ ಪಾಡಿಯ ಮುಕ್ಲೆಗೆ ಶೆಟ್ಟಿ ಪಂಡ ಗೊತ್ತುಂಡು ಬಟ್ ಗಟ್ಟಿ ಪಂಡ ಗೊತ್ತಿಜ್ಜಿ ಪಂಡದು ಹೆಂಗೆ ಯಾನು ಕ್ವೆಶನ್ ಪಾಡಿಯ ದಾಯಿಗೆ ಇಂಚಾಂಡು ನಮಕ್ಲ ದಾಯಿಗೆ ನಮಕು ಜಾತಿ ದೊಟ್ಟಿಗೆಲ್ಲ ಕಾಂಪಿಟೇಷನ್ ಬರ್ಚಿ ಆಂಡ ಶೆಟ್ಟಿ ನಕಲ್ ಲೆಕ್ಕನೆ ನಮಕ್ ಗಟ್ಟಿ ನಕಲ್ಲ ಆ ರೆಪ್ಯುಟೇಷನ್ ಆ ಲೆವೆಲ್ಗೆ ಪೋಡು ಪಂಡದು ದಾದ ಮನ್ ಪೋಡು ಪಂಡದು ಯಾನ್ ಥಿಂಗ್ ಬಂತೆ. ಸೊ ರಡ್ಡು ಥಿಂಗ್ ಐಕ್ ವೆರಿ ಇಂಪಾರ್ಟೆಂಟ್ ಹೆಂಗೆ ತೆ ಯಾನ್ ಥಿಂಗ್ ಬಂತೆ. ಒಂಜಿ ನಮ್ಮ ಗಟ್ಟಿ ಸಮಾಜದ ನಡುಟು ಒಂಜಿ ಡಿಜಿಟಲ್ ಕಮ್ಯುನಿಟಿ ಪಂಡದು ಒಂಜಿ ಸ್ಟಾರ್ಟ್ ಮನ್ಪೋಡು ಆಯ್ತು. ಒಟ್ಟಿಗೆ ಕೊಡೊಂಜಿ ಸೆಕೆಂಡ್ ಒನ್ ಆಪ್ಷನ್ ಏನು ಪನ್ನೋದಿಲ್ಲ, ನಮ್ಮ ಗಟ್ಟಿಡಿ ಈತ ಟ್ಯಾಲೆಂಟೆಡ್ ಸ್ಟೂಡೆಂಟ್ಸ್ ನಕುಲು ಬತ್ತದು ಅವಾರ್ಡ್ ತೋನಿಯರು ಆಯ್ತು. ಒಟ್ಟಿಗೆ ಅಕುಲು ಒಂಜಿ ಸ್ಟಾರ್ಟಪ್ ಕಂಪನಿ ಪನ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ಗೆ ವರ್ಕ್ ಮಂತೊಂದು ಉಪ್ಪುಲೆ ಆಯ್ತು. ಒಟ್ಟಿಗೆ ಒಂಜಿ ಸ್ಟಾರ್ಟಪ್ ಕಂಪನಿ ಪಂದದು ನಿಖಲ ಮೈಂಡನ್ನು ಡೈವರ್ಟ್ ಮನ್ಪೋಡೊಂದು ಯಾನು ಕೇನೊಂದಿಲ್ಲ. ಸೊ ಯಾನು ರಡ್ಡು ಪಾಯಿಂಟ್ ಪಂಡೆ ಆಯ್ತು. ಡಿಜಿಟಲ್ ಕಮ್ಯುನಿಟಿ ನಿತಿನನ್ನೇ ಏಪಲ ಎಂಡ ಓಲ್ ಮೀಟ್ ಆನಗೆಲ್ಲ ಪನ್ಪೇರು ನಮ್ಮ ಗಟ್ಟಿ ಜಾತಿದ ಒಲೆ ಒಂಜಿ ಡಿಜಿಟಲ್ ಕಮ್ಯುನಿಟಿ ಒಂಜಿ ಸ್ಟಾರ್ಟ್ ಮನ್ಪೊಡು ಪಂಡದು ಯಾನಪ್ಪಗ ಮಸ್ತ್ ಥಿಂಗ್ ಮಂತೆ 100% ನಿತಿನನ್ನೇ ಪಂಡಿಲೆಕ್ಕನೆ ನಮ್ಮ ಗಟ್ಟಿ ಜಾತಿದ ಉಲಾಯಿ ಒಂಜಿ ಡಿಜಿಟಲ್ ಕಮ್ಯುನಿಟಿ ಬೋರ್ಡು. ಡಿಜಿಟಲ್ ಕಮ್ಯುನಿಟಿದ ಬೆನಿಫಿಟ್ ದಾದ ಮೋದಿಜಿ ಮಾತೇನೆಲ್ಲ ಡಿಜಿಟಲ್ ಇಂಡಿಯಾ ಮಂತದ ಮಾತೇನೆಲ್ಲ ಡಿಜಿಟಲೈಸ್ ಮಂತೇರು. ಬಟ್ ನಮ್ಮ ಗಟ್ಟಿ ಜಾತಿದ ಉಲಾಯಿ ಡಿಜಿಟಲ್ ಕಮ್ಯುನಿಟಿ ಪನ್ಪುನ ಇಜ್ಜಿ. ಸೊ ನಮ್ಮ ಈಗ ದಾದ ಡಿಜಿಟಲ್ ಕಮ್ಯುನಿಟಿದ ಬೆನಿಫಿಟ್ ದಾದ ಪಂಡ ಒಂಜಿ ಡಿಜಿಟಲ್ ಕಮ್ಯುನಿಟಿಡು ಈತೊಂಜಿ ಪೊರ್ಲದ ಪ್ರೋಗ್ರಾಮ್ ಆವೊಂದುಂಡು. ಈ ಒಂಜಿ ಪೊರ್ಲದ ಪ್ರೋಗ್ರಾಮ್ದ ಇನ್ಫಾರ್ಮೇಷನ್ಸ್ನು ಆ ಒಂಜಿ ಚಾನೆಲ್ಡ್ ಶೇರ್ ಮನ್ಪೊಲಿ. ಸೊ ಓವೇ ಕಾರ್ನರ್ ಆಫ್ ದ ವರ್ಲ್ಡ್ ಇತ್ತನಲ್ಲ ಅಕ್ಲೆಗ್ ಆ ಚಾನೆಲ್ನ ಆಕ್ಸೆಸ್ ಮನ್ಪೇರ ಆಪ್ಷನ್ಸ್ ಉಪ್ಪುಂಡು. ಸೊ ನೇರ್ದ ಹತ್ರ 100% ನಮ್ಮ ಗಟ್ಟಿ ಜಾತಿದ ಉಲಾಯಿ ಓಯ್ ನಮ್ಮನದ ಡೆವಲಪ್ಮೆಂಟ್ಸ್ ಆವಡು ಅತನ ಓಯ್ ನಮ್ಮನದ ಪ್ರೋಗ್ರಾಮ್ಸ್ ಆವಡು ಆ ಒಂಜಿ ಚಾನೆಲ್ಡ್ ಡಿಸ್ಕಷನ್ ಆನಾಗ ಮಾತಿರ್ನೆಲ್ಲ ಇನ್ವಾಲ್ವ್ಮೆಂಟ್ ಐಟ್ ತೊಜುಪಾಯರ ಸಾಧ್ಯ ಉಂಡು. ಸೊ ಡಿಜಿಟಲ್ ಕಮ್ಯುನಿಟಿ ಇತ್ತನಂದಾಂಡ ಖಾಲಿ ಇನ್ವಾಲ್ವ್ಮೆಂಟ್ ಅತ್ತು ಡೆವಲಪ್ಮೆಂಟ್ಸ್ 100% ಸಾಧ್ಯ ಉಂಡು ಆಯ್ತು. ಒಟ್ಟಿಗೆ ನಮ್ಮ ಗಟ್ಟಿ ಜಾತಿದ ಉಲಾಯಿ ಒಂಜಿ ಯೂನಿಟಿ ಬಿಲ್ಡ್ ಆಯ್ರ ಸಾಧ್ಯ ಉಂಡು. ಸೊ ನೇನು ಡಿಜಿಟಲ್ ಕಮ್ಯುನಿಟಿ ಮನ್ಪುಡು ಬೊಕ್ಕ ಯಾನು ಸ್ಟಾರ್ಟಪ್ ಕಂಪನಿ ಪಂಡೆ ದುಂಬು ಒಂಜಿ ಕಂಪನಿ ಮನ್ಪುನ್ ಪಂಡ ಒಂಜಿ ಬಾರಿ ಮಲ್ಲ ವಿಷಯ. ಕಂಪನಿ ಮನ್ಪುನ್ ಪಂಡ ಬಾರಿ ಮಲ್ಲ ವಿಷಯ ಮಸ್ತ್ ಮಂಡೆ ಬೆಚ್ಚದ ಬೇಲೆ ಅಂತ ಪನ್ನೊಂದಿತ್ತೇರು. ಬಟ್ ಇತ್ತೆ ಒಂಜಿ ಕಂಪನಿ ಮನ್ಪುನ್ ಪಂಡ ಒಂಜಿ ಕೇಕ್ ವಾಕ್ ಲೆಕ್ಕ ಖಾಲಿ ಒಂಜಿ ಐಡಿಯಾ ಇತ್ತು ನಾಂಡು ಆ ಐಡಿಯಾದ ಮಿತ್ತು ಇನ್ವೆಸ್ಟ್ ಮನ್ಪೇರ ಆತು ಜನ ವೆಯ್ಟ್ ಮಂತೊಂದು ಉಪ್ಪೇರು. ಇತ್ತೆ ನಾನೊಂಜಿ ಇಲ್ಲಿ ಎಕ್ಸಾಂಪಲ್ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಪ್ಪು ಉಬರ್ ಪಂಡದೊಂಜಿ ಕ್ಯಾಬ್ ಕಂಪನಿ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಪ್ಪು ಅವು ಸ್ಟಾರ್ಟ್ ಆತೀನಿ ಖಾಲಿ ಒಂಜಿ ಇಲ್ಲೇ ಒಂಜಿ ಕೋಣೆಡು ಇತ್ತೆ ವರ್ಲ್ಡ್ದ ನಂಬರ್ 1 ಕ್ಯಾಬ್ ಕಂಪನಿ. ಬಟ್ ಆಕಲ್ಡ ಒಂಜಿ ಸ್ವಂತ ಕ್ಯಾಬ್ಲ ಇಜ್ಜಿ ಬಟ್ ನಂಬರ್ 1 ಕ್ಯಾಬ್ ಕಂಪನಿ ಖಾಲಿ ಒಂಜಿ ಐಡಿಯಾ ಇತ್ತನ ಯಾವು 100% ಅದು ಅಂಚಿನ ಕಂಪನಿ ಮನ್ಪೇರ ಸಾಧ್ಯ ಉಂಡು. ನಿಖಲ್ ಮಾತೆರ್ಲ ಆ್ಯಪಲ್ ಪಂಡದು ಆ್ಯಪಲ್ ಫೋನ್ ಯೂಸ್ ಮಂತೊಂದು ಉಪ್ಪಾರು ಇತ್ತೆ ವರ್ಲ್ಡ್ದ ನಂಬರ್ 1 ಕಂಪನಿ. ಬಟ್ ಆ್ಯಪಲ್ ಸ್ಟಾರ್ಟ್ ಆತೀನಿ ಖಾಲಿ ಒಂಜಿ ಪಾರ್ಕಿಂಗ್ ಗರಾಜ್ ಇರ್ದು ಕಾರು ಅಂತವನ ಒಂಜಿ ಜಾಗಿರ್ದು ಸ್ಟಾರ್ಟ್ ಆತಿನ ಕಂಪನಿ. ಸೊ ಅಂಚಾದ ಉಪ್ಪುನಾಗ ಇತ್ತ ವರ್ಲ್ಡ್ದ ನಂಬರ್ 1 ಕಂಪನಿ ಆಪನ ಆ ಲೆವೆಲ್ಗೆ ಬರೋಡಾಂಡ 100% ಒಂಜಿ ಸ್ಟಾರ್ಟಪ್ ಆದುಪ್ಪೋಡು. ನಮ್ಮ ಗಟ್ಟಿ ಜಾತಿದ ಉಲಾಯಿಲ ಅಂಚಿನ ಕಂಪನಿ ಸ್ಟಾರ್ಟ್ ಮನ್ಪೇರ 100% ಸಾಧ್ಯ ಉಂಡು. ಐಕ್ ಬೋರ್ಡು ಒಂಜಿ ಸ್ಟ್ರಾಂಗ್ ಡಿಜಿಟಲ್ ಕಮ್ಯುನಿಟಿ. ನಮ್ಮ ಈ ಒಂಜಿ ಕೊಲದವರೇ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಅದು 72 ವರ್ಷ ಅಂಡ್ ಈ ನಮ್ಮ ಮಾತು ಬಾರಿ ಖುಷಿ ಇಟ್ಟುಲ್ಲ ಈ ಫಂಕ್ಷನ್ ತೂಂದುಲ್ಲ ಕಾರ್ಯಕ್ರಮ ಆವೊಂದುಂಡು ಜೋಕ್ಲು ಪ್ರೈಸ್ ತೊಂದು ಉಳ್ಳೇರು ದೇಕು ಮಾತ ಕಾರಣ ನಮ್ಮ 72 ವರ್ಷ ತುಂಬುದ ನಮ್ಮ ಹಿರಿಯಕಲು ಮಲ್ತಿದ್ದನ ಆ ಒಂಜಿ ಸಂಘಟನೆ ಪಂಡದು ನಮ್ಮ ನೆಂತು ನೋಡು. 1947 ಫೆಬ್ರವರಿ 28ನೇ ತಾರೀಕಿಗೆ ಈ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಸ್ಥಾಪನೆ ಅಂದ. ಆ ಸಮಯಡು ಈ ಸಂಘ ಎಂಚ ಬುಲೆಪೋಯರ ಎಂಚ ಸ್ಥಾಪನೆ ಮಂತಿದೆ ನಿಖಲ ಆಲೋಚನೆ ಉಂಟ್ಲಿ. ವಾಹನದ ವ್ಯವಸ್ಥೆ ಇಜ್ಜಿ, ಫೋನ್ ಪನ್ಪನ ಇಜ್ಜೆ ಇಜ್ಜಿ,
ಖಾಲಿ ನಡೀತದೆ ಸುದೇಟ್ ಓಡಾಡ್ಬೋದು ಕಂಡದ ಬುನಿಡ್ ಬೋದು ಈ ಸಂಘಟನೆ ಬುಲೆಪದೇರೆ ಕಾಸ್ತ ವ್ಯವಸ್ಥೆ ಅಂಚಿನ ಇಜ್ಜೆ ಆ ಕಷ್ಟಡು ಬುಲೆಪದ ಸಂಘಟನೆ ಇನ್ನು ಏತು ಪೊರ್ಲಾದು ಬುಲೆದುಂಡು ಆತು ಮಾತ್ರ ಅತ್ತೆ ಅಕಲ್ನ ಸಂಘಟನೆ ಜಾಸ್ತಿ ಅಕಲು ದುಮುಕನೇ ಆ ಟೈಮ್ ಆಯ್ಜಿಲ್ಲ ಈ ಸಂಘಟನೆ ಒಂಜಿ ಬಿತ್ತಬಾರ್ದು ಮರ ಆಪಲೇಕ ಮಲ್ತದ ನಕಲ್ ನಮ್ಮ ಖಂಡಿತ ನೆನಪಿಡು ಐಟ್ ಇತ್ತೆ ನಮ್ಮ ಮಾತ ಸಂಘದ ಕಾರ್ಯದರ್ಶಿ ಆಯ್ನ ನಿತಿನೇರ್ನ ಅಜ್ಜೇರು ಮುತ್ತಪ್ಪಗಟ್ಟಿ ಅಂಚನೆ ನಮ್ಮ ಮಾತ ಸಂಘದ ಕೋಶಾಧಿಕಾರಿ ಆಯ್ನ ಕೃಷ್ಣಮೋಹನ ಪಪ್ಪ ಮನ್ನಗುಡ ಶಿವರಾಮ್ ಗಟ್ಟಿ ಅಂಚನೆ ಶಿವಪ್ಪ ಗಟ್ಟಿ ಇಂಚಿ ಕೆಲವೇರು ಕುಡ್ಲದಕ್ಕಲ್ಲಿ ಸೇರಿದೆ ಈ ಒಂದು ಸಂಘಟನೆ ಪ್ರಾರಂಭ ಮಾಡ್ತೀರಿ ಅವು ಮಾತ್ರ ಅತ್ತೆ 5 ಭಾಗ ಸಂಘಟನೆ ಅಂಚನೆ ಅದೋಟು ಬೋಂದಿತ್ತಂಡು ಸುಮಾರು 28-30 ವರ್ಷ ತುಂಬು 5 ಬೊಕ್ಕದ ಒಂಜಿ ಹಿರಿಯ ಅಪಾಗ ಜವನಿರಿತ್ತೇರು ಹಿರಿಯ ಅಕಲ ಅದು ಪೇರು ಅಕ್ಲಿಗೆ ಒಂಜಿ ಆಲೋಚನೆ ಮಂತಂಡು ಸೋಮನಾಥ ದೇವಸ್ಥಾನ ನಮ್ಮ ಕೈ ತತ್ತು ಪೋಪಂಚಿನ ಸಂದರ್ಭಡು ನಂಗೆ ಕುಲ್ಲುದು ಪಾತೇರೆ ಜಾಗೆ ಇಜ್ಜಿ ನಂಗೆ ಕೊಂಚ ಮೀಟಿಂಗ್ ಮನ್ಪೇರೆ ಜಾಗೆ ಇಜ್ಜಿ ನಮ್ಮನೆಯ ಸೊತ್ತು ದಾಲ ಇಜ್ಜಿ ಸಮಾಜವು ಅಂಚೆ ಸಂದರ್ಭ ಆ ಸಮಯದಕ್ಕಲಿ ಒಂಜಿ ಆಲೋಚನೆ ಬಂದು ನಮ್ಮನೆ ಆಯ್ನ ಒಂಜಿ ಜಾಗೆ ಬೋಡು ನಮ್ಮನೆಯನ್ನ ಒಂಜಿ ಚಾವಡಿ ಬೋಡು ನಂಗೆ ಕೊಂಚ ಮೀಟಿಂಗ್ ಮನ್ಪೇರೆ ಇಚ್ಚಿ ತಂದ್ಬಿಡು ಆ ಒಂದು ಆಲೋಚನೆ ಮಂತದೆ ಈ ಒಂಜಿ ಭವನ ಮನ್ಪೇರೆ ಕಾರಣೀಕರ್ತಿರಾಯರು 1995 ಫೆಬ್ರವರಿ 23 ತಾರೀಕನಿ ಈ ಸಮಾಜ ಭವನಗೂ ಶಿಲಾನ್ಯಾಸ ಮಲ್ತೇರು ಆ ಸಂದರ್ಭಡು ಇನ್ನು ವೇದಿಕೆ ಕುಲದಿತ್ತನ ಕೃಷ್ಣ ಗಟ್ಟಿರ ಅಧ್ಯಕ್ಷರಾದಿತ್ಯರು ತೀರ್ಥಗುಲದಿತ್ತನ ದಿನೇಶ್ ಗಟ್ಟಿರ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯರು 1995 ಶಿಲಾನ್ಯಾಸ ಮಂತನ ಈ ಕಟ್ಟಡ ಸುಮಾರು 16 ವರ್ಷದ ಬಕ್ಕ ಉದ್ಘಾಟನೆಗಾಂಡು ಕಾರಣ ಕಾಸ್ದ ತೊಂದರೆ ಆ ತೊಂದರೆ ಇಲ್ಲ ಆ ಕಷ್ಟಲ್ಲಿ ನೀಗಿದು ಆ ಸಮಿತಿ ದಾಖಲೆ ಆ ಕಮಿಟಿ ಚೇಂಜ್ ಆದಿತ್ತಲ್ಲ ಆತು ಬಂಗಡು 16 ವರ್ಷಡು ಈ ಒಂಜಿ ಸಮಾಜ ಭವನ ನಿರ್ಮಾಣ ಮಂತೇರು ಅಕಲ ಆ ಸಮಿತಿ ದಾಖಲ ಖಂಡಿತ 16 ವರ್ಷ ವನವಾಸದ ಪನೋಲಿ ಎಂಕ್ಲೆ ಗೊತ್ತಿತ್ತು ನಡೆದು ಆ ಸುಂದರಗಟ್ಟಿ ನಂಚಿನಕಲು ಆ ಕಮಿಟಿ ಕೆಲವು ಚೇಂಜ್ ಆದಿತ್ತಂದಲ್ಲ ಆ ಕಮಿಟಿ ದಾಖಲೆ ಪ್ರತಿ ಐತಾರ ಅಕಲ ವಾ ಫಂಕ್ಷನ್ ಇತ್ತಲ್ಲ ವಾ ಮದ್ಮೆ ಇತ್ತಲ್ಲ ಬುಡ್ದು ಪ್ರತಿ ಗಟ್ಟಿನ ಇಲ್ಲಡೆ ಬೋದು ಕಾಸು ನಟ್ಟದು ಈ ಸಮಾಜ ಭವನ ಮಂತದೇರು 2007 ಇಸವಿ ನವಂಬರ್ 1 ತಾರೀಕಿಗೆ ಈ ಭವ್ಯವಾಯಿನ ನಮ್ಮ ಸಮಾಜ ಭವನ ಉದ್ಘಾಟನೆ ಅಂಡು ನಮ್ಮ ಇನ್ನು ಆ ಸಮಾಜ ಭವನ ಕೊಲ್ಲೋದು ಏತು ಮಾತ ಕಾರ್ಯಕ್ರಮ ಮಲ್ತೊಂದುಲ್ಲ 5 ಭಾಗ ಈ ಸಮಾಜ ಭವನ ಉದ್ಘಾಟನೆ ಆಯ್ನೇರ್ದಾದ ಸಮಾಜಗೂ ಮಸ್ತ್ ಒಂಜಿ ಸಹಾಯ ಮನ್ಪನ ಪ್ರೇರಣೆ ಈ ಸಂಘೋತಿಗಂಡು ವಿದ್ಯಾರ್ಥಿ ವೇತನ ಕೊರ್ಪಣ ಆಡು ಈ ಕ್ರೀಡಾಕೂಟದ ಆಡು ಬಕ್ಕ ಸ್ಕಾಲರ್ಶಿಪ್ ಆಡು ಈ ಸನ್ಮಾನ ಮನ್ಪನ ಆಡು ಅಂಚೆನೆ ಬಡ ಪೊಂಜೋಕ್ಲಿ ಮದ್ಮೆನ್ಪನ ಅಂಚಿನಾಡು ಬಡವರ ಆಸ್ಪತ್ರೆ ಇತ್ತಂದ ಆಕ್ಲಿ ಧನಸಹಾಯ ಮನ್ಪನಾಡು ಮಾತಾ ಆಯರ ಕಾರಣ ಈ ನಮ್ಮ ಗಟ್ಟಿ ಸಮಾಜ ಭವನ ಈ ಗಟ್ಟಿ ಸಮಾಜ ಭವನ ಇಜ್ಜರ ಈ ಕಲ್ಪನೆ ನಂಗೆ ಬರೆಯಲು ಸಾಧ್ಯ ಇಜ್ಜಿ ಈತೆಡೆ ನಮ್ಮ ಉಂತಾಯ ಸಾಧ್ಯ ಇಜ್ಜಿ ಬಂದಲೆ 40 ವರ್ಷದ ತುಂಬು ನಮ್ಮ ಹಿರಿಯಕಲಿ ಕ್ರೀಡಾಕೂಟ ಅಲ್ಲ ಮಂತೇರು ಇನ್ನು ತುಯಾರು ಬೋಡಿತ್ನಾಥ ಖುಷಿ ಆ ಎಲ್ಲೆಲ್ಲ ಬಿಟ್ಟು ಜೋಕ್ಲೇರ್ದು ಬರ್ತಾನೆ ಮಲ್ಲಾಕಲು ಮುಟ್ಟ ಈ ಒಂಜಿ ಬಹುಮಾನ ದೊತ್ತ ಸಂತೋಷ ಪಡಿಬಿಡಿ ಏಕಲ ಕಾರಣ ನಮ್ಮ 40 ವರ್ಷ ತುಂಬು ಆ ಒಂಜಿ ಪಾಡ್ನ ಅಡಿಗಲ್ಲ ಕ್ರೀಡಾಕೂಟದ ಲಂಚನೆ ಇತ್ತೆ ಒರಿ ಶಾರ್ಟ್ ಪುಟ್ದಾರು ನ್ಯಾಷನಲ್ ಲೆವೆಲ್ ಪೋತಿರು ಬಂದಿರ್ತೀರು ಅಂಚನೆ ನಮ್ಮ ಸಮಾಜದ ಏರಾಂಡ ನ್ಯಾಷನಲ್ ಲೆವೆಲ್ ಸ್ಟೇಟ್ ಲೆವೆಲ್ ಬೋಪುಂಡ ಖಂಡಿತ ಈ ಸಮಾಜದ ಎಂಕ್ಲೆ ಏರ್ತು ಸಾಧ್ಯ ಉಂಡು ಆತ ನಿಕ್ಲೆ ಸಹಾಯ ಮನ್ಪರೆ ಎಂಗಳು ಮಲ್ಲ ಸಂಘ ಖಂಡಿತ ಸಹಾಯ ಮನ್ಪುಂಡು ಬಂಡದೆ ನಿಕ್ಲೆ ಈ ಸಂದರ್ಭ ಕೊರ್ಪ ಪಿಡಂಜಿ ಯೋಜನೆ ವಿಭಾಗದಕ್ಕಲೆ ಒಂಜಿ ಮನವಿ ಕೊರಿಯರು ಸುಮಾರು 500 ಸೈನ್ ಬಾರ್ದು ಒಂಜಿ ಮನವಿ ಕೊರಿಯರು ಕ್ರೀಡಾಂಗಣ ಬೋರ್ಡು ಒಂದು ಇಂಚಿನ ಸಂದರ್ಭಡು ಕ್ರೀಡಾಂಗಣ ದೆಪ್ಪುನಾತ್ ತಾಕತಿ ಇತ್ತದ ಮಟ್ಟ ನಮ್ಮಡೆ ಇಜ್ಜಿ ಆ 500 ಜನ ಸೈನ್ ಪಾಡ್ನಕಲು ಮನಸ್ಸು ಮಂತೇರಡ ಎಂಕುಲು ಇತ್ತಿನಕಲು ಖಂಡಿತವಾದ ಕ್ರೀಡಾಂಗಣ ದೆಪ್ಪೋಲಿ ಆ ಜವನೇರು ಮನಸ್ಸು ಮನ್ಪೋಡು ಖಾಲಿ ಕ್ರಿಕೆಟ್ಗೆ ಒಬ್ಬದು ಓದಿ ಇಲ್ಲಲ್ಲಿ ಕೊಲ್ಲು ನತ್ತು ಈ ಸಮಾಜ ಬರ್ತದೆ ಸಮಾಜ ಸೇವೆ ಮಲ್ತದೆ ಸಮಾಜ ಎಂಚಿನ ಆವಡು ಎಂಚಿನ ಬೋರ್ಡು ಪನ್ಪನವನು ತೆರೀದು ಈ ಸಮಾಜ ಸೇವೆ ಮಲ್ತನ ಕ್ರೀಡಾಂಗಣ 5 ಮಲ್ಲ ಜಾಗಲ್ಲಿ ನಂಗೆ ದೆಪ್ಪುನಾತ್ ತಾಕತ್ ಇತ್ತೆ ಗಟ್ಟಿಲೆಡ ಉಂಡು ಆಯ್ತು ಜೊತೆಗೆ ಅಕಲೊಂಜಿ ಯೋಜನೆ ವಿಭಾಗದಾಗಲಿ ಕ್ರೀಡಾ ನಿಧಿಯಿಂದ ಸ್ಥಾಪನೆ ಮಾಡ್ಕೊಡ್ತೇವೆ ಮಂತೊಂದು ಉಲ್ಲೇರು ಈ ಸರ್ತಿ ಮಲ್ತಿದ್ದೇರು ಐದಾದ ಖಂಡಿತವಾದ ನಮ್ಮ ಆ ಕ್ರೀಡೆಗೂ ಹೆಚ್ಚಿನ ಪ್ರೋತ್ಸಾಹ ಕೊರಿಯರೆ ನಮ್ಮ ಜವನೀರು ಏರಾಣ ನ್ಯಾಷನಲ್ ಇಂಟರ್ನ್ಯಾಷನಲ್ ಪೋಪುನಾಡು ಅಕ್ಲಿಗೆ ಧನಸಹಾಯ ಕೊರ್ಪು ನಂಚಿನ ಕಾರ್ಯಕ್ರಮ ಪಾಡ್ನೆಗೆ ದಾಲ ತೊಂದರೆ ಇಚ್ಚಿ ಈತೇಟೆ ನಮ್ಮ ಉಂತಾಯರ ಬಲ್ಲಿ ಬಂದುಲೆ ನಮ್ಮ ಜಾತಿಗೆ ನಲಲೊಂಜಿ ಕೊರತೆ ಉಂಡು
ಸುಮಾರು 72 ವರ್ಷ ಈ ಸಂಘ ಸ್ಥಾಪನೆ ಅಂಡಲ್ಲ ನಂಗೆ ಒಂಜಿ ಶಾಲೆದ ಅಗತ್ಯ ಉಂಟು. ಗಟ್ಟಿ ಸಮಾಜಗೂ ಒಂಜಿ ಶಾಲೆ ಬೋಡು ನಮ್ಮನೆ ಆಯ್ನ ಒಂಜಿ ಸ್ಕೂಲ್ ಮಾತಾ ಜಾತ್ಯಕಲು ಶಾಲೆ ಮಲ್ಪೇರು ಬೇತೆ ಬೇತೆ ಮನ್ಪೇರು ಆಂಡ ಮಲ್ಲ ಮಲ್ಲ ಮಟ್ಟಡ ಹತ್ರ ಎಲ್ಲೇ ಮಟ್ಟಡ ಅಲ್ಲ ನಮ್ಮ ಜಾತಿದ ಒಂದು ಶಾಲೆ ಅವಡು ನೇಕ ನನ್ನದ ಜವನೇರು ಖಂಡಿತವಾದ್ಲ ನೇನು ಮುಂದುವರಿಯೋಡು ಅವಳ ಅಧಿಕಾರಡು ಏರು ಉಪ್ಪಾಡು ಏರು ಬೋಡು ಇಂಚಿನ ಒಂಜಿ ಉದ್ದೇಶ ನಿಗಲು ದುಂಬದಿಲೆ ನಮ್ಮ ಸಮಾಜ ಮಾತಾ ವಿಷಯ ಇಡ್ಲ ದುಂಬು ಬರೋಡು ಬಂಡದು ನಿಕಲ್ಡೆ ಅನ್ಕೇನೊಂದುಲ್ಲ ಕ್ರೀಡೆಡ್ಲನೇ ದುಂಬು ಪೋಂದುಲ್ಲೇರು ಅಂಚೆ ನಮ್ಮ ಒಂಜಿ ಕೊರತೆ ಇತ್ತಂಡು ಒಂಜಿ ಸಿನಿಮಾ ಜಗತ್ತಿಡು ನಮ್ಮ ಕ್ಲಿಯರ್ಲಜ್ಜಿ ಮಾತಾ ಜಾತ್ಯಾಗ ಸಿನಿಮಾ ಜಗತ್ತುಳ್ಳೇರು ಆ ಕೊರತೆಲ್ಲ ಈ ಸರ್ತಿ ನಮ್ಮ ಒಂಜಿ ಟೀಮು ಅವು ನೀಗಿದನು ಕಂಬ್ಳ ಬೆಟ್ಟು ಭಟ್ರನ ಮಗಲ ಪನ್ಪನ ಸಿನಿಮಾಡು ನಮ್ಮ ಜಾತಿದ ಕೆಲವೇರು ಆಯ್ತೆ ಆ್ಯಕ್ಟ್ ಮಲ್ತದು ನಮ್ಮ ಜಾತಿದಕ್ಕಲು ಸಿನಿಮಾ ರಂಗೋಡ್ಲ ಉಲ್ಲೇರು ಪನ್ಪನೇನು ನಂಗೆ ತೂಪಾದೇರು ಅಂಚ ಮಾತ ರಂಗೋಡ್ಲ ಈ ಗಟ್ಟಿ ಜಾತಿಲ ಬುಧರು ಬರೋಡು ಗಟ್ಟಿ ಜಾತಿ ನನಾತ್ ಮಿತ್ತು ಪೋಡು ಪಂಡದು ಅಂಚನೆ ಸೋಮನಾಥ ದೇವಸ್ಥಾನದ ಒವ್ವೇ ಕೆಲಸ ಕಾರ್ಯಗೂ ನಾವು ಮಾತೆರ್ಲ ಪೋಡು ಸೋಮನಾಥ ದೇವಸ್ಥಾನ ನಮ್ಮ ಕೈಟಿಟ್ಲಿಯ ಆ ಸೋಮನಾಥ ನಮ್ಮ ಕುಲಸ್ವಾಮಿ ಆ ಕುಲಸ್ವಾಮಿನ ನೆಂತದ್ದು ನಮ್ಮ ಸೋಮನಾಥ ದೇವಸ್ಥಾನ ಎಂಚಿನ ಕೆಲಸ ಆಪುಂಡ ಎಂಚಿನ ಅವಳು ಬೇಲೆ ಆಪುಂಡ ಎಂಚಿನ ಕಾಮಗಾರಿ ಆಪುಂಡ ಐಕೆ ನಮ್ಮ ಏತೋ ಸಾಧ್ಯ ಆಪುಂಡು ಆತ ನಮ್ಮ ಸಹಾಯ ಮಲ್ಪಗ ನಮ್ಮ ಐತೊಟ್ಟಿ ಸೇರ್ಗ ಪಂಡದು ಮಾತೆರೆಗಳ ವಂದಿಸೋದೊಂದು ಈ ಎನ್ನ ರೆಡ್ಡು ಪಾತ್ರೆ ಉಂತವೆ. ಜೈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ ನಮ್ಮವರೇ ಆದ ಪವಿತ್ರ ಕುಮಾರ್ ಗಟ್ಟಿಯವರಿಗೆ ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದ ಸಮರ್ಪಿಸುತ್ತೇನೆ. ಕಳೆದ 10 ವರ್ಷದಿಂದ ನಮ್ಮೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಬಂದ ನಗರಾಭಿವೃದ್ಧಿ ಸಚಿವರು ಕರ್ನಾಟಕದ UT ಖಾದರ್ ಅವರಿಗೆ ಧನ್ಯವಾದ ಸಮರ್ಪಿಸುತ್ತೇನೆ. ಅತಿಥಿಗಳಾಗಿ ಬಂದವರು ಶ್ರೀಮತಿ ಮೀನಾಕ್ಷಿ ಶಾಂತಿಗೌಡು, ನಮ್ಮವರೇ ಆದ P ಕೃಷ್ಣಗಟ್ಟಿ ಅಡ್ಕದವರು, ಶ್ರೀ ವಿಶ್ವನಾಥ ಗಟ್ಟಿ, ಶ್ರೀಮತಿ ವಸಂತಿ ಲೋಕನಾಥ ಗಟ್ಟಿ, ರಾಜೇಶ್ ಎಂ ಗಟ್ಟಿ, ಶ್ರೀಮತಿ ಸರಸ್ವತಿ ವಿಶ್ವನಾಥ ಗಟ್ಟಿ ಹಾಗೂ ಶಿವಪ್ರಸಾದ್ ಗಟ್ಟಿ ಇವರೆಲ್ಲರಿಗೂ ತಮ್ಮೆಲ್ಲರ ಪರವಾಗಿ ಧನ್ಯವಾದ ಸಮರ್ಪಿಸುತ್ತೇನೆ. ಇದಲ್ಲದೆ ನಮ್ಮೊಂದಿಗೆ ಇದ್ದ ಸೋಮನಾಥ ಸೇವಾ ಸಮಿತಿಯ ಅಧ್ಯಕ್ಷರಾದ KR ಗಟ್ಟಿಯವರಿಗೆ, ಯುವಜನ ಸಮಾಜ ಅಧ್ಯಕ್ಷರಾದ ರಾಜೇಶ್ ಗಟ್ಟಿಯವರಿಗೆ, ಮಹಿಳಾ ವಿಭಾಗದ ಶ್ರೀಮತಿ ಭಾರತಿ ಗಟ್ಟಿಯವರಿಗೆ ಹಾಗೂ ನಾಯಕರ ಪ್ರತಿನಿಧಿಯಾದ ಶ್ರೀ ಪದ್ಮನಾಭ ಗಟ್ಟಿಯವರಿಗೆ ಮತ್ತು ನಮ್ಮವರೇ ಆದ ಮೇಲ್ಡರು M ನಾರಾಯಣ ಗಟ್ಟಿಯವರಿಗೆ ಇವರೆಲ್ಲರಿಗೂ ತಮ್ಮೆಲ್ಲರ ಪರವಾಗಿ ಧನ್ಯವಾದ ಸಮರ್ಪಿಸುತ್ತೇನೆ. ನಮ್ಮ ವೇದಿಕೆ ನಮ್ಮ ಈ ಸಮಾರಂಭ ಬೈದರು ಆರೆಲ್ಲ ಯಾನ ಮೋಕೆಡು ಎದ್ಕೊಂಡು ಈ ಫಿಲ್ಮ್ ಮೂಜಿ ಜನ ಹೀರೋಸ್ ಬರ್ಪೇರು ಐಟ್ ಒರಿ ಮಾತ್ರ ಬೈದ್ರೆ ಬಾಕಿ ತಗಲ್ 2 ಜನ ಆಗ್ಲಿಗೆ ಅನಿವಾರ್ಯ ಕಾರಣ ಹತ್ರ ಬರ್ರಾಯ್ಜಿ ಐಟ್ ಬೈದಿಲಾರೆ ಶರತ್ ಕಾಪು ಆರ್ಲ ಈ ವೇದಿಕೆಗೆ ಬರೋದೊಂದು ವಿನಂತಿ ಬರ್ತದಲ್ಲೇ ಗಟ್ಟಿ ಸಮಾಜ ಪರವಾದ ಅರೆಗ್ಲ ಏನ ಸ್ವಾಗತ ಬಂದಲ್ಲೇ ಅಂಚನೆ ನಮ್ಮ ಮಾತಿರಲ ಪರಿಚಯದಾರ ಸುಹಾಸಿನಿ ಅಕ್ಕ ಮಾತಿರಲ ಪರಿಚಯಿತನಾರು ಆರ್ಲ ನಮ್ಮ ಈ ಫಿಲ್ಮ್ ಆಕ್ಟ್ ಮಲ್ದೇರು ನಂಗೆ ಹೆಮ್ಮೆದ ವಿಷಯ ಆರ್ಲ ಈ ವೇದಿಕೆ ಬರೋದೊಂದು ಏನ ವಿನಂತಿ ಬಂದಲ್ಲೇ ಚಪ್ಪಾಳೆ ಬಾರಿ ಕಮ್ಮಿ ಆಗ್ಬೋದು ನಿಖಲ ಸಪೋರ್ಟ್ ಇಜ್ಜಿನ್ ತೋಜು ನಿಂಗೆ ಥ್ಯಾಂಕ್ ಯು. ಈತ ಜನ ನಮ್ಮ ಕಂಬಳಬೆಟ್ಟು ಭಟ್ರಿನ ಮಗಲ್ ಚಿತ್ರಡು ಭಾಗ್ಯ ನಕಲು ಅಂಚನೆ ಆಕ್ಟ್ ಬಂಕ್ ನಕಲು ಅಂಚನೆ ಗಟ್ಟಿ ಸಮಾಜಡು ಗಟ್ಟಿ ಬಾಂಧವ್ಯರು ನೆಟ್ 2-3 ಜನ ನಲ್ಲ ಬೈಜೀರ್ ಅಕ್ಲು ಬರೋಡಿತ್ತಿನ ಆಕ್ಚುಲಿ ಅಕ್ಲು ಬ್ಯಾಂಗ್ಳೂರಲ್ಲೇರು ಶೈಲೇಶ್ ಗಟ್ಟಿ ಅಂಚನೆ ರಾಜೇಶ್ ಗಟ್ಟಿ ಬಕ್ಕ ರವಿಕುಮಾರ್ ಗಟ್ಟಿ ಮಕ್ಕಳು 3 ಜನ ಆಕ್ಚುಲಿ ಬ್ಯಾಂಗ್ಳೂರು ಪೋನಿ ಅಕಲು ಅವಲೇ ಅಕ್ಲಿಗೆ ಬರ್ರಾಜಿ ಆಗ್ಲಿಲ್ಲ ಎಂಗ್ಲು ಈ ಒಂಜಿ ಸಮಾವೇಶದ ದಿನ ತಾನಿ ನೆನದು ನಮ್ಮ ಕರ್ತವ್ಯ
ಅಂಚೆಡ್ದವರ ಅಕ್ಲಿಗಿಲ್ಲ ಯಾನ್ ನಮ್ಮ ಬಾಂಧವ್ಯರನ ಪರವಾದ ಅಕ್ಲಿಗಿಲ್ಲ ಒಂಜಿ ಹೃತ್ಪೂರ್ವಕ ಆಯ್ನ ಒಂಜಿ ಹೃದಯ ಸ್ಪರ್ಶಿ ಅಭಿನಂದನೆ ಕೊರೋದಿಲ್ಲ. ಅಂಜರೆ ನಮ್ಮ ಈ ವೇದಿಕೆ ಕೊರೋನಾ ಚಿತ್ರ ಈ ವೇದಿಕೆನೆ ಕೊರೋನಾ ಚಿತ್ರ ನಮ್ಮ ಅಧ್ಯಕ್ಷರಾಯನ ಪವಿತ್ರ ಕುಮಾರ್ ಗಟ್ಟಿ ಆರ್ಲ ಒಂಜಿ ವೇದಿಕೆ ಬರೋದಕ್ಕೆ ಅನ್ನೋದಿಲ್ಲ ಆಗ್ಲಿ ಒಂಜಿ ತಾಟಿದ ಪೊರ್ಲುಡು ಅರಿನ ವೇದಿಕೆ ಎದುಕೊಳ್ಬ ಪರಶುರಾಮ ಸೃಷ್ಟಿಡಿ ತುಳು ಅಪ್ಪೆನ ಪುಣ್ಯ ಗರ್ಭಡು ಪುಟ್ಟದು ಪುಣ್ಯ ಪುಣ್ಯ ಮಟ್ಟೆಲ್ಡೆ ನಮ್ಮ ಗೊಬ್ಬೊಂದುಪ್ಪನ ಮಾತ ತುಳು ಅಪ್ಪೆ ಜೋಕುಲಿ ಒಂಜಿ ಹೊಸ ಸುದ್ದಿ ಅದ ಬಂಡ ನಮ್ಮ ಮಾತ ಸೇರ್ದು ಒಂದಿ ಎಡ್ಡೆ ಪಿಕ್ಚರ್ನ ದೈದ ಅವೇ ಕಂಬಳ ಬೆಟ್ಟು ಬಟ್ರೆ ನಮಗಲ್ ತುಳುನಾಡದ ಪೆರ್ಮೆದ ಪೊಣ್ಣನ ಕಥೆನ ಪುಣ್ಯದು ಒಂಜಿ ಭಾರಿ ಪೊರ್ಲದ ವೈವಿಧ್ಯಮಯ ಸನ್ನಿವೇಶನ ಕೊರದು ಎಡ್ಡೆ ಸ್ಟೋರಿನ ಕೊರದು ಸಸ್ಪೆನ್ಸ್ ಪಂಪನ ಒಂಜಿ ಥ್ರಿಲ್ ಕೊರದು ಬಾರಿ ಪೊರ್ಲುಡು ನಡ ಚಿತ್ರ ಪುಣ್ಯದು ಐನು ಕೊರ್ರ ರೆಡಿ ಆತನ ಅದುವೇ ನಮ್ಮ ಜನವರಿ ಲಾಸ್ಟ್ ವೀಕ್ ಅವು ತೆರೆ ಕಾಣಡುಂಡು ಅಂಚದಪ್ಪನಾಗ ಮಾತ ಬಾಂಧವ್ಯರ್ಲ ಬತ್ತದು ಆ ಚಿತ್ರನ ತೂದು ಎಂಗ್ಲೇನ ಸಪೋರ್ಟ್ ಬಂದ್ಪಡೋದು ಕೇಳೋದಿಲ್ಲ ಅಂಚನೆ ಈ ಬಗ್ಗೆ ನಮ್ಮ ಈತ ಬಿನ್ನರು ವೇದಿಕೆ ಬೈದರು ಒಂಜಿ ರಡ್ಡು ಪಾತ್ರ ನಮ್ಮ ಉದ್ಯಮಾಯನ ಚಿತ್ರ ರೊನಾಲ್ಡ್ ಮಾರ್ಟಿಸ್ ಆರ್ ಒಂಜಿ ರಡ್ಡು ಪಾತ್ರ ಸರ್ ಗಟ್ಟಿ ಸೇವಾ ಸಂಘದ ಮಾತ ಸೇರಿದಂಚಿನ ಗಟ್ಟಿ ಸಮಾಜದಲ್ಲ ಮಲ್ಲ ಬಿನ್ನೆರೆಗ್ಲ ಅಂಚನೆ ಪ್ರತಿ ಸದಸ್ಯರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ಸುರುಕಾದು ಈ ಪಿಕ್ಚರ್ಡ್ ಕಾಸಿಯಾನ್ ಪಂಡಲ ನೆತ್ತ ಸಂಪೂರ್ಣ ನಿರ್ವಹಣೆ ಅಂಚನೆ ನೆತ್ತ ಮ್ಯಾನೇಜರ್ ಆದ ಈ ಪಿಕ್ಚರ್ ಅನ್ನು ಸ್ಟಾರ್ಟಿಂಗ್ ಹಿಡ್ದು ಕಡೆಕ್ ಮುಟ್ಟ ನೆತ್ತ ಜವಾಬ್ದಾರಿ ವಹಿಸಂಚಿನ ಜನ ಇಂದುವೆ ಪ್ರಕಾಶ್ ಗಟ್ಟಿಲು ಯಾನ್ ಎಂಚಿನ ಮಲ್ತಂಡಲ್ಲ ಅವು ಕಾಸಾದಿಪ್ಪು ಆಂಡ ಶೂಟಿಂಗ್ ಅವಾರ್ಡ್ ಆಯ್ತಾ ಶೆಡ್ಯೂಲ್ ಅವಾರ್ಡ್ ಒವ್ವೇ ಫಂಕ್ಷನ್ ಅವಾರ್ಡ್ ಪ್ರತಿ ಒಂಜೆತ್ತಲ ಪಿರ ಉಡ್ಬೋದು ಎಂಕ್ಲೆಗ್ ಬೆನ್ನೆಲುಬಾದು ಪಗೆಲು ರಾತ್ರಿ ತಂದೆ ಬೇಲೆ ಮಲ್ತಿನ ಅಂಚಿನ ಜನ ಪ್ರಕಾಶ್ ಗಟ್ಟಿಲು ಅಂಚನೆ ಈ ಪಿಕ್ಚರ್ಡ್ ಇಮ್ಮೆರೆ ಕೊಂಚ ಮಲ್ಲ ರೋಲ್ ಕೊಡ್ತುಂಡು ವಿಲನ್ನ ರೋಲ್ ಆರು ಪಿಕ್ಚರ್ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟೆಲ್ಲ ತೋಜುವೇರು ಆಂಡ ವಿಲನ್ ಅದು ಅಂಚನೆ ಈ ಪಿಕ್ಚರ್ ಆಯ್ನಾತ್ ಬೇಗ ನಿಕ್ಲೆ ಎದುರು ಬರ್ರೆ ಉಂಡು ಇಂದುವೆ ಜನವರಿ ತಿಂಗಳು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅಂಚನೆ ನಿಕ್ಲ ಪ್ರೋಗ್ರಾಮಕ್ಕೂ ಕಂಬಳ ಬೆಟ್ಟು ಟೀಮ್ ದ ಶುಭಾಶಯಗಳು. ಮಾದರಿಗಳ ನಮಸ್ಕಾರ. ಸುರುಕಾದು ಒಂಜಿ ವಿಷಯ ಪನ್ಪೆ ಅಂತ ಅದನ್ ಪಂಡ ಗಟ್ಟಿ ಸಮಾಜ ಈತ ಗಟ್ಟಿ ಉಂಡು ಬಂದ ಗಿನಿಯೇ ಗೊತ್ತಾದ ದಯವ ಯಾರ ಗೊತ್ತು ಜಿ ಗಟ್ಟಿ ಸಮಾಜ ಈತ ಗಟ್ಟಿ ಉಂಡು ನಮ್ಮ ತುಳುನಾಡು ಬಂದು ಆಂಡ ಈ ಒಂಜಿ ಪ್ರೋಗ್ರಾಮ್ ಬತ್ತ ತೂದು ಜೋಕ್ಲೆಗ್ ಅವಾರ್ಡ್ ಕೊರಿಯರು ಪ್ರತಿಯೊಂಜಿ ಫೀಲ್ಡ್ ಉಲ್ಲೇರು ಪಂದೆ ಗಿನಿ ಗೊತ್ತಾಂಡು. ಸೊ ಗಟ್ಟಿ ಸಮಾಜ ನನಾತ್ ಗಟ್ಟಿ ಅವಾರ್ಡ್ ಪಂದೆ ಎಂಕಲ ಇಡೀ ಎಂಕಲ ಟೀಮ್ ದ ಪರವಾದ ಹಾರೈಕೆ ಮಲ್ತೊಂದುಲ್ಲೆ ಅಂಚನೆ ಎಂಕುಲು ಇನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ರೆ ಕಾರಣದ ಅದಂದು ಪಂಡ ಗಟ್ಟಿ ಸಮಾಜಲ ಕಂಬಳ ಬೆಟ್ಟು ಬಟ್ಟೆನ ಮಗಲ್ ಸಿನಿಮಾ ಒಂದು ರಡ್ಲ ಒಂಜಿ ಒಟ್ಟಿಗೆ ಉಂಡು ದಯಗಂದ್ ಪಂಡ ನೆತ್ತ ಸಂಪೂರ್ಣ ನಿರ್ವಹಣೆ ಮಲ್ತೊಂದಿಪ್ಪುನಾರು ಪ್ರಕಾಶ್ ಗಟ್ಟಿಲು ಆತೆ ಅತ್ತ ಅಂದೆ ನೆಟ್ಟೊಂಜಿ ಪೊರ್ಲುದ ಒಂಜಿ ಪಾತ್ರನು ಮಸ್ತ್ ಜನ ಮಲ್ದಿರು ಐಟ್ ಒಂಜಿ ಎಂಕಲ ಮಲ್ಲ ಸಪೋರ್ಟರ್ ಮೇರೆಗೊಂಜಿ ಮಲ್ಲ ತಾಟಿ ಬಿಟ್ಟು ನಿಗುಲು ಎಂಕಲೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟಲ ಎಂಕಲೇನು ಮಸ್ತ್ ಸಲ ಇಲ್ಲಾಗಲೆತ್ತಿದ್ದೇರು ಮಸ್ತ್ ಸಲ ಎಂಕಲೆಗೆ ವನಸ್ಪುರ ಕೊಡ್ತೇರು ಆರ್ನ ಒಂಜಿ ಮನಸ್ಸು ಮಸ್ತ್ ಮಲ್ಲ ದಯಗನ್ ಪಂಡ ಎಂಕಲ್ ಪ್ರತಿ ಸಲ ಏನ ಒಂಜಿ ಫಂಕ್ಷನ್ ಆಂಡಲ ಇಲ್ಲಾಗ ಬಲೆ ಇಡೀ ಟೀಮ್ ನಿಕುಲು ಇಲ್ಲಾಗ ಬಲೆ ಪನ್ನ ಈ ಒಂಜಿ ಪ್ರೀತಿ ಮೋಕೆ ಮಾತೆರೆಗ್ಲ ಕೊರ್ರೆಗ ಆಪುಜಿ ಒಂದೊಂಜಿ ಪನ್ನ ಗಾರೊಂಜಿ ಎಂಕಲೆ ಮಸ್ತ್ ಖುಷಿ ಆಪುಣೆ ಕಾರಣ ಇಲ್ಲಾಗ ಪೋನಾಗ ಆಂಡ ಪ್ರತಿಯೊಂಜಿ ಕಾರ್ಯಕ್ರಮ ಪೋನಾಗ
ಆಂಡ ಇನಿಕ್ ಆರೆ ಎಂಕಲ್ಲ ಈ ಪ್ರೋಗ್ರಾಮ್ಗಳಲ್ಲಿ ಎತ್ತೇರು ಬಲೆ ನಮ್ಮ ಸಮಾಜೋಡು ನಮ್ಮ ಸಮಾಜದ ಒಂಜಿ ಕಾರ್ಯಕ್ರಮ ಉಂಡು ಐಕ್ ಬಲೆ ಆಂಡ ಮೂಲಪತ್ತು ತೂಯಿನಿರ್ದು ಬೊಕ್ಕ ಹೆಂಗೆ ಗೊತ್ತಾಂಡ ಒಂದು ಬಾರಿ ಶೋಕದ ಪ್ರೋಗ್ರಾಮ್ ಮಸ್ತ್ ಒಂಜಿ ಪೊರ್ಲುದ ಪ್ರೋಗ್ರಾಮ್ ಮಲ್ದಾರ ನಿಗಲು. ಸೊ ಐ ಆಮ್ ವೆರಿ ಥ್ಯಾಂಕ್ಫುಲ್ ಟು ಯು. ಆತೆ ಅತ್ತಂದೆ ನೆಟ್ ರಾಜೇಶ್ ಗಟ್ಟಿ, ಶೈಲೇಶ್ ಗಟ್ಟಿ ಅಂಚ ಮಸ್ತ್ ಜನ ನೆಟ್ ಆ್ಯಕ್ಟ್ ಮಲ್ತಿದ್ದೇರು ಈ ಸಿನಿಮಾಡು. ಈ ಸಿನಿಮಾ ಪ್ರತಿಯೊಂದು ವಿಭಾಗಡ್ಲ ಮಿತ್ತಡೆ ಉಂಡು ದಯಾಗನ್ ಪನ್ನಾಗ ಮಸ್ತ್ ಎಕ್ಸ್ಪೆಕ್ಟೆಡ್ ಮೂವಿ ತುಳು ಇಂಡಸ್ಟ್ರಿಡ್. ಅರವಿಂದ್ ಬೋಳಾರ್ ಉಲ್ಲೇರು, ಭೋಜರಾಜ್ ವಾಮಂಜೂರು ಉಲ್ಲೇರು, ರಮೇಶ್ ರೈ ಕುಕ್ಕುವಳ್ಳಿ ಉಲ್ಲೇರು ಪನ್ಪಿನ ಒಂಜಿ ಮಲ್ಲ ಒಂಜಿ ತಾರಾಗಣದ ಸಿನಿಮಾ. ಆತೆ ಅತ್ತಂದೆ ಮಸ್ತೊಂಜಿ ಇಂಟ್ರೆಸ್ಟಿಂಗ್ ಸಿನಿಮಾ ಒಂದು ನೆಕ್ ಮಾತೆಲ್ಲ ನಿಕುಲು ಸಪೋರ್ಟ್ ಮಲ್ಪೋರ್ನ ಅಂಡ ಒಂಜಿ ಮಲ್ಲ ತಾಟಿ ಬಿಟ್ಟು ಎರಡು ಎಡ್ಡೆತ್ತನು. ಥ್ಯಾಂಕ್ ಯು ಸೋ ಮಚ್, ಮಸ್ತ್ ಥ್ಯಾಂಕ್ಸ್ ಈ ಒಂಜಿ ಪ್ರೋಗ್ರಾಮ್ದ ಅಧ್ಯಕ್ಷರಿಗೆ ಅವಡ್ ಬೊಕ ಸರ್ವ ಸದಸ್ಯರಿಗೆ ಎಂಕಲ್ನ ಇಡೀ ಟೀಮ್ದ ಬರವಾದು ಆರ್ಥಿಕ ಅಭಿನಂದನೆ. ಅಂಚನೆ ಗಟ್ಟಿ ಸಮಾಜಡು ನನಾತ್ ಪ್ರೋಗ್ರಾಮ್ ಪೊರ್ಲುದ ಬರಡು ಹೊಸ ಹೊಸ ಟ್ಯಾಲೆಂಟ್ ನಮ್ಮ ತುಳು ಇಂಡಸ್ಟ್ರಿಗೆ ಬರಡು ಬಂದು ನನಗೆ ಇರೋದಿಲ್ಲ. ಥ್ಯಾಂಕ್ ಯು. ಮಾತೆರೆಗ್ಲ ನಮಸ್ಕಾರ. ಯಾನ್ ಆ್ಯಕ್ಚುಲಿ ಸರ್ಗೆ ಪಂಡ್ರೆ ಆಸೆ ಪಡೆಪದ ಅದು ಪಂಡ ಇತ್ತೆ ಮೂಲು ಇರು ಪಂಡರ್ ನಮ್ಮ ಪ್ರಕಾಶ್ ಸರ್ ಅವಡ್ ಮ್ಯಾಮ್ ಅವಡ್ ನಮ್ಮ ಫಿಲ್ಮ್ಡ್ ಆ್ಯಕ್ಟ್ ಮಲ್ತೊಂದುಲ್ಲೇರಂದು ಒಂದು ಜಸ್ಟ್ ಸ್ಯಾಂಪಲ್ ಸರ್ ನನ್ನ ದುಂಬುಗು ಬರ್ಪಿನ ಪ್ರತಿಭೆಯಲ್ಲಿ ಮಸ್ತುಲ್ಲ ನಿಕಲ್ನ ಗಟ್ಟಿ ಸಮಾಜಡ್ ದಯಪಂಡ ಆಲ್ರೆಡಿ ರೆಡಿ ಆದ ಮೇಕಪ್ ಆದ ಮಸ್ತ್ ಜನ ಜೋಕುಲ್ ಕಾತೊಂದುಲ್ಲೇರು ಪ್ರೈಸ್ಗೆ ತೊಂದು ಪೋಯರು. ಸೊ ಯಾನೊಂದು ಜಸ್ಟ್ ಸ್ಯಾಂಪಲ್ ಎಂದು ಪನ್ಪೆ ದಯಪಂಡ ಮಸ್ತ್ ಜನ ಪ್ರತಿಭೆಯಲ್ಲಿ ಮೂಲು ಉಲ್ಲೇರು. ಸೊ ಈ ಕಂಬಳ ಬಿಟ್ಟು ಬಟ್ರನ ಮಗಲ್ ಒಂದು ಒಂಜಿ ಹೊಸ ಜವನ್ನೇರ್ನ ಪ್ರಯತ್ನ ಅಂಚಾದ ನಿಕಲ್ನ ಆಶೀರ್ವಾದ ಸಪೋರ್ಟ್ ಎಂಕ್ಲಿಗೆ ಬೋರ್ಡ್ ಒಂದಕ್ಕೇನೊಂದಿಲ್ಲ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ ಎಂಕ್ಲ ಒಂಜಿ ಎಂಕ್ಲು ಹೊಸ ಬೇರೆ ಪಂದು ಏರ್ಲ ದಿಗ್ಗಜರ್ನಕಲ್ ಇಜ್ಜರಿಂದ ಎನ್ನೋರ್ಸಿ ದಯಪಂಡ ಸರ್ ಆಲ್ರೆಡಿ ಪಂಡೇರು ಬೋಳಾರ್ ಸರ್ ಉಳ್ಳೇರು, ವಾಮಂಜೂರ್ ಸರ್ ಉಳ್ಳೇರು, ಸತೀಶ್ ಬಂದಲೆ ಸರ್ ಉಳ್ಳೇರು ಇಂಚಿತ್ತಿನ ದಿಗ್ಗಜರ್ನೊಟ್ಟಿಗೆ ಎಂಕಲ್ನ ಒಂಜಿ ಎಲ್ಲಿಯ ಪ್ರಯತ್ನ ಮಂತದ. ಸೊ ನಿಕಲ್ನ ಸಪೋರ್ಟ್ ಆಶೀರ್ವಾದ ಏಪಲ್ ಎಂಕ್ಲಿಗೆ ಇಂಚನೆ ಎಪ್ಪಡು. ಥ್ಯಾಂಕ್ ಯು ಸೋ ಮಚ್. ಗಟ್ಟಿ ಸಮಾಜದ ಮಾತಾ ಬಂದೊಳ್ಳೆ ವಿನಂತಿ. ಗಟ್ಟಿ ಸಮಾಜದ ಹಲವಾರು ಈ ಒಂಜಿ ಕಲಾವಿದರು ಸೇರ್ದು ಬಾಕಿದಕ್ಕೆಲ್ಲ ಸೇರ್ದು ಈ ಮನ್ಪುನ ಕಂಬ್ಳ ಬಿಟ್ಟು ಭಟ್ರನ ಮಗಲ್ ಭಾರಿ ಒಂಜಿ ಆಕಾಂಕ್ಷೆ ಮಹತ್ವಾಕಾಂಕ್ಷೆ ಇದಾಕಲು ಒಂಜಿ ಈ ಸಿನಿಮಾ ಮಲ್ತೊಂದುಲ್ಲೇರು. ಖಂಡಿತ ನಮ್ಮ ಐಟೆ ಕಳೆದ ವರ್ಷ ಆಯ್ನ ಸಮಾವೇಶದ ಒಂಜಿ ಮೆರವಣಿಗೆದ ಸೀನ್ಲ ಯಾಕಲ್ ನೆಟ್ಟು ಉಪ್ಪೊಡೊಂದು ನೆನ್ತೊಂದುಲ್ಲೆ ಅಂಚಾದೆ ನಮ್ಮ ಮಾತೆರ್ಲ ಸಿನಿಮಾ ತೋದು ಅಕ್ಲೆ ಸಪೋರ್ಟ್ ಮನ್ಪುಗ ಈ ಸಿನಿಮಾ ಕುಡ್ಲಡೆ ಖಂಡಿತವಾದ ನೋದಿದಿನ ಆಚರಣೆ ಮನ್ಪಡೆ ಬಂಡದ ಆ ಸೋಮನಾಥಲ್ಲಕ್ಕೆ ಏನೊಂದು ಬೇರೊಂದು ನಮ್ಮ ಮಾತ ಇಡೀ ಗಟ್ಟಿ ಸಮಾಜದ ಆಶೀರ್ವಾದ ಅಕಲ ಮಿತ್ತು ಒಪ್ಪಾಡು ಸ್ವಾಮಿನಾಥನ ಆಶೀರ್ವಾದ ಒಪ್ಪಾಡು ಇನಿ ಮೂಲ ಪೂಜೆ ಮಂದಿರ ಸತ್ಯನಾರಾಯಣ ದೇವನ ಲಕ್ಷ್ಮೀ ದೇವನಲ್ಲ ಆಶೀರ್ವಾದ ಆ ಚಿತ್ರ ತಂಡದ ಮಿತ್ತು ಎತ್ತದು ಅವು ಶತದಿನ ಆಚರಿಸಿನಂಚಿನ ಸಿನಿಮಾದ ಕುಡ್ಲ ಬರಡೆ ಬಂಡದ ಯಾನಿ ಈ ಸಂದರ್ಭಕ್ಕೆ ಏನೊಂದು ಧನ್ಯವಾದಗಳು. ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೇ ಹಬ್ಬರ ಸಾಧನವು ಕಷ್ಟದೊಳನ್ನವ ದುಡಿವನ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನಿ ಹೋಗಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ
ಧರ್ಮದೊಳೆನೆ ನಡೆಯುತ್ತಲಿರಲಿ ತನ್ನಿ ಕಾರ್ಯವ ಬಿಡನೆಂದು ರಾಜ್ಯಗಳು ದಿಸಲಿ ರಾಜ್ಯಗಳಲ್ಲಿ ಅಲ್ಲಿ ಹಾರಲಿ ಗದರುಗೆ ಮುಕುಟಗಳು ರಾಜ್ಯಗಳು ದಿಸಲಿ ರಾಜ್ಯಗಳಲ್ಲಿ ಅಲ್ಲಿ ಹಾರಲಿ ಗದ ನಾನು ರೈತ ದೇಶದ ಬೆನ್ನೆಲುಬು. ಶ್ರೀಧರ ಕೇಶವ ನಾರಾಯಣಂ ಶ್ರೀಕರ ಶುಭಕರ ನಾರಾಯಣಂ ಶ್ರೀಧರ ಕೇಶವ ನಾರಾಯಣಂ ಶ್ರೀಕರ ಶುಭಕರ ನಾರಾಯಣಂ ನಾರಾಯಣಂ ಹರಿ ನಾರಾಯಣಂ ನಾರಾಯಣಂ ಹರಿ ನಾರಾಯಣಂ ನಾರಾಯಣ ನಾರಾಯಣ ಬ್ರಹ್ಮ ಮಾನಸ ಪುತ್ರನಾದ ನಾನು ತ್ರಿಲೋಕ ಸಂಚಾರಿಯಾಗಿ ದುಷ್ಟ ನಿಗ್ರಹ ಶಿಷ್ಟರ ಪರಿಪಾಲನೆಗೆ ತ್ರಿಮೂರ್ತಿಗಳಿಗೆ ಸಹಕಾರಿಯಾಗಿ ಲೋಕ ಕಲ್ಯಾಣಾರ್ಥ ನನ್ನ ಕರ್ತವ್ಯವನ್ನು ಮಾಡುತ್ತಿದ್ದೇನೆ. ಇದೀಗ ಭೂಲೋಕಕ್ಕೆ ಬಂದ ನಾನು ಇಲ್ಲಿನ ಉತ್ತಮ ಧರ್ಮ ಕೆಲಸಗಳ ವರದಿಯನ್ನು ದೇವತೆಗಳಿಗೆ ತಿಳಿಸಲು ಮುಂದೆ ಸಾಗುತ್ತೇನೆ. ಕಾಡಲಿ ಒಂದು ಮನೆಯಿತ್ತು, ಮುಂಗುಸಿಯೊಂದು ಅಲ್ಲಿತ್ತು, ಮನೆಯನ್ನು ಕಾವಲು ಕಾಯ್ತಿತ್ತು. ಮನೆಯಲ್ಲಿ ನೀರು ಮುಗಿದಿರಲು, ಹೊಳೆಯ ಕಡೆಗೆ ಹೊರಟಿರಲು, ಕಂದನು ಇನ್ನು ಮಲಗಿರಲು, ಮುಂಗುಸಿಯನ್ನು ಕೂಗಿದಳು. ಮನೆಯಲ್ಲಿ ಬೇರೆ ಯಾರಿಲ್ಲ, ಮಗುವಿಗೆ ಯಾರೂ ಜೊತೆಯಿಲ್ಲ, ತೊಟ್ಟಲ ಬಳಿಯೇ ಕಾವಲಿರು, ಹೊರಗಡೆ ಎಲ್ಲೂ ಹೋಗದಿರು. ಗಂಗೆಯ ಹೊಳೆಗೆ ಹೊರಟಾಗ ಹೊಂಗಿಸಿ ನೋಡಿತು ಹಾವನ್ನು, ತೊಟ್ಟಿಲ ಬಳಿಗೆ ಬರುವುದನ್ನು ಮೇಲೆ ಬಿದ್ದಿತು ವೇಗದಲ್ಲಿ, ಕಾಳಗ ನಡೆಯಿತು ರೋಷದಲ್ಲಿ. ಸೋತಿತು ಹಾವು ಜಗಳದಲ್ಲಿ, ಮುಂಗುಸಿ ಗೆಲುವಿನ ಹರುಷದಲ್ಲಿ, ಹಾವಿನ ಪ್ರಾಣವ ಹೀರಿತ್ತು, ಬಾಯಲ್ಲಿ ರಕ್ತವು ಚಿನ್ನುಗಿತ್ತು. ಗಂಗೆಯು ನೀರನ್ನು ತರುತ್ತಿರಲು, ಮುಂಗುಸಿ ಬಾಗಿಲ ಬಳಿ ಬರಲು, ಬಾಯಲ್ಲಿ ರಕ್ತದ ಕಲೆ ಇರಲು. ಬೆಚ್ಚುತ್ತ ಗಂಗೆಯು ನೋಡಿದಳು, ಮಗುವನ್ನು ಕೊಂದಿದೆ ಇದು ಎಂದು. ಮುಂಗುಸಿಯನ್ನು ಚಚ್ಚಿದಳು, ಅಳುತ್ತಾ ಒಳಗೆ ಓಡಿದಳು. ತೊಟ್ಟಿಲ ಕಂದನು ನಗುತ್ತಿತ್ತು, ನೆಲದಲ್ಲಿ ಹಾವು ಸತ್ತಿತ್ತು. ದುಡುಕಿದ ಬುದ್ಧಿಗೆ ಬಲಿಯಾಗಿ ಮುಂಗುಸಿ ಕಥೆಯೂ ಮುಗಿದಿತ್ತು. ಕೇಳಿದ್ದು ಸುಳ್ಳಾಗಬಹುದು, ನೋಡಿದ್ದು ಸುಳ್ಳಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಶರಣಾಗು ನೀನು ಆದರೆ ಬಿರುಗಾಳಿಯಲ್ಲಿ ತೇಲಿ ಹೊಸಗಳಿಗೆ ಬಂದಿದೆ, ಕನಸೊಂದು ಮೈಯ ಮುರಿದು ಬಾಬಳಿಗೆ ಎಂದಿದೆ. ಶರಣಾಗು ಆದರೆ ಸೆರೆಯಾಗು ಆದರೆ, ಮಧುವನ ಕರೆದರೆ ತನು ಮನ ಸೆಳೆದರೆ, ಶರಣಾಗು ನೀನು ಆದರೆ. ಜನರ
तो तेने कहिए जे पीड़ पराई जान रे। वैष्णव जन तो तेने कहिए जे पीड़ पराई जान रे। पर दुख के उपकार करे तो ये मन अभिमान नाने रे। वैष्णव जन तो तेने कहिए जे पीड़ पराई जान रे। सकल लोक माँ सहने वंदे निंदा न करे के नीरे। वाच काच मन निश्चल राखे बरधन जननी के नीरे। वैष्णव जन तो तेने कहिए जे पीड़ पराई जान रे। समदृष्टि ने तृष्णा त्यागी पर स्त्री छेने मात रे। जिह्वात की असत्य न बोले पर धन नव जाले हाथ रे। वैष्णव जन तो तेने कहिए जे पीड़ पराई जान रे। वैष्णव जन तो तेने कहिए जे पीड़ पराई जान रे। वैष्णव जन तो हरि कुणिदा नम्म हरि कुणिदा हरि कुणिदा नम्म हरि कुणिदा हरि कुणिदा नम्म हरि कुणिदा हरि कुणिदा नम्म हरि कुणिदा। अकलंक चरित मकर कुंडलदार सकलर पालिप हरि कुणिदा हरि कुणिदा नम्म हरि कुणिदा। अरಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ಅರಳೆಲೆ ಮಾಗಾಯಿ ಕೊರಳ ಮುತ್ತಿನ ಸರ ತರಳೆಯರೊಡಗೂಡಿ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಂದುಗೆ ಅರಳೆಲೆ ಬಿಂದುಲಿ ಬಾಪೂರಿ ಚಂದದಿ ನಲಿಪುತ ಹರಿ ಕುಣಿದ ಅಂದುಗೆ ಅರಳೆಲೆ ಬಿಂದುಲಿ ಬಾಪೂರಿ ಚಂದದಿ ನಲಿಪುತ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಉಟ್ಟಪಟ್ಟೆಯ ದಡಟಿ ದಟ್ಟ ಕಾಂಚಿಯ ಧಾಮ ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಉಟ್ಟಪಟ್ಟೆಯ ದಟ್ಟಿ ದಟ್ಟ ಕಾಂಚಿಯ ಧಾಮ ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ
ಪರಮ ಭಾಗವತರ ಕೆರಿಯೊಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಪರಮ ಭಾಗವತರ ಕೆರಿಯೊಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ. ಅಯ್ಯೋ, ಕುಡಿಯೋಕೆ ನೀರೇ ಇಲ್ಲ. ಏನದು ಶಬ್ದ? ಏನದು ಶಬ್ದ? ಹೈದರಾಲಿಯ ಸೈನ್ಯ ನಮ್ಮ ಕೋಟೆಯನ್ನು ನುಗ್ಗುತ್ತಿದ್ದಾರೆ. ಏನು ಮಾಡಲಿ ನಾನು? ಜೈ ಜೈ ದುರ್ಗೆ. ಜೈ ಜೈ ದುರ್ಗೆ. ha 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 ha. ತಾಂ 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 ಗಿಡದಗ ತತ್ತೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ತತ್ತೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ತತ್ತೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ದತ್ತೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ದತ್ತೋಡಂಗ ತಕ್ಕುತ್ತ ಧೀಂ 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 ಗಿಡದಗ ದಗದೋಡಂಗ ತಕ್ಕುತ್ತ ತಾಂ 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 ಗಿಡದಗ ದತ್ತೋಡಂಗ ತಕ್ಕುತ್ತ ತತ್ತೋಡಗ ತಾಂ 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 ಧೀಂ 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 ದಗದೋಡಂಗ ತಕ್ಕುತ್ತ ತತ್ತೋಡಗ ತಾಂ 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 ಧೀಂ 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 ದಗದೋಡಂಗ ತಕ್ಕುತ್ತ ದಿಕ್ಕಿತ್ತೈ ದಿಕ್ಕಿತ್ತಗ ದಿಗಿದೋ ಹಸ್ತಂಗ ದಿಗುದಗ ದಿಗುದೋ ಹಸ್ತಂಗ ದಿಗುದೋ ಹಸ್ತಂಗ ಹಸ್ತಂಗ ದಿಕ್ಕಿತ್ತೈ ದಿಕ್ಕಿತ್ತರಿ ದಿಗುದೋ ಹಸ್ತಂಗ ದಿಗಿದಗ ದಿಗುದೋ ಹಸ್ತಂಗ ದಿಗುದೋ ಹಸ್ತಂಗ ಹಸ್ತಂಗ ಕುತ್ತ ಕಿಟ್ಟ ಕಿನ್ನ ತೊಂಗ ತತ್ತೋಡಗ ತಾಂ ತಾಂ ಕೈ ತೋದಿ ಕುತ್ತಕ್ಕ ತೋದೋಡಗ ತಾಂ ತಾಂ ತೋಂ ತಾಂ ತಾಂ ಧೀಂ ಧೀಂ ಗಿಡದಗ ತತ್ತೋಡಂಗ ತಕ್ಕುತ್ತ ಮೂಷಿಕ ವಾಹನ
ಮೋದಕ ಹಸ್ತ ಚಾಮರ ಕರ್ಣ ವಿಲೋಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ ಪಾದ ನಮಸ್ತೆ ಮೂಷಿಕವಾಗನ ಮೋದಕ ಕಸ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ಮೂಷಿಕವಾಗನ ಮೋದಕ ಕಸ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ದಿಕ್ಕುತ್ತ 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 ತರಿರಕತ್ತ ಕುದಗಿಡ ಗಿಡದಗ ದೋಡೋಟಗದ ದೋಡೋಟಗದ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಯಕ ಪಾದ ನಮಸ್ತೆ ಪಾದ ನಮಸ್ತೆ ಪಾದ ನಮಸ್ತೆ ನಮಸ್ತೆ ತಕ್ಕ ಜುಣ್ಣು ತಕ್ಕ ದಿಮ್ಮೆ ತಕ್ಕ ಜುಣ್ಣು ತಕ್ಕ ಕೆಡದಗ ತರಗಿಡ ಧುಮ್ ತ ಕೆಡದಗ ತರಗಿಡ ಧುಮ್ ತಕ್ಕ ದಿಮ್ಮೆ ತಕ್ಕ ಜುಣ್ಣು ತಕ್ಕ ದಿಮ್ಮೆ ತಕ್ಕ ಜುಣ್ಣು ತ ಕೆಡದಗ ತರಗಿಡ ಧುಮ್ ತಕ್ಕ ಕೆಡದಗ ತರಗಿಡ ಧುಮ್ ತಕ್ಕ ದಿಮ್ಮೆ ತಕ್ಕ ಜುಣ್ಣು ತ ಕೆಡದಗ ತರಗಿಡ ಧುಮ್ ತಕ್ಕ ದಿಮ್ಮೆ ತಕ್ಕ ಜುಣ್ಣು ತ ಕೆಡದಗ ತರಗಿಡ ಧುಮ್ ತ ಕೆಡದಗ ತರಗಿಡ ಧುಮ್ ತ ಕೆಡದಗ ತರಗಿಡ ಧುಮ್ ತರಗಿಡ ಧುಮ್ ತರಗಿಡ ಧುಮ್ ತರಗಿಡ ಧುಮ್ ತರಗಿಡ ಧುಮ್ ತ ಕೆಡದಗ ತರಗಿಡ ಧುಮ್ ತ ತಕ್ ಕೆಡದಗ ತರಗಿಡ ಧುಮ್ ತೈ ತಕ್ ಕೆಡದಗ ತರಗಿಡ ಧುಮ್ ತಕ್ ಕೆಡದಗ ತರಗಿಡ ಧುಮ್ ತ ತಕ್ ಕೆಡದಗ ತರಗಿಡ ಧುಮ್ ತೈ ತಕ್ ಕೆಡದಗ ತರಗಿಡ ಧುಮ್ ತಕ್ ಕೆಡದಗ ತರಗಿಡ ಧುಮ್ ತ ತ ತಕ್ ಕೆಡದಗ ತರಗಿಡ ಧುಮ್ ತೈ ತೈ ತಕ್ ಕೆಡದಗ ತರಗಿಡ ಧುಮ್ ತಂ ತಂ ಕಿಟ್ಟ ತಕ್ಕ ಜಣ್ಣು ತಿಂ ಕಿಟ್ಟ ತಕ್ಕ ಜಣ್ಣು ತಂ ಕಿಟ್ಟ ತಕ್ಕ ಜಣ್ಣು ತಿಂ ಕಿಟ್ಟ ತಕ್ಕ ಜಣ್ಣು ತಂ ಕಿಟ್ಟ ತಕ್ಕ ಜಣ್ಣು ಕಿಟ್ಟ ತಕ್ಕ ಜಣ್ಣು ತಂ ಕಿಟ್ಟ ತಕ್ಕ ಜಣ್ಣು ತಿಂ ಕಿಟ್ಟ ತಕ್ಕ ಜಣ್ಣು ಕಿಟ್ಟ ತಕ್ಕ ಜಣ್ಣು ತಿಂ ಕಿಟ್ಟ ತಕ್ಕ ಜಣ್ಣು ತಂ ಕಿಟ್ಟ ತಕ್ಕ ಜಣ್ಣು ತಿಂ ಕಿಟ್ಟ ತಕ್ಕ ಜಣ್ಣು ತಂ ತಕ್ಕ ಜಣ್ಣು ತಂ ತಕ್ಕ ಜಣ್ಣು ತಕ್ಕ ಜಣ್ಣು ತಂ ತಕ್ಕ ಜಣ್ಣು ತಂ ತಕ್ಕ ಜಣ್ಣು ತಕ್ಕ ಜಣ್ಣು ತಂ ತಕ್ಕ ಜಣ್ಣು ತಂ ಜಣ್ಣು ತಂ ತಂ ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರನೇ ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರನೇ ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ
ವಿಶ್ವೇಶ್ವರನೇ ಶೂಲಿಕಪರ್ಥಿ ತ್ರಿನೇತ್ರ ತ್ರಿಯಂಬಕ ಜಯ ಮೃತ್ಯುಂಜಯನೇ ಈಶ ಗಿರೀಶ ಮಹೇಶ ಉಮೇಶ ಜಯ ವಿಶ್ವೇಶ್ವರನೇ ಶೂಲಿಕಪರ್ಥಿ ತ್ರಿನೇತ್ರ ತ್ರಿಯಂಬಕ ಜಯ ಮೃತ್ಯುಂಜಯನೇ ಜಯ ಮೃತ್ಯುಂಜಯನೇ ಭಕ್ತಿಗೆ ಬೇಗನೆ ಬುಲಿಯುವ ದೇವನೇ ಜಯ ತ್ರಿಪುರಾಂತಕನೇ ಬೇಡಿದ ವರಗಳ ಆಕ್ಷಣ ನೀಡುವ ಸಾಂಬ ಸದಾಶಿವನೇ ಭಕ್ತಿಗೆ ಬೇಗನೆ ಒಲಿಯುವ ದೇವನೇ ಜಯ ತ್ರಿಪುರಾಂತಕನೇ ಬೇಡಿದ ವರಗಳ ಆಕ್ಷಣ ನೀಡುವ ಸಾಂಬ ಸದಾಶಿವನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಋಷಿಗಳ ಹೃದಯದಿ ಮನೆಯನ್ನು ಮಾಡಿದ ತ್ರಿಭುವನ ಪಾಲಕನೇ ಲೋಕವ ರಕ್ಷಿಸಿ ವಿಷವನೆ ಕುಡಿದ ಕರುಣಾಸಾಗರನೇ ಋಷಿಗಳ ಹೃದಯದಿ ಮನೆಯನ್ನು ಮಾಡಿದ ತ್ರಿಭುವನ ಪಾಲಕನೇ ಲೋಕವ ರಕ್ಷಿಸಿ ವಿಷವನೆ ಕುಡಿದ ಕರುಣಾಸಾಗರನೇ ಕರುಣಾಸಾಗರನೇ ಶಂಕರ ಶಶಿಧರ ಗಜ ಚರ್ಮಾಂಬರ ಗಂಗಾಧರ ಹರನೇ ಸುಂದರ ಸ್ಮರಹರ ಗೌರಿ ಮನೋಹರ ಜಯ ಪರಮೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಜಯ ಜಯ ಶಂಕರನೇ ಜಯ ವಿಶ್ವೇಶ್ವರನೇ ಶಶಿಧರನೇ ಹರನೇ na
ಪಜಿರಿಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಜ್ಜೆದಿ ಒಂದು ಐಸಿರದ ತಿಳಿಪು ತಿಳಿಕೆದ ಸವಾರಿ Raindrop bouncing, my heart is announcing you got to take me away. Let's start jumping, my heart goes pumping. I love you in every way. धड़कनों पे बूंद जो गिरी तो नाचो आज छम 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 मैं नाचो आज छम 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 मैं नाचो आज
मौसम छे अब आओ मेरे पास रह जाओ मेरे साथ प्रेमनिया मौसम छे हो गई रात मन भूलो बदीवार प्रेमनिया मौसम छे अब आओ मेरे पास रह जाओ मेरे साथ प्रेमनिया मौसम छे मिल जाए मुझको अगर साथ तेरा तो भूलूं मैं सारा गाड़ा तारा छबीला तारा रंगीला तारा रंग बेर जुए तारी बात गाड़ा तारा ओए छबीला तारा ओए रंगीला तारा रंग बेर जुए तारी बात रे झुम नम त झुम त धड़म को तक तक दद तंगड़ तक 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 ता झुम तक झुम झुम ता तकिट ता दत्त झुम तक झुम ता तत्तणम ता तत्तरुम ता तकिट ता तंगड़ तक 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 ता तरित ता धण ता ऋण ता दिम ता दजम तत्तनम तत्तरुम तगदिम तकिट तक तंगड़ तक तक ता धिम ता तरिकिट तक ता झुम धिम दत्त झुम नम दत्त झुम तम तकिट धन तद तंगड़ तक तरिकिट धिम ता तरिकिट ता झुम धिम दक तकिट झुम झुम दकिट दक झुम ता झुम झुम दकिट ता झुम किट तक तरिकिट ता झुम तरित ता तधन तरित ता तरिकिट तक तरित ता धन ता झुम तरित धन तद तंगड़ तक तरिकिट ता तरिकिट ता झुम धिम दत्त झुम नम दक तकिट झुम ता धिम तुम नम तद तंगड़ तक तरिकिट तक दित धन ता तरिकिट तक धन ता झुण ता धिम तरित ता धन ता तदित धन तद तंगड़ तक तरिकिट तक ता धिम तरिकिट तक ता धिम तरिकिट तक ता धिम तरिकिट तक ता धिम तरिकिट तक ता झुम तरिकिट तक ता तंगड़ तक तरिकिट तक धिंगड़ तक तरिकिट तक तंगड़ तक तरिकिट तक ता नंदलाला कन्हैया मुरे बंसी बजैया नंदलाला कन्हैया मुरे बंसी बजैया नंदलाला कन्हैया मुही मुही ऐसे नहीं छेड़ो सावरे सुन सुन